ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಶ್ರೀ ಗುರುನಾರಾಯಣ ದೀನಾವನ ಮಾನವ ಕುಲ ಪಾವನ. ಒಟ್ಟಿಗೆ ನಮ್ಮ ಒಟ್ಟಾತ ಬೈದಿ ಬಿನ್ನೆರೇನು ನಮ್ಮ ಸಂಸ್ಥೆದ ಗುರುಕಾರ್ ಲೈನ್ ಅಂಚಿನ ನಾರಾಯಣ ಗುರು ಸ್ವಾಮಿಯ ಮರೆಯದಿರೋ ಗುರು ಸ್ಮರಣೆಯ ದಾನವಂತ ಮಾನವ ಕುಲವನು ಪಾವನಗೊಳಿಸಲು ಜನಿಸಿದ ಸ್ವಾಮಿ. ಜಾತಿ ಪಂಥಗಳ ಭೇದವ ತೋರದೆ ನೀತಿಯ ಮಾರ್ಗವ ಕಲಿಸಿದ ಸ್ವಾಮಿ. ಮರೆಯದಿರೋ ಗುರು ಸ್ಮರಣೆಯ ನಾರಾಯಣ ಗುರು ಸ್ವಾಮಿಯ ಮರೆಯದಿರೋ ಗುರು ಸ್ಮರಣೆಯ. ಪಾಪವ ತೊಳೆದರು ಪಾವನ ಸ್ವಾಮಿ. ಪಾಮರರಿಗೆ ಅತಿ ಪ್ರೇಮದ ಸ್ವಾಮಿ. ಬಡವ ಬಲ್ಲಿದ ಭೇದವ ತೋರದೆ ಪರಮಾಂಸ ಎಂದು ಎಣಿಸಿದ ಸ್ವಾಮಿ. ಮರೆಯದಿರೋ ಗುರು ಸ್ಮರಣೆಯ. ನಮ್ಮ ಸಂಸ್ಥೆದ ಗುರುಕಾರ್ ಲೈನ್ ಶ್ರೀ ವೇಣುಗೋಪಾಲ್ ಕೊಲ್ಯ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಕೊಲ್ಯ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 175ನೇ ಪುಟ್ಟುಪರ್ವದ ಆಚರಣದ ಸುಧರ್ಮದ ಲೇಸದ ಈ ಲೆಪ್ಪುಗು ಬಿನ್ನೆರಾದ ಬತ್ತದ ಲೇಸದ ಉದ್ದೀಪನ ಮಲ್ಪನ ಶ್ರೀ ಶಿವಾನಂದ ಕಾಚಾರ್ ಮೇರಿನ ನಮ್ಮ ಸಂಸ್ಥೆದ ಸರ್ವ ಸದಸ್ಯರನ ಪರವಾದ ಮೂಕೇಡು ಎತ್ಕೊನ್ವೆ. ವಯಸ್ಸಿನ ಉಪನಂಚಿನ ನಮ್ಮರೆ ಆಯ್ನ ಚಂದ್ರಶೇಖರ್ ಉಚ್ಚಿಲ್ ಮುಕ್ತೇಶ್ವರರು ದೇವಿ ಬೈದದಿ ಕೋಟಿ ಚೆನ್ನಯ್ಯ ಮೂಲ ಕ್ಷೇತ್ರ ಗೆಜ್ಜೆಗಿರಿ ಮೇರೆಲ್ಲ ಸರ್ವ ಸದಸ್ಯರನ ಪರವಾದ ಮೂಕೇಡು ಎತ್ಕೊನ್ವೆ.
ಪುದರ್ ಮಾತೃಕೆಯಿಂದ ತಂದೆ ದೇವರಿನ ನಮ್ಮ ತೂತಿಜ ಅವೇ ಪ್ರಕಾರವಾದ ದೇವರಿಗೆ ಜಾತಿ ಮತ ಧರ್ಮ ಪನ್ಪನ ಅಂತರಜ್ಜಿ ಆಕಾರಜ್ಜಿ ಅವೇ ಲೆಕ್ಕನೆ ನಮ್ಮ ಈ ಕ್ಷೇತ್ರ ವಾ ರೀತಿ ನಿರ್ಮಾಣ ಆತನ ಪನ್ಪನ ಬಗ್ಗೆ ಇಟ್ಲ ನಂಗೆ ಭಾರಿ ಒಂಜಿ ಕುತೂಹಲ ತೇಪನ ಬಂಡ ನಮ್ಮ ಬಿಲ್ಲವ ಸಮಾಜ ಸಂಘಟನೆ ಹಲವು ಶತಮಾರು ತುಂಬುಲ್ಲ 2-3 ಸರ್ತಿ ಸಂಘಟನೆ ಸೇರಿದು ಅವು ಪರಿಪೂರ್ಣವಾದ ಈಡೇರಂತಿನ ಸಂದರ್ಭಗಳು ನಮ್ಮ ಹಿರಿಯರನ್ನ ಒಂಜಿ ಭಾರಿ ಬೇಜಾರದ ಸಂದರ್ಭಗಳು ನಮ್ಮ ಸಮಾಜದಲ್ಲಿ ಒಟ್ಟಾಪುಜರು ಪನ್ಪನ ಒಂಜಿ ನಮ್ಮ ಹಿರಿಯ ಬಂಧುಲು ಬಾಬು ಪಂಡಿತರು ಹೆಂಚೇನೆ ಈ ನಾಗಪಣ್ಣೆ ಅವೇ ಕುഞ്ഞಪ್ಪ ಶ್ರಮಿಕರು ಮತ್ತು ಒಟ್ಟಿಗೆ ಉಪ್ಪನ ಪೊರ್ತುಗೂ ಭಾರಿ ಒಂಜಿ ಬೇಜಾರು ಪಾತ್ರ ಸಂದರ್ಭಗಳು ಈ ನಮ್ಮ ನಂಗೆ ಸ್ವಂತ ಜಾಗದ ವ್ಯವಸ್ಥೆ ಎಲ್ಲ ಇದ್ದಾಂಡು ಆ ಪೊರ್ತುಡು ಭಕ್ತಾನಂದ ಸುವರ್ಣರ್ನ ಒಂಜಿ ನೇತೃತ್ವಡು ಈ ಒಂಜಿ ಸ್ಥಳನು ನಮ್ಮ ದಿತ್ತೊಂದು ಮಲ್ಪ ಒಂಜಿ ಈ ನಮ್ಮ ಕೊಲ್ಲುದ ವೇದಿಕೆ ಅರ್ಧ ವ್ಯವಸ್ಥೆ ಇಡಿತ್ತಂಡು ನೀನೊಂಜಿ ಪರಿಪೂರ್ಣವನ್ನು ಪಡ್ಕೊಂಡ ಭಾರಿ ಕಷ್ಟಡು ನೇತ ಬಗೆಟ್ ಬೇಜಾರು ಪಾತ್ಯನಾಗ ನಂಗೆ ಒಂಜಿ ಕೂಡಿದಿನ ಜವಾನಿಯರು ಒಂಜಿ ಅಡ್ಡೆ ಒಂಜಿ ಅಭಿಪ್ರಾಯ ಬರ್ತಂಡು ನಮ್ಮ ಈ ಕ್ಷೇತ್ರಡು ಒಂಜಿ ನಾರಾಯಣ ಗುರುವರ್ನ ಫೊಟದೀದು ಭಜನೆ ಮಂತನ ಇಂಚ ಬರು ಪನ್ಪನ ಒಂಜಿ ಸಂಕಲ್ಪ ನೆನಪೊತ್ತನು ಅವೇ ಪ್ರಕಾರವಾದ ನಮ್ಮನೇ ಸದಸ್ಯರಾಯನಚಿನ ಪ್ರಕಾಶ್ ಅಡ್ಕ ಮೇರು ಸ್ವಾಹಸ್ತೋಡು ಗುರುಕುಲ ಒಂಜಿ ಭಾವಚಿತ್ರಲ್ಲ ಆರು ಉಡುಪಾಯರು ಅಂಚೆನೆ ನಮ್ಮ ಒಂಜಿ ಬಂಧುಲೆ ಮರ್ತ ಕೆಲಸದ ಒಂಜಿ ಆಪನ ಸುತ್ತು ಪ್ರೇಮುಲ್ಲ ಮಂತದ್ದು ಗುರುದೇವನ ಒಂಜಿ ಭಜನೆನು ನಮ್ಮ KL ಸುಂದರಿ ಮೆರ್ನ ಒಂಜಿ ಮಾರ್ಗದರ್ಶನೋಡು ಸ್ವಲ್ಪ ಪ್ರಾರಂಭ ಮಂತಲಿ ನೇಕ್ ಹಿರಿಯ ಸದಸ್ಯರು ಗೋಪಾಲಕೃಷ್ಣ ಸೋಮೇಶ್ವರ ಅಂಚೆ ರಮನಾಥರು ಭಜನೆದ ನೇತೃತ್ವ ತಂದು ಸಾಥಿ ಕೊರ್ದು ಒಂಜಿ ಭಜನೆ ನಡತಿ ಲೆಕ್ಕನೆ ಈ ಒಂಜಿ ಜಾಗೆ ದಾದನ ಒಂಜಿ ಕತ್ತಲ ಎತ್ತಿನ ಜಾಗೆ ಒಂಜಿ ಬೊಲ್ಪುವ ತಿಲಕ ಅಂಡ್ ಅಪಗ ಅಂದಂಡ ಒಂಜಿ ಗುರುದೇವನ ಶಕ್ತಿ ಉಂಡು ಪನ್ಪನ ಒಂಜಿ ದೃಷ್ಟಾಂತೋಡು ಈ ಕ್ಷೇತ್ರ ಒಂಜಿ ನಮೂನೆದ ಒಂಜಿ ಬೊಲ್ಪುಡು ಚಲನೆ ಮುಂದುವರಿಯ ಸ್ಟಾರ್ಟ್ ಆಡ ಅಂಚಾದಪ್ಪನಾಗ ಹಂತ ಹಂತವಾದ ಈ ಸಂಘಟನೆ ಬುಳಿಯೊಂದು ಬರ್ತದೆ ಮುಲ್ಪದ ನಾರಾಯಣ ಗುರು ಸಭಾಗ್ರಹಲ ಆಂಡಿ 5 ಬೊಕ್ಕ ಮೇಲಂತಸ್ತು ಎದುರ್ದ ನಮ್ಮ ಮೇಲಂತಸ್ತು ನಮ್ಮ ನೆತ್ತ ಶಿಲ್ಪಿ ಐನಂತಿನ ಶಿವಾನಂದ ಆಚಾರ್ಯರು ನೇನು ಉಚಿತವಾದ ಅರ್ನ ನೆತ್ತ ಕಾರ್ಯವನ್ನು ಮಂತು ಕೊಡ್ತಿನಾರು ಅರೆಲ್ಲ ನಮ್ಮ ಏಪಲ ಸ್ಮರಣೆ ಬಂತದಪ್ಪ ಅಂಚೆನೆ ಜಾಗದ ಇಕ್ಕಟ್ಟಾಪನ ಪನ್ಪರ ಸಂದರ್ಭಗಳು ಅನ್ನಛತ್ರದ ಬೇಡಿಕೆ ಇತ್ತೇನೆ ಮುಲ್ಪ ಐಕೆ HR ಬಸವರಾಜ ನೇತೃತ್ವಡು ಅವಲ ಕೈಗೊಂಡು ಅವೇ ಲೆಕ್ಕ ನಮ್ಮ ನನೊಂಜಿ ಮೇಟ್ ವ್ಯವಸ್ಥೆ ಮಂತ ಅನ್ನಛತ್ರ ಮಂತರು ಇದಕ್ಕೆ ಮಾತ ಸದಸ್ಯರನ್ನ ಊರ್ದ ಸಹಕಾರ ತೆಗೆದು ಅಂಚೆನೆ ನಾರಾಯಣ ಗುರುಕುಲ ಮೂರ್ತಿ ನಮ್ಮ ಈ ವೇದಿಕೆ ಮಧ್ಯ ಭಾಗ ಹೊಡಿತೀನಿ ನೀನು ಕಾರ್ಯಕ್ರಮ ಅನ್ಪನ ಭಾರಿ ಅಡಚಣೆ ಅವಂತುಂಡು ನೀನು ಬೊಕ್ಕ ನಮ್ಮ ಮಂದಿರ ಪ್ರತ್ಯೇಕವಾದ ವ್ಯವಸ್ಥೆ ಮನ್ಪಡುವ ಅನ್ಪನ ಒಂಜಿ ಆಶೆ ಮಾತಾಡುತ್ತದೆ ಸಾರ್ವಜನಿಕ ಬೇತ ಸಮಾಜದ ಬಂದು ನಂಗೆ ಒಂಜಿ ಮಾರ್ಗದರ್ಶನ ಕೊರಿಯರು ಗುರುಕುಲೇನು ಪಿರವದಿ ನಮ್ಮ ಎದುರು ಕೊಲ್ಲುನಾಗ ಅಡ್ಡ ಹಾಕೊಂಡು ಅಂಚೆನೆ ರಮನಾಥ್ ಕೋಟೆಕಾರ್ ಮೇರ ನೇತೃತ್ವಡು ಸರ್ವ ಸದಸ್ಯರನ್ನ ಪರಿಶ್ರಮಡು ಈ ಗುರುಮಂದಿರಲ ಭಾರಿ ಅಚ್ಚುಕಟ್ಟಾದ ಗುರುವರಿನ ಒಂಜಿ ಶಕ್ತಿ ಇಡದ ಅನ್ನ ಭಾರಿ ಪುರ್ರುಡು ಒವೇ ಒಂಜಿ ಕಾಸ್ತ ಅಡಚಣೆ ಇಜ್ಜಂದ ಪುರ್ರುಡು ನೆರವೇರಿದ್ರು ಅಂಚೆನೆ ಇತ್ತದ ಪರಿಸ್ಥಿತಿ ಇಂಚಾದ ಬಣ್ಣ ರಾಷ್ಟ್ರೀಯ ಹೆದ್ದಾರಿಡು ನಂಗೆ ಜಾಗ ಹೆಚ್ಚಿನ ಪೋಯಿನದ ಹತ್ರ ಈ ಸಭಾಂಗಣಗೆ ಇದ್ರು ಪಾರ್ಕಿಂಗ್ ವ್ಯವಸ್ಥೆದಂತ ಅಡಚಣೆ ಉಂಡು ನೇಕಲ ಒಂಜಿ ಸುವ್ಯವಸ್ಥಿತವಾದ ವ್ಯವಸ್ಥೆ ಮನ್ಪೊಡು ಪನ್ಪೊಂಜಿ ನಮ್ಮ ಸಮಾಜದ ಆಶೆ ಉಂಡು ನನ್ನಾತ್ ಜಾಗೆ ಪೀರವಡ್ದಂತ ದೆತ್ತೊಂದು ಸುಸಜ್ಜಿತವಾಯಿನ ಸಭಾಂಗಣ ನಿರ್ಮಾಣ ಮನ್ಪೆರ್ಲುಂಡು ಅಂಚೆನೆ ಐಕಾಪನ ಜಾಗೆ ಖರೀದಿಸಿ ಮಂತದ್ದು ನನ್ನ ದುಂಬುದ ಯೋಜನೆ ಉಂಡು ಇದಕ್ಕೆ ಮಾತ ನಿಖಿಲ್ನ ಪರಿಪೂರ್ಣ ಸಹಕಾರ ಈ ಕ್ಷೇತ್ರದ ವಿಶೇಷತೆ ಎಂಚರ ಪಂಡ ಒಂದು ರಾಷ್ಟ್ರೀಯ ಹೆದ್ದಾರಿಡುಂಡು ನಾರಾಯಣ ಗುರುಕುಲು ಕೇರಳ ಚೆಂಬಳ ಅಂತೇಳಿ ಪುಟ್ಟುಂಡಲ್ಲ ಕೇರಳದ್ದು ಕರ್ನಾಟಕ ಪುರ ಪ್ರವೇಶ ಮನ್ಪುನಗ ಈ ಒಂಜಿ ನಾರಾಯಣ ಗುರು ಮಂದಿರ ಪ್ರಥಮವಾದ ತಿಕ್ಕೊಂಡು ಅಂಚಾದ ಈ ಕ್ಷೇತ್ರಗೂ ಪ್ರತಿ ಒಂಜಿ ಧರ್ಮದ ಬಂಧುಲ್ಲ ಗುರುಕುಲ್ಲ ಧಾರ್ಮಿಕ ನಾಯಕರನ್ನಕಲ್ ಬತ್ತದು ಸಂದರ್ಶನ ಕೊರ್ದು ನಂಗೆ ಮಾತಾಡಕ್ಕೆ ಶುಭ ಹಾರೈಸ್ತೀರಿ ಮುರಣಿಗಳ ಶಿವಗಿರಿ ಮಠದ ಅಧ್ಯಕ್ಷರಾದಂಥ ವಿಶುದ್ಧಾನಂದ ಸ್ವಾಮೀಜಿ ಈ ಕ್ಷೇತ್ರ ಆಗಮಿಸಿದರು ಅಂಚೆನೆ ಈ ಕ್ಷೇತ್ರ ಈ ರಾಷ್ಟ್ರೀಯ ಹೆದ್ದಾರಿ ಪೋಪನ ಒವ್ವೇ ಪ್ರವಾಸಿಗ ಜನಕುಲಿತ್ತಲ್ಲ ಶಿವಗಿರಿತ ಬಸ್ಸು ಸಮೇತ ಮುಲ್ಪ ಒಂದು ತಂಗದೆ ಒಂಜಿ ಅರ್ಧ ಗಂಟೆ ವಿಶ್ರಾಂತಿ ಪಡೆಯುವ ಒಂದು ಪೋಂದು ಬಾರಿ ಒಂಜಿ ಪವಿತ್ರವಾಯಿನ ಜಾಗ ಅದುಂಡು ನಾರಾಯಣ ಗುರುಕುಲ ಸಂದೇಶ ಉಂಡು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು
ಈ ಸಂದೇಶಕ್ಕೆ ಅನುಗುಣವಾದ ಈ ಕ್ಷೇತ್ರಡು ಸರ್ವಧರ್ಮೀಯರನ್ನ ಹಲವು ಕಾರ್ಯಕ್ರಮಗಳು ಸರ್ವಧರ್ಮ ಸಮ್ಮೇಳನ ರೀತಿಯ ಕಾರ್ಯಕ್ರಮಗಳನ್ನು ನೆರವೇರಿಸ್ತಾ ಅಂಚೆನೆ ಈ ವರ್ಷದ ನಾರಾಯಣ ಗುರು ಜಯಂತಿ ಕಾರ್ಯಕ್ರಮಗಳ ನಮ್ಮ ಕೇನೋನ್ ಲೆಕ್ಕನೆ ಸಂತ ಸೆಬೆಸ್ಟಿಯನ್ ಚರ್ಚ್ ಧರ್ಮಗುರುಕುಲ ಭಾರಿ ಸಂತೋಷಡು ಆಗಮಿಸ್ತೀರಿ ಅಂಚೆನೆ ದಕ್ಷಿಣ ಭಾರತದೇ ಪವಿತ್ರವಾಯಿನಿಚ್ಚಿನ ಉಳ್ಳಾಲ ಸೈಯದ್ ಮದನಿ ದರ್ಗದ ಅಧ್ಯಕ್ಷರು ಇನಿ ನಮ್ಮ ಸಮಾರಂಭದ ಉಪಸ್ಥಿತರಿಲ್ಲರು ಭಾರಿ ಒಂದು ಸಂತೋಷ ವಿಚಾರ ಈ ದೃಷ್ಟಿಡು ಮಾನವ ಕುಲ ಒಂಜೆ ಆಚಾರ ವಿಚಾರ ಧರ್ಮ ಬೇತೆ ಬೇತಪ್ಪು ಆಡ ನಮ್ಮ ಮಾತಿರ್ಲ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ಸಂದೇಶನು ಜಗತ್ತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಬೋಧನೆ ಮಾಡ್ತೀರಿ ನಮಗೆ ಪರಿಪೂರ್ಣದ ಮಾತೇ ಈಡೇರಿಸ್ತಾರೆ ಆಯ್ತು ಒಂತೆ ಭಾಗವನಾಳ ನಮ್ಮ ಅನುಸರಿಸಿದ ಬಾಕಿ ಸಮಾಜ ಬಂಧುಗಳಿಗೆ ನಮ್ಮ ಬೋಧನೆ ಮಾಡ್ಕೊಡಾಪಡು ಅವೇ ಪ್ರಕಾರವಾದ ಈ ಕ್ಷೇತ್ರ ನಿರಂತರವಾದ ನಡತೋದು ಬೈದ್ರಿ ನನ್ನ ದುಂಬುಗಳ ನಡಪೇರಂಡು ಅಂಚೆನೆ ನಮ್ಮ ಸುತ್ತಮುತ್ತುಡುತ್ತಿನ ದೀನ ದಲಿತರಿಗೆ ನಮ್ಮ ಸಹಾಯ ಸಹಕಾರ ಕೊಡು ಪನ್ಪಡ ದೃಷ್ಟಿಡಿ ನಮ್ಮ ಈ ಗುರು ಜಯಂತಿ ಅಂಗವಾದ ಅನಾಥಾಶ್ರಮಗೂ ಸುರುಕಾದು ಅನ್ನದಾನದ ವ್ಯವಸ್ಥೆ ಎಲ್ಲ ಮಂತದು ಅಂಚೆನೆ ಈ ನಾರಾಯಣ ಗುರು ಮಂದಿರಡು ಒವ್ವೇ ಜನಕ್ಕೂ ಸಂಬಳಗ ಮುಲ್ಪ ಕೆಲಸ ಮಲ್ಪಜೇರು ಅಕ್ಕಲ್ನಕ್ಕಲ ಭಕ್ತಿಯ ಸೇವೆನ ಮಂತೊಂದು ಐಟಿ ದಾನಾಳ ಕಿಂಚಿತ್ ಕಾಸು ಒರಿನಿಂದಾಂಡ ಈ ಊರದ ಪರಿಸರದ ವಿದ್ಯೆಗೆ ಅಂಚೆನೆ ಬಡ ವಿದ್ಯಾರ್ಥಿನಕ್ಲೆ ಬಡ ಅನಾರೋಗ್ಯದಕ್ಲೆಗೆ ಅಂಚೆನೆ ಬಡ ಪೊಂಜೋಕ್ಲೆ ಮದ್ಮೆದಂಚಿನ ಕಾರ್ಯಕ್ರಮ ಈ ಗತಿ ಜನಕ್ಲೆ ಇಲ್ಲವನ್ಪಂಚ ಕಾರ್ಯಕ್ರಮ ದೇಕ ಮಾತು ಉಪಯೋಗ ಮಂತೊಂದು ಸಾರ್ವಜನಿಕ ಸೇವೆ ಮಂತೊಂದುಂಡು ಅಂಚಾದ ಜನಕುಲ್ ಒವ್ವೇ ಒಂಜಿ ಅಂಜಿಕೆ ಹೆಜ್ಜೆ ಈ ಕ್ಷೇತ್ರ ಒವ್ವೇ ತನುವನ ಧನ ಸಹಕಾರ ಮಂತೆಲ್ಲ ಪರಿಪೂರ್ಣವಾದ ಈ ಜನಕಲಿಗೆ ಸುವ್ಯವಸ್ಥಿತವಾದ ಎತ್ತುಡು ಅಂಚಾದ ನಿಖಲ ಸಹಕಾರ ಹಿಂಗೆ ಸದಾ ಬದ್ದಾದುಲ್ಲ ಗುರುದೇವನಾಶದ ಮಾತಿರ ಸದಾಕಾಲ ಒಪ್ಪಡು ನನಾತ ಕಾಲ ಉಂಜಪ್ಪೆ ಜೋಕಲಕ ಮಾತಿರ್ಲ ನಮ್ಮ ಅನ್ಯೋನ್ಯತೆಡು ಬದುಕುನ ದಿನ ಮುಡಿದು ಬರಡು ಮಾತಿರ ಶುಭಾವಡು ಈಗ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟಿಸಬೇಕಾಗಿ ಶ್ರೀಯುತ ಶಿವಾನಂದ್ ಕಾಚಾರ್ ಇವರಲ್ಲಿ ಕೇಳಿಕೊಳ್ತೇನೆ. ಒಂಜಿ ಕ್ರಿಶ್ಚಿಯನ್ ಧರ್ಮದಕ್ಲೆ ಕೂಡ ಪರಮಾತ್ಮನ ಗಾಡ್ ಈಸ್ ಲೈಟ್ ಪಂಡೇರು ಅಂಚನೆ ಮುಸ್ಲಿಂ ಧರ್ಮದಕ್ಲೆ ಕೂಡ ಅಲ್ಲಾ ಏಕ್ ನೂರ್ ಹೇ ಪಂಡ ಪರಮಾತ್ಮನ ಪಂಡೇರು ಅಂಚನೆ ಬೌದ್ಧರು ಕೂಡ ದಿವ್ಯ ಜ್ಯೋತಿ ಪರಮಾತ್ಮನ ಪಂಡೇರು ಸಿಖ್ ಧರ್ಮದಕ್ಲೆ ಕೂಡ ಏಕೋಂಕಾರ ನಿರಾಕಾರ ಪಂಡೇರು ಜೈನರು ಕೂಡ ಅರ್ಹಂತ ಪಂಡೇರು ಅಂಚಿನ ಪರಮಾತ್ಮನ ನಮ್ಮ ನಾರಾಯಣ ಗುರುಗಳು ಇಡೀ ಪ್ರಪಂಚ ಜಗತ್ತಿಗೆ ಪರಮಾತ್ಮ ಒರಿಯೇ ಒಂಜೇ ನಮ್ಮ ಮಾನವ ಧರ್ಮ ಆತ್ಮಿಕ ರೂಪಡ್ತುಂಡ ನಮ್ಮ ಮಾತೆರ್ಲ ಒಂಜಿ ಪರಮಾತ್ಮನ ಜೋಕ್ಲು ಪಂಡೇರು ಅಂಚಿನ ಪರಮಾತ್ಮನ ನಮ್ಮ ಪ್ರತಿ ಕರ್ಮಡ್ಲ ಪರಮಾತ್ಮನ ತುಂಬುದಿದ್ದು ನಮ್ಮ ಕರ್ಮ ಮಂತಂಡ ಪ್ರತಿ ಹೆಜ್ಜೆಗ್ಲ ನಮ್ಮ ಪರಮಾತ್ಮನ ನೆನಪು ಮಂತದ್ದು ಕೊಂಡ ನಮ್ಮ ಪ್ರತಿ ಕರ್ಮಲ ಎಡ್ಡಾಪುಂಡು ನಮ್ಮ
ಪಾಪದ ಲೆಕ್ಕಾಚಾರ ಕಮ್ಮಿ ಆದು ಪುಣ್ಯದ ಜಮ ಆಪುಂಡು ನಮ್ಮ ಪರಮಾತ್ಮನ ಸದಾ ನೆನಪು ಮಂತಂಡ ನಮ್ಮ ಮಾನವರಿಂದ ಮಹಾಮಾನವರಿಂದ ದೇವಮಾನವ ಆಪ ಪಂಡದು ಈ ಒಂದು ಗುರುಕುಲನ ಸಂದೇಶವನ್ನು ನಮ್ಮ ಮಾತಿರಲ್ಲ ಆಚರಣೆ ಮಾಡಬೇಕು ಪಂಡದು ಈ ಒಂದು ಅವಕಾಶ ಹೊಂದಿಸದು ಯಾಕಂತ ಹೇಳಿದರೆ ಬ್ರಹ್ಮಗುರು ನಾರಾಯಣ ಸ್ವಾಮಿ ಅವರ ಆ ಆದರ್ಶ ತತ್ವ ಏನು ಎಂಬುದು ಎಲ್ಲರಿಗೂ ಗೊತ್ತಿದೆ. ಅದು ಮಾತ್ರ ಅಲ್ಲ, ಈಗ ಪ್ರಾರ್ಥನೆ ಮಾಡುವಾಗ ಕೂಡ ಆ ಮಾಡಿದ ಪ್ರಾರ್ಥನೆಯ ಸಂಪೂರ್ಣ ಸಾರಾಂಶ ಒಬ್ಬ ಮನುಷ್ಯನಾಗಿ ಹುಟ್ಟಿದವನು ಅರ್ಥ ಮಾಡಿಕೊಂಡ್ರೆ ಬೇರೆ ಯಾವುದೇ ಬೋಧನೆ, ಬೇರೆ ಯಾವುದೇ ತಿಳುವಳಿಕೆ ಪಾಠ ಕಲಿಯುವಂಥ ಅವಶ್ಯಕತೆ ಇಲ್ಲ. ಆ ಒಂದು ಪೂಜೆಯಲ್ಲಿ, ಆ ಪ್ರಾರ್ಥನೆಯ ಶಬ್ದಗಳಲ್ಲಿ ಎಲ್ಲವೂ ಅಡಗಿಕೊಂಡಿದೆ. ಆದರೆ ನಾವು ಮಾತ್ರ ಇದನ್ನು ಆಲೋಚನೆ ಮಾಡಿದ ಹಾಗೆ ಇಲ್ಲ. ನಾವು ಯಾರು ಯಾವ ಧರ್ಮದವರಿರಲಿ, ಯಾವ ಜಾತಿಯವರಿರಲಿ, ಮಾಡುವಂಥ ಆ ಕೆಲಸದಲ್ಲಿ ನಿಯತ್ತಿಲ್ಲದ ಕಾರಣ ಅಥವಾ ನಾವು ಪ್ರಾರ್ಥಿಸುವಂಥ ಪ್ರಾರ್ಥನೆಯ ಆ ಒಳಮರ್ಮವನ್ನು ನಾವು ಅರ್ಥ ಮಾಡದ ಕಾರಣ ನಾವಿವತ್ತು 1856ನೇ ಇಸವಿಯಲ್ಲಿ ಹುಟ್ಟಿದಂಥ ಆ ಬ್ರಹ್ಮನಾರಾಯಣ ಸಿರುಗಾಮಿಯವರು ಯಾಕಾಗಿ ಒಂದು ತ್ಯಾಗವನ್ನು, ಒಂದು ಆಂದೋಲನವನ್ನು ಮಾಡಿದರು. ಸಮಾಜದಲ್ಲಿ ಶೋಷಿತ ವರ್ಗ, ಮೇಲ್ಜಾತಿಯವರ ಒಂದು ಹೆಂಬುತನದಿಂದ ಒಂದು ಕೀಳರಿಮೆಯಾಗಿ ಸಮುದಾಯವನ್ನು ಒಂದು ಕೀಳು ಮಟ್ಟದಲ್ಲಿ ನೋಡುವ ಹಾಗೆ, ಅದನ್ನು ವಿವರಿಸಿ ಹೇಳಲಿಕ್ಕೆ ನಾನು ಹೋಗುವುದಿಲ್ಲ. ಆವತ್ತಿನ ಸ್ಥಿತಿ ನಿಮಗೆ ಗೊತ್ತಿದೆ. ಅದನ್ನು ಎದುರಿಸಿಕೊಂಡು ಶೋಷಿತ ವರ್ಗ ಅಂತ ಹೇಳುವಂಥದ್ದನ್ನು ನಿರ್ನಾಮ ಮಾಡಲಿಕ್ಕೆ ಬೇಕಾಗಿ ಮೊದಲು ಕರೆ ಕೊಟ್ಟದ್ದು ಎಲ್ಲರೂ ಸುಶಿಕ್ಷಿತರಾಗಬೇಕು. ಶಿಕ್ಷಣ ಹೊಂದಿದರೆ ಯಾವ ವರ್ಗ ಕೂಡ ಶೋಷಿತ ವರ್ಗ ಆಗಲಿಕ್ಕೆ ಸಾಧ್ಯತೆ ಇಲ್ಲ. ಆ ಒಂದು ಮೂಲ ವಾಕ್ಯವನ್ನು ನೀಡುವುದರ ಮೂಲಕ ನಾರಾಯಣ ಗುರುಗಳವರು ಸಂದೇಶ ಸಾರಿದ್ದು ನಾವು ನೀವೆಲ್ಲ ಹೇಳ್ತಾ ಇದ್ದೇವೆ. ದೇವನೊಬ್ಬನೇ ಅಂತ ಹೇಳುವಂಥದ್ದು, ಆ ದೇವನೊಬ್ಬನೇ ಅಂತ ಹೇಳುವಂಥ ಎಲ್ಲ ಜಾತಿ ಧರ್ಮದ ಜನರು ನಾವು ಒಂದೇ ಧರ್ಮ, ಒಂದೇ ಮತ, ನಾವೆಲ್ಲ ಸಹೋದರರು ಅಂತ ಹೇಳುವಂಥ ಆ ಭಾವನೆ ನಮ್ಮಲ್ಲಿ ಹುಟ್ಟಿ ಬಂದರೆ ಯಾವತ್ತೂ ಕೂಡ ನಮ್ಮ ಸೃಷ್ಟಿಕರ್ತನಿಗೆ ಅನ್ಯಾಯ ಮಾಡಿದ ಹಾಗೆ ಆಗುವುದಿಲ್ಲ. ಸೃಷ್ಟಿಕರ್ತನ ತತ್ವ ಕೂಡ ಏನು? ನಾವೆಲ್ಲ ಮಾನವರು, ನೀವೆಲ್ಲ ಮಾನವರು ಸಮಾನರಾಗಿ ಸಹೋದರ ಸಹೋದರತೆಯಿಂದ ಬಾಳಿ ಬೆಳಗಬೇಕು ಅಂತ ಹೇಳುವಂಥ ಒಂದು ಸಿದ್ಧಾಂತವನ್ನು ನಂಬಿಕೊಂಡು ನಾವು ಬರಬೇಕು. ಆ ಕೆಲಸವನ್ನು ನಾರಾಯಣ ಗುರುಗಳು ಈ ಸಮುದಾಯಕ್ಕೆ, ಈ ಜಗತ್ತಿಗೆ ನೀಡಿದ್ದಾರೆ. ಅದೇ ಮಾತನ್ನು ಪ್ರವಾದಿ ಮೊಹಮ್ಮದರವರು ಕೂಡ ನೀಡಿದ ಸಂದೇಶ, ಓ ಮಾನವ ಕುಲವೇ, ನೀವು ಸಮಾನತೆಯಿಂದ, ನೀವು ಶಾಂತಿಯಿಂದ, ಸಹನತೆಯಿಂದ, ಪ್ರೀತಿ ವಿಶ್ವಾಸದಿಂದ ಜೀವಿಸಿರಿ. ಆಗ ಮಾತ್ರ ನಿಮ್ಮ ಎಲ್ಲ ಕಾರ್ಯಗಳು ನೀವು ನೆನೆಸಿದಂತೆ ಆ ಭಗವಂತ ಪೂರ್ತಿಗೊಳಿಸಿಕೊಡ್ತಾರೆ ಅಂತೇಳಿ ಆ ಒಂದು ವ್ಯವಸ್ಥೆ
ನಮ್ಮ ಸಮಾಜದಲ್ಲಿ ನಮ್ಮ ಊರಲ್ಲಿ ಕೂಡಿ ಬರಲಿ ಬೆಳಗಿ ಬರಲಿ ಅಂತ ಹಾರೈಸುತ್ತಾ ಕೆಲವೊಂದು ವಿಚಾರಗಳು ಇವತ್ತು ನಮ್ಮ ಯುವಕರು ಬಹಳಷ್ಟು ಅರ್ಥ ಮಾಡಬೇಕಾಗಿದೆ. ನಮ್ಮ ಯುವಕರು ಇವತ್ತು ದಾರಿ ತಪ್ತಾ ಇದ್ದಾರೆ. ಅದು ಜಾತಿ ಇಲ್ಲ, ಅಲ್ಲಿ ಬಂದಾಗ ಧರ್ಮ ಇಲ್ಲ. ಹಾಗಾಗಿ ನಮ್ಮ ಯಾರು ಹಿರಿಯರಿದ್ದೀರಿ, ಪ್ರತಿಯೊಂದು ಸಂಘ ಸಂಸ್ಥೆಯವರು ಕೂಡ ಯುವಕರನ್ನು ಸರಿದಾರಿಗೆ ತಂದುಕೊಂಡು ನಮ್ಮ ದೇಶ ಒಂದು ಉತ್ತಮವಾದಂಥ ರಾಷ್ಟ್ರ ಆಗಿ ಬೆಳಗಲಿಕ್ಕೆ ಎಲ್ಲರೂ ಕೈ ಜೋಡಿಸಬೇಕು ಅಂತ ಹೇಳಿಕೊಂಡು ಶ್ರೀಮಾನ್ ಜನಾರ್ದನ ಪೂಜಾರಿಯವರು ಒಂದು ಕಾಲದಲ್ಲಿ ವಿತ್ತ ಸಚಿವರಾಗಿದ್ದರು. ಆವಾಗ ಭಾಷಣ ಮಾಡಿದಾಗ ನಾವು ಕೇಳಿದ್ದೇವೆ, ಅವರು ಹೇಳಿದ ಮಾತು ಒಂದೇ. ಬ್ರಹ್ಮನಾರಾಯಣ ಸ್ವಾಮಿ ಅವರು ಹೇಳಿದ ಆ ಮಾತನ್ನು, ಒಂದೇ ದೇವರು, ಒಂದೇ ಜಾತಿ, ಒಂದೇ ಧರ್ಮ. ಆವಾಗಲೂ ಅವ್ರು ಹೇಳ್ತಾ ಇದ್ರು, ಬಾವಿಗೆ ಬರ್ತಾ ಇಡ್ಲಿಕ್ಕೆ, ಬಾವಿಯ ನೀರು ತೆಗಿಲಿಕ್ಕೆ ಬಿಡ್ತಾ ಇಲ್ಲ, ಕೆರೆ ಹತ್ರ ಬರಲಿಕ್ಕೆ ಬಿಡ್ತಾ ಇಲ್ಲ ಅಂತ ಹೇಳುವಂಥ ಮಾತೆಲ್ಲ ಅವ್ರು ಹೇಳಿದ ನಾವು ಕೇಳಿದ್ದೇವೆ. ಆದರೆ ಆ ಮಹಾನ್ ವ್ಯಕ್ತಿ ಈ ಸಮಾಜದಲ್ಲಿ, ಈ ದೇಶದಲ್ಲಿ ಬಡಬಗ್ಗರಿಗೆ ಬೇಕಾಗಿ ಬ್ಯಾಂಕಿಂಗ್ ವ್ಯವಸ್ಥೆಯನ್ನು ಮನೆ ಬಾಗಿಲಿಗೆ ತಂದುಕೊಟ್ಟು ಆ ಒಂದು ಕೆಲಸವನ್ನು ಮಾಡಿದ ಆ ಒಂದು ರೀತಿ ನೋಡಿದರೆ, ಅವರು ಕೂಡ ಸುಶಿಕ್ಷಿತರಾದ ಕಾರಣ ಅವರು ಕೂಡ ಬಿಲ್ಲವ ಸಮಾಜದಲ್ಲಿ ಸೇರಿದವರು. ಅವರು ಮಾಡಿದ ಆ ಕೆಲಸವನ್ನು ಕೂಡ ನಾವು ನೆನೆಯಬೇಕಾಗಿದೆ. ಅದೇ ರೀತಿ ನಮ್ಮ ಗಾನಿಗೆ ಸಮಾಜದಲ್ಲಿರುವಂಥ ವೀರಪ್ಪ ಮೊಯ್ಲಿಯವರು ಕೂಡ ಅದೇ ರೀತಿ ಅವರು ಬೇಕಾದಂಥ ಬೇರೆ ಬೇರೆ ರೀತಿಯ ಯೋಜನೆಗಳನ್ನು ತಂದು ಇವತ್ತು ಶೋಷಿತ ವರ್ಗ ಅಂತ ಇಲ್ಲ, ಯಾವ ಜಾತಿ ಧರ್ಮ ಅಂತ ಇಲ್ಲ, ಅವರ ಅಂಕ ಪರಿಮಾಣ ಯಾವುದು ಅಗತ್ಯ ಇಲ್ಲ, ಇಂಜಿನಿಯರು ಡಾಕ್ಟರು ಆಗುವಂಥ ವ್ಯವಸ್ಥೆಯನ್ನು ನಮ್ಮ ನಾಯಕರುಗಳು ಮಾಡಿದ್ದಾರೆ. ಅದೇ ರೀತಿ ಯಡಿಯೂರಪ್ಪನವರು ಕೂಡ ಸಮಾಜದ ಕಟ್ಟ ಕಡೆ ಜನ ಕೂಡ ಮುಂದೆ ಬರಬೇಕು ಎಂದು ಹೇಳುವ ದೃಷ್ಟಿಯಲ್ಲಿ ಇವತ್ತು ಕೆಲಸ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ನಮಗೆಲ್ಲ ದಾರಿ ತೋರಿಸಿದಂಥ ಅನೇಕ ನಾಯಕರುಗಳು, ಯಡಿಯೂರಪ್ಪನಂಥವರು, ವೀರಪ್ಪ ಮೊಯ್ಲಿಯರಂಥವರು, ಪೂಜಾರಿ ಅಂತವರು, ಮಿಗಿಲಾಗಿ ಯಾರೂ ಕೂಡ ಬೇಡ, ಈ ಸಂದೇಶವನ್ನು ಕೊಟ್ಟ ಬ್ರಹ್ಮನಾರಾಯಣ ಶ್ರೀಗೋಮಿ ಅವರ ಆ ಒಂದು ಮಾರ್ಗದರ್ಶನದಲ್ಲಿ ನಾವು ನೀವೆಲ್ಲ ಒಂದು ಒಗ್ಗಟ್ಟಾಗಿ ಬಾಳುವಂಥ ವ್ಯವಸ್ಥೆಗೆ ಆ ಭಗವಂತ ಅನುಗ್ರಹಿಸಲಿ ಅಂತ ಹೇಳಿ ನಿಮ್ಮ ಈ 165ನೇ ವರ್ಷದ ಕಾರ್ಯಕ್ರಮ ಯಶಸ್ವಿಯಾಗಿ ಜರುಗಿ ಈ ಮೂಲಕ ಈ ನಮ್ಮ ಊರಿನ ಶಾಂತಿ ಸೌಹಾರ್ದತೆಗೆ ಒಂದು ಹೆಸರಾಗಲಿ ಅಂತ ಹೇಳಿ ಪ್ರಾಸ್ತಾವಿಕವಾಗಿ ಮಾತಾಡಿದಾಗ ಹೇಳಿದರು, ನಮ್ಮಲ್ಲಿ ಯಾರು ಸಂಬಳಕ್ಕೆ ದುಡಿಯುವುದಿಲ್ಲ, ಎಲ್ಲ ಸ್ವಯಂ ಪ್ರೇರಿತವಾಗಿ ಸ್ವಯಂ ಸೇವಕರಾಗಿ ಕೆಲಸ ಮಾಡ್ತೇವೆ. ಇಲ್ಲಿ ಬರುವ ಏನಾದರೂ ಚಿಕ್ಕ ಆಸಿದ್ರೆ ಅದನ್ನು ನಾವು ಬೇಕಾದ ಹಾಗೆ ಬಡಬಗ್ಗರಿಗೆ ಸಹಾಯ ಮಾಡುವಂಥ ದೃಷ್ಟಿಯಲ್ಲಿ ನಾವು ಕೆಲಸ ಮಾಡ್ತೀವಿ. ಭಗವಂತ ಇನ್ನಷ್ಟು ಹೆಚ್ಚಿನ ಬಡವರ ಸೇವೆಯನ್ನು ಮಾಡಲಿಕ್ಕೆ ನಿಮಗೆ ಆ ಭಗವಂತ ಒದಗಿಸಿಕೊಡ್ಲಿ ಅಂತ ಪ್ರಾರ್ಥನೆ. ಬೀಳ್ಕೊಡೋ ಮೊದಲು ಅವರಿಗೆ ಒಂದು ನಮ್ಮ ಸಂಘದ ಪ್ರೀತಿಯ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ನಾರಾಯಣ ಗುರು ಸ್ವಾಮಿಲು ಬರೀ ಒಂಜಿ ಜಾತಿಗೆ ಸೀಮಿತ ಆಯ್ನಾರತ್ತು, ಆರು ಲೋಕಗೆ ಧರ್ಮ ಸಂದೇಶ ಕೊರ್ನಾರು. ಆರೊಂಜಿ ನಮ್ಮ ಕುಲಕು ಪೆರ್ಮೆ ಮಾತ್ರ ಆರು ನಮಕ್ ಮಾತ್ರ ಆರು ಲೋಕಗೆ ಸಂದಿನಾರು. ಸಾರತ್ತ ಎಡ್ಮನುತ್ತ 50 ಆಜಿ, ಕೆಲವೇರು 55 ಪನ್ಪೇರು, ಸದ್ಯಗೂ 50 ಆಜಿಂದ ಪನೊಲಿ. ಸಾರತ್ತ ಎಡ್ಮನುತ್ತ 50 ಆಜಿಡು ಕೇರಳದ ತಿರುವಾಂಕೂರುಡು ಚೆಂಬಳಂತಿಲ್ ಪನ್ಪಿನ ಒಂಜಿ ಎಲ್ಯ ಒಂಜಿ ಕುಗ್ರಾಮ ಪನೊಲಿ. ಅಂಚಿನ ಗ್ರಾಮಡು ಮಾದಾನ್ ಆಶಾನ್ ಕುಟ್ಟಿ ಅಮ್ಮಾಳ್ ಪನ್ಪಿನ ದಂಪತಿಲೆಗ್ ಒಂಜಿ ತುಡರು ಪುಟ್ಟುಂಡು. ಬೊಲ್ಪು ತೋಜಾವು ನಂಚಿನ ಸಮಾಜದ ಒಂಜಿ ಅಂಧಕಾರನು ಕಳೆವು ನಂಚಿನ ಒಂಜಿ ಬೊಲ್ಪು ಪುಟ್ಟುಂಡುಗೆ ಪುಟ್ಟಿನಂಚಿನ ಬಾಲೆನೆ ಉದಿತಿ ಬಾನ ದೇವೇರ್ ಲೆಕ್ಕ ಬಾರಿ ಪೊರ್ಲುದ ಬಾಲೆಗೆ ಬಾಲ್ಯದ ಬುಳಿಚಿಲ್ ಆಯ್ ಲೆಕ್ಕನೆ ಬಾಲೆ ಮಾತ ಬಾಲ್ಯದ ಲೆಕ್ಕತ್ತು. 10 ವರ್ಷದ ಬಾಲೆ 20 ವರ್ಷದ ಜೋಕುಲ್ ನಂಚಿನ ಬುದ್ಧಿವಂತಿಕೆ ತೋಜಾವುಂದುಂಡುಗೆ. ಆ ಬಾಲೆನು ಆಜಿ ವರ್ಷ ಅನಗ ಅಕ್ಷರಾಭ್ಯಾಸಗೂ ಕಲ್ಪವೇರು ಕಡಪುಡುವೇರು, ಗುರುಕುಲಕ್ಕೂ ಕಡಪುಡುವೇರು. ಒಂಜಿ ಬಿರೆಲು ತೋಜಾಂಡ ಕೈನೇ ದಿಂಗು ಲೆಕ್ಕ ಬಾಲೆ ಗುರುಕುಲು ಪಂದುಕೊರ್ನಂಚಿನ ಮಾತ ವಿದ್ಯೆಯನ್ನು ಕಲ್ಪವೇರು. ನಮ ಎನ್ನುವ ಆ ಕಾಲಡು ಅಸ್ಪೃಶ್ಯತೆ, ಜಾತಿ ಪದ್ಧತಿ, ಬೆತ್ತಲೆ ಸೇವೆ, ಐದು ಬೊಕ್ಕ ಬಾಲ್ಯ ವಿವಾಹ ಇಂಚಿನ ಮಾತ ಬೊಚ್ಚಾದಿನ ಪದ್ಧತಿಲು ಸಮಾಜಡು ಇತ್ತಿನಂಚಿನ ಸಂದರ್ಭಡು
ಈ ಒಂಜಿ ಈಳಿಗ ಅತ್ತುಂಡ ಈಡಿಗ ಅತ್ತುಂಡ ಒಂಜಿ ಬಿಲ್ಲವಾದ ನಮ್ಮ ಪನ್ಪ ಅಂಚಿನ ಒಂಜಿ ಬಾರಿ ಅಪಗ ತೀರ್ಥ ಜಾತಿಯಿಂದ ಪನೊಂದಿತ್ತೇರು ಅಂಚಿನ ಜಾತಿಡ ಪುಟ್ಟಿನ ಬಾಲೆ ಎಂಚ ಅಕ್ಷರಾಭ್ಯಾಸ ಕಲ್ತೆ ಪಂಡದು ಒಂಜಿ ಪುಣ್ಯನೋ ಅತ್ತುಂಡ ಲೋಕದ ಒಂಜಿ ಮಾನಾದಿಗೆನ ಗೊತ್ತುಜ್ಜಿ ನಾರಾಯಣ ಗುರುಕುಲ್ನ ಅಮ್ಮೆರು ಅಪಗನೆ ಜ್ಯೋತಿಷ್ಶಾಸ್ತ್ರ ಪಾಂಡಿತ್ಯ ಒಂದು ಮಾತ ಗೊತ್ತಿತ್ತಿನಾರು ಅಂಚಾದ ಎನ್ನ ಬಾಲೆ ಏನರ್ದ ಜಾಸ್ತಿ ಕಲ್ಪೊಡು ಪಂದು ದೂರ ಗುರುಕುಲಕ್ಕೂ ಕಡಪುಡುವೆರು ಸಂಸ್ಕೃತದ ಅಧ್ಯಯನ ಮಲ್ಪೊಡು ಪನ್ಪೇರು ದಾಯ ಪಂಡ ಮಾತ ಲೋಕದ ವಿದ್ಯೆಲು ನಮ್ಮ ಸಂಸ್ಕೃತ ಭಾಷೆ ಉಡುಪುಂಡು ಅವು ತೀರ್ಥ ಜಾತಿ ದಕ್ಕಲಿಗೆ ತಿಕ್ಕುಜಿ ಎನ್ನ ಬಾಲೆ ಆ ಒಂಜಿ ವಿದ್ಯೆಯನ್ನು ಕಲ್ಪಡು ಲೋಕದ ಬೊಲ್ಪಾವಡು ಜನಕಲ್ನ ಇತ್ತಿನಂಚಿನ ಮೂಢನಂಬಿಕೆಯನ್ನು ಕಳೆವಡು ಪನ್ಪಿನ ಒಂಜಿ ಆಸೆ ಆ ನಾರಾಯಣ ಗುರುಕುಲ್ನ ಅಮ್ಮೆರೆಗೆ ಇತ್ತಂಡು ಅಂಚ ಆ ಗುರುಕುಲ ಪದ್ಧತಿಡು ಬಾಲೆ ಕಲ್ಪುಂಡು 14 ವರ್ಷ ಆನಗನೆ ಬಾಲೆ ಇತ್ತಿನ ಮಾತ ವಿದ್ಯಾಭ್ಯಾಸ ಕಲ್ತಾಂಡಿಗೆ ಗುರುಕುಲೆಗೆ ಆ ಒಂದಿಜಿಗೆ ನನದಾದ ಕಲ್ಪಾವನೊಂದು ಸಂಸ್ಕೃತ ವೇದ ಅಧ್ಯಯನ ಪುರಾಣ ಒಂದು ಮಾತ ಕಲ್ಪುಣಿಗೆ ಬಾಲೆ ಎಂಚಿತ್ತಿನ ಪೊರ್ತುಗು ಬಾಲೆಗೆ 20 ವರ್ಷ ಅನಗ ಬಾಲೆನು ನಾರಾಯಣ ಅಂದು ಪುದರ್ದೀಪೇರು ನಾರಾಯಣ ಅಂದು ಪುದರ್ದಿದ್ದು ಇಲ್ಲಡು ನಾಣು ಪಂದು ಬಾರಿ ಮೋಕೆಡು ತಾಂಕುವೇರು ಕಲ್ತು ಬತ್ತಿನಂಚಿನ ಬಾಲೆಗೆ ಮದುವೆ ಮಲ್ಪೊಡು ಪನ್ಪಿನ ಯೋಚನೆ ಮಲ್ಪೇರು ನಾರಾಯಣ ಗುರುಕುಲು ಮದುವೆದ ವಿಚಾರ ದೆಪ್ಪುನಗ ಮೌನ ಆಪೇರು ಏಪತುಂಡಲ ಇಲ್ಲಡು ಒಂಜಿ ಮೂಲೆಡು ಕುಲೊಂದು ಧ್ಯಾನ ಮಲ್ಪುನ ಸ್ಥಿತಿ ಟೊಪ್ಪೇರು ಮಲ್ಲ ವೇದಾಂತಿಲು ಪಾತಿರ್ಲೆಕ್ಕ ಪಾತಿರ್ವೇರು ಆರ್ನ ಗುಣ ನಡತೆ ಆರ್ನ ಒಂಜಿ ಆ ನಡವಳಿಕೆ ತೂನಗ ಒಂದು ದಾದನ ಬೊಲ್ಪುದ ಸತ್ಯ ಆಪುಂಡು ಲೋಕದ ಸತ್ಯ ಆಪುಂಡು ಲೋಕಗೊಂಜಿ ಬೊಲ್ಪಾಪುಂಡು ಪನ್ಪಿನ ಲಕ್ಷಣ ಅಪಗನೆ ಇತ್ತಡು ಆರ್ನ ತಮ್ಮಲೆ ಕೃಷ್ಣನ್ ಅಮ್ಮಾಳು ಆರು ಅಪಗನೆ ಜ್ಯೋತಿಷ್ಶಾಸ್ತ್ರ ಪುರ ಗೊತ್ತಿತ್ತಿನಾರು ಆರು ಅಪಗನೆ ಪನ್ಪೇರ್ಗೆ ಬಾಲೆಡೆ ಒಂದು ಬಾಲೆ ಸಾಧಾರಣ ಬಾಲೆತ್ತು ಒಂದು ಬಾಲೆ ದಾದನ ಒಂಜಿ ಪರಿವರ್ತನೆ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿತ್ವದ ಬಾಲೆ ಪಂದು ಅಪಗನೆ ಗುರುತಿಸಾವಿರು 20 ವರ್ಷ ಆನಗ 17ಮ ಪುರಾಣ 20 ವರ್ಷ ಆನಗ ಆ ಬಾಲೆನು ಈ ತಮ್ಮಲೆ ಕಡಪುಡುವೆರು ಕೂಡ ಜಾಸ್ತಿ ಇಮೇನ ಮಟ್ಟೋಗು ಒಂದು ಯಾಯಿಜಿ ಕಲ್ತಿನ ಈ ಬಾಲೆ ನನಾತ್ ಕಲ್ಪೊಡು ಪಣ್ಣದು ಆಯನ ಆ ದಿನನಿತ್ಯದ ಧ್ಯಾನ ಸ್ಥಿತಿ ಅತನ ಪಾತೆರ್ನ ರೀತಿ ಪುರ ತೂದು ನನಾತ್ ಕಲ್ಪೊಡು ಬಣ್ಣದು ಕೂಡ ದೂರದ ಒಂಜಿ ಗುರುಕುಲ್ ನಡೆಗು ಕಡಪುಡುವೆರಿಗೆ ಅವಳು 17ಮ ಪುರಾಣ ವೇದ ಅಧ್ಯಯನ ಮಾತ ಕಲ್ಪಿರು ತತ್ವಶಾಸ್ತ್ರ ತರ್ಕಶಾಸ್ತ್ರ ಸಿದ್ಧಾಂತ ಒಂದು ಮಾತ ಮಲ್ಲ ವರ್ಗದ ಕುಲು ಪನ್ಪಿನಂಚೆನೆ ಆರು ಪನರೆಸುರು ಮಲ್ತೇರು ತೂನಗನೆ ಮೋನೆಡೊಂಜಿ ದೇಕಿ ಒಂಜಿ ಲಕ್ಷಣ ಒಂದು ಮಾತ ನಮ್ಕು ತೂದು ಬರ್ಪುಣಿಗೆ ಅಂಚಿನ ಗುರುಕುಲು ಬ್ರಹ್ಮಶ್ರೀ ಪನ್ಪಿನ ಪುದರ್ದಿತ್ತಮೇರು ದಾಯ ಬ್ರಹ್ಮಶ್ರೀ ನಮ್ಮ ಇನಿ ನಾರಾಯಣ ಗುರುಕುಲೇನು ಬ್ರಹ್ಮಶ್ರೀ ಎಂದು ಪನ್ಪ ಚಿದಾನಂದ ಚಿತ್ ಆನಂದ ಚಿತ್ ಪಂಡ ಒಂಜಿ ದಿವ್ಯ ಜ್ಞಾನ ಪನ್ಪೇರು ಚಿತ್ ಆನಂದ ಚಿದಾನಂದ ಬ್ರಹ್ಮಸ್ವರೂಪಿ ಪರಬ್ರಹ್ಮಂ ಪಣದು ಆ ಪರಬ್ರಹ್ಮನ ಆ ತತ್ವಜ್ಞಾನ ಅರೆಗಾಪುಂಡು ಆರು ಒಂದು ಯಾವುಜಿ ಎನ್ನ ಬದುಕು ಹೆಂಗೆ ನನಾತ್ ವಿದ್ಯಾಭ್ಯಾಸ ಮಲ್ಪೊಡು ಪಣದು ಆರು ದುಂಬ ನಮ್ಮ ಈ ಒಂಜಿ ಲೇಸುಗು ಪರ ಊರ್ದ ಜನಕುಲು ಬರಂದುಲಿರು ಅಕ್ಲೆಗೆ ಒಂಜಿ ನಮ್ಮ ಪೊರ್ಲುಡು ತಾಟಿ ಬೊಟ್ಟುದು ಅಕ್ಲೆನೊಂಜಿ ಎದ್ದುಕೊನುಗ ಒಂದು ನಮ್ಮ ಸಂಸ್ಕೃತಿ ಬಹುಶಃ ಅಕಲಿಗೆ ಇಂಚಿನ ಒಂಜಿ ಜನ ಸೇರಿದು ಇಂಚ ಒಂಜಿ ಶಿಸ್ತುಡು ಕುಲ್ದು ಇಂಚ ಒಂಜಿ ಪೊರ್ಲುಡು ಬೊಲ್ದುದ ತುತ್ತೈತ ತುತ್ತದು ಪೊರ್ಲು ಸಿಂಗಾರ ಐತಾದು ಕುಲುದಿನಂಚಿನ ತೂದು ಗೊತ್ತಿಪ್ಪಂದು ನಮ್ಮ ಈ ಸಂಸ್ಕೃತಿ ಅಕುಲು ಬಾರಿ ಒಂಜಿ ಆಸಕ್ತಿ ಇಡುತ್ತುಲೆ ನಮ್ಮ ಐಕೆ ಸಂಸ್ಕೃತಿ ನಮ್ಮ ಉಲಾಯಿ ಒಪ್ಪುಜಿ ನಮ್ಮ ತೂಪಿನ ಕಣ್ಣುಡುಪುಂಡು ಆ ಸಂಸ್ಕೃತಿ ಪಂಡ ದಾದಾಂದು ತೂವರೆ ಬರ್ತುಪ್ಪೇರು ಅಕುಲಿನಿ ಬೈದೇರು ಅಕ್ಲೆಗೊಂಜಿ ನಮ್ಮ ತಾಟಿ ಬೋಟದ ಅಕ್ಲೆಗೊಂಜಿ ಮಾನಾದಿಗೆ ಕೊರಿಯ ದಾಯಪಂಡ ಒವ್ವಾ ಊರ ಒವ್ವಾ ಪರದೇಶ ಒವ್ವಾ ನೀರ ಆದಿಪ್ಪು ಆಂಡ ಇನಿ ಈ ದೇಶೋಡು ಈತ ಮಲ್ಲ ದೇಶೋಡು ನಮ್ಮ ಈ ಕೊಲ್ಯ ರಾಮಗು ಇನಿತ ಈ ಒಂಜಿ ಎಡ್ಡೆ ದಿನಟ್ಟು ಬೈದೇರು ಪಂಡ ನಮ್ಮ ನಾರಾಯಣಗುರು ಎಂಚ ಲೋಕ ಮೀರ್ದು ಆ ಸಮುದ್ರದ ದಾಟದ ಆರೊಂಜಿ ಪುಗರ್ತೆ ಪಡೆತಾರ ಅಂಚಿರ್ದು ಸಮುದ್ರ ದಾಟದ ಅಕ್ಕುಲ್ಲ ಇಂಚಿ ಬತ್ತಿಪ್ಪು ಒಂಜಿ ಎಡ್ಡೆಗಳಿಗೆ ಆಪಿನಿ ಮಾತ ಎಡ್ಡೆಗೆ ಪಣದು ಎನ್ನಗ ಇಂಚ ನಾರಾಯಣ ಗುರುಕುಲು ಮದುವೆ ಮಲ್ಪೊಡು ನಾರಾಯಣ ಗುರುಕುಲಿಗೆ ಮದುವೆ ಮಲ್ಪೊಡು ಒಂದು ಎನ್ನುವೆರು ದಾಯಪಂಡ ಒಂಜಿ ಸನ್ಯಾಸಿದ ಲೆಕ್ಕ ಮಲ್ತೊಂದುಲ್ಲೇರು ವೈಟುಲ ಕೌಟುಂಬಿಕ ಜೀವನ ಯೋಚನೆ ಮಲ್ತೊಂದಿದ್ದೇರು ಪಂಡು ಮದುವೆ ಮಲ್ಪರ ಪ್ರಯತ್ನ ಮಲ್ಪುವೆರು ಮದುವೆಲ ಮಲ್ಪುವೆರು ಅರೆಗು ಕಾಳಿಯಮ್ಮ ಪನ್ಪಿನ ಒಂಜಿ ಪೊಣ್ಣನೊಟ್ಟುಗು ಮದುವೆ ಮಲ್ಪುವೆರಿಗೆ ಜ್ಯೋತಿಷ್ಶಾಸ್ತ್ರ ಪುರ ಪಂಡಿತ ಒಂಜಿ ವಿಷವೈದ್ಯರಾದಿತ್ಯರಿಗೆ ವಿಷವೈದ್ಯರನ್ನ ಮಗಳು ಕಾಳಿಯಮ್ಮ ಅರೇನು ಮದುವೆ ಮಲ್ತು ಕೊರ್ಪೇರಿಗೆ ಮದುವೆ ಅದು ಬತ್ತುಂಡಲ ಸಂಸಾರ ಜೀವನ ಮಲ್ಪರೆ ನಾರಾಯಣ ಗುರುಕ ಆಪುಜಿ
ನಾರಾಯಣ ಗುರು ಪನ್ಪೇರಿಗೆ ಎಂಕ್ ನಿನ್ನೊಟ್ಟಿಗೂ ಸಂಸಾರ ಮಲ್ಪರಾಪುಜಿ ಈ ದೇಹ ಸುಖ ಬುರ್ಚಿ ಈ ದೇಹಡು ಕೇವಲ ಜ್ಞಾನ ಉಂಡು ಕೇವಲ ಒಂಜಿ ಜ್ಞಾನದ ಆ ಬೊಲ್ಪುನಿ ಯಾನು ಜನಕ್ಲೆಗು ಕೊರಡು ದಯಮಲ್ತದು ಏನನ್ನು ಕ್ಷಮೆ ಮಲ್ಪುಲ ಪಂಡದು ಆರು ಸಂಸಾರನೇ ಬುಡ್ದು ಪೋಪೇರು 20 ವರ್ಷ ಅನಗ ಆರು ಅಪ್ಪೆನ್ಲ ಕಳೆವಣ್ಮೇರು ಐದು ಬಕ್ಕ ಬೊಕ್ಕೊಂತೆ ಸಮಯ ಅನಗ ಆರು ಊರು ಬುಡ್ದು ಪೋಯ್ಬಕ್ಕ ಆರ್ನ ಅಮ್ಮೇರೆಲ್ಲ ಕಡೆವೇರು ಅಂಡ ಅಮ್ಮೇರು ಪನ್ಪೇರಿಗೆ ಎಂಕ್ ಕಡೆ ಕಾಲಗು ಹೊರೆಯನ್ನ ಬಾಲೆಯನ್ನು ತೋಡು ದಯಪಂಡ ಆಪಗ ಆರು ಮಲ್ಲ ಬ್ರಹ್ಮಶ್ರೀ ಆತೇರು ದಯಪಂಡ ಬ್ರಹ್ಮಜ್ಞಾನ ಪಡೆದೇರು ಬ್ರಹ್ಮಶ್ರೀ ಪಂಡ ಬ್ರಹ್ಮಜ್ಞಾನ ಪಡೆಯನಕಲು ನಮ್ಮ ಈಡಿಗ ಕುಲೋಟು ಅತ್ತಂಡ ಆ ಕೀಳು ಕುಲೋಟು ಅಪ್ಪಗ ಪನೊಂದಿತ್ತೀನಿ ಕೀಳು ಕುಲ ಅತ್ತು ಅವು ನಮ್ಮ ಮಲ್ತೊಂದಿನಿ ಆ ಕುಲೋಟು ಒಂಜಿ ಬ್ರಹ್ಮಜ್ಞಾನ ಪಡೆದಿನಂಚಿನ ಆ ಕಾಲದ ಒಂಜಿ ಗುರು ಪಂಡ ಆ ಕಾಲದ ಒಂಜಿ ನರಮಾನಿ ಪಂಡ ನಮ್ಮ ನಾರಾಯಣ ಗುರುಕುಲು ಒಂಜಿ ಕಾಲಡು ವಿವೇಕಾನಂದರು ಬತ್ತಿತ್ತೇರಿಗೆ ಕೇರಳಗು ಬನ್ನಗ ಆ ಒಂಜಿ ದೇವೆರೆ ನಾಡು ಸಂಸ್ಕೃತಿದ ಬೋಡು ಆಂಡ ಅವಲಿತ್ತಿನ ಒಂಜಿ ಅಸ್ಪೃಶ್ಯತೆ ಜಾತಿ ಪದ್ಧತಿ ತೂದು ಇದು ಹುಚ್ಚರ ಸಂತೆ ಪಂಟೇರ್ಗೆ ಇದು ಹುಚ್ಚರ ಸಂತೆ ಎಂದು ಐದು ಪಕ್ಕ 1922 ರವೀಂದ್ರನಾಥ ಠಾಗೋರ್ ಬರ್ಪೇರ್ಗೆ ಆರ್ ಪನ್ಪೇರ್ಗೆ ಯಾನ ದಕ್ಷಿಣ ಭಾರತ ಮಾತ ತಿರ್ಗಿಯೇ ಆಂಡ ಯಾನ್ ಒಂಜಿ ಅಮೂಲ್ಯವಾದ ಒಂಜಿ ಚೈತನ್ಯಪೂರ್ಣವಾದ ಒಂದು ವ್ಯಕ್ತಿತ್ವನು ಯಾನು ತುಯೆ ನಾರಾಯಣ ಗುರು ಪನ್ಪಿನ ಪರಬ್ರಹ್ಮ ಅತ್ತಂಡ ಬ್ರಹ್ಮಸ್ಥಾನದ ಅತ್ತಂಡ ಒಂಜಿ ಬ್ರಹ್ಮಜ್ಞಾನ ಪಡೆ ನಂಚಿನ ಒಂಜಿ ಅದಮ್ಯ ಚೈತನ್ಯನು ಯಾನು ದಕ್ಷಿಣ ಭಾರತಡು ತೂರೆ ಆರೆ ನಾರಾಯಣ ಗುರುಕುಲು ಪಂಡೇರಿಗೆ ಅಂಚ ಆ ಒಂಜಿ ನಡುಟು ನಾರಾಯಣ ಗುರುಕುಲು ಮಲ್ದಿರಿ ದಾದ ಪಂಡ ಲೋಕೋದ್ಧಾರ ಬಡವೇರಿಗೆ ದೇವಸ್ಥಾನ ಇಜ್ಜಿ ಬಡವೇರಿಗೆ ದೇವೇರಿಜ್ಜಿ ದೇವಿರು ದಾಂತಿನ ಕಲೆಗೆ ದೇವಸ್ಥಾನ ದಾಂತಿನ ಕಲೆಗೆ ದೇವೇರಾವಡು ಪಂಡದಾರ್ ಪೋಯರು ದಾಯ ಪಂಡ ಅಪಗ ಜಾತಿ ಪದ್ಧತಿ ಒಡೆ ಇಟ್ಟನು ಪಂಡ ಕೇರಳಡು ಈ ಒಂಜಿ ಬ್ರಾಹ್ಮಣ ಕುಲ ತಕಲೆಗು ನಮ್ಮ ಪೋವಡುಂದಾಂಡ ನಾಯರ್ ಜನಾಂಗದಕುಲು 32 ಅಡಿ ರಡ್ಡು ಅಡಿ ಅಂಚಿನ ಈಡಿಗ ಕುಲ ತಕಲು ನಾಯರ್ ಕುಲ ತಕಲು 16 ಅಡಿ ದೂರ ಪೋಡುಗೆ ಅಕುಲು ಪೋನಗ ಈಡಿಗ ಕುಲ ತಕಲು 32 ಅಡಿ ದೂರ ಪೋಡುಗೆ ಅಕುಲು ಬಂದಾಗ ನಮ್ಮ ಆತು ದೂರ ಉಂತೋಡು ಬಕ್ಕೊಂಜಿ ನಾಯಡಿ ಪನ್ಪಿನ ಕುಲ ಇತ್ತಣಿಗೆ ಆ ನಾಯಡಿ ಪನ್ಪಿನ ಕುಲ ತಕ್ಕಲು ಎದುರು ಬರ್ರೇನೇಜ್ಜಿ ಅಕಲ ನಿರೇಲ್ ಬುರ್ರೆಲಜ್ಜಿ ಈತ್ ಒಂಜಿ ಮನುಷ್ಯ ಅದು ಒಂಜೇ ನೆತ್ತೆರು ಒಂಜೇ ಬಣ್ಣ ಒಂಜೇ ಭೂಮಿ ಒಂಜೇ ನೀರು ಒಂಜೇ ಗಾಳಿ ಇಂಚಿತ್ತಿನ ಈ ಭೂಮಿಡು ಪುಟ್ಟಿನ ಈ ಒಂಜಿ ಮನುಷ್ಯಗ ಈತ್ ತರಬೇಧನ ಎಂಕಲಿಗೆ ದೇವಸ್ಥಾನ ಇಜ್ಜಿ ಶೂದ್ರ ಕುಲ ನಿಕ್ಕಲಿಗೆ ದೇವಸ್ಥಾನ ಇಜ್ಜಿ ನಿಕ್ಕಲಿಗೆ ದೇವಸ್ಥಾನದ ಉಲಾಯಿ ಬರ್ರೆಜ್ಜಿ ನಿಕ್ಕಲು ದೂರ 32 ಅಡಿ ದೂರ ಹೊಂದದು ದೇವಸ್ಥಾನದ ಮುಗುಲಿ ಮಾತ್ರ ತೂವಲಿ ಇಂಚಿನ ಒಂಜಿ ಪದ್ಧತಿ ಬೋಡ ಜನಕುಲು ಬುಲಿ ತೊಂದಿತ್ತೇರಿಗೆ ಎಂಕಲಿಗೊಂಜಿ ಬೊಲ್ಪು ತೋಜಾವ್ ನಕುಲು ಏರ್ಲ ಇಜ್ಜೇರ ಪನ್ನಗ ಒಂಜಿ ಬೊಲ್ಪಾದ ಬತ್ತಿನಾರ ನಮ್ಮ ನಾರಾಯಣ ಗುರು ಸ್ವಾಮಿಲು ಅಪಗ ಪನ್ಪೇರು ನಿಕಲಿಗೆ ದೇವಸ್ಥಾನ ಇಜ್ಜ ನಿಕುಲೆ ಕಟ್ಟಲೆ ದೇವಸ್ಥಾನ ದಾಂತಿನ ಕಲೆಗೆ ಯಾನ ದೇವಸ್ಥಾನ ಮಲ್ಪುವೆ ಪಣದ 6 ದೇವಸ್ಥಾನ ಮಲ್ಪರ ಪಿದಡುವರಿಗೆ ಶಿವನ ದೇವಸ್ಥಾನ ನಮ್ಮ ಮಲ್ಪುಗ ಪನ್ಪೇರಿಗೆ ಜನಕ್ಲೆಗು ಬೋರ್ತಿನಾತ್ ಬುದ್ಧಿವಾದ ಪನ್ಪೇರಿಗೆ ನಿಕುಲು ದಾದ ಮಲ್ಪೊಡು ಪಂಡ ನಿಕುಲು ಸುರುಟು ವಿದ್ಯೆ ಕಲ್ಪುಲೆ ಇನಿ ನಮ್ಮ ಮಾತೆರ್ಲ ಪನ್ಪಿನ ಕೇಂಡ ಇನಿ ಅತ್ತನ ಓಲು ಕೇಂಡಲ ನಾರಾಯಣ ಗುರು ಪಂಡ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಉದಾಹರಣ ಒಂಜಿ ಪರಮೋಚ್ಚ ಪಾತೆರ ಇನಿ ಒಂಜಿ ಬರವು ಇತ್ತಂಡ ನಮ್ಮ ಓಲ್ಲ ಬದುಕೊಲಿ ಆ ಕಾಲಡು ಅಂಚಿನ ಪಂಡಿತರು ಅಂಚಿನ ಬ್ರಾಹ್ಮಣ ಕುಲದಕುಲು ಕಲ್ಪುನಂಚಿನ ಭಯಂಕರ ಜ್ಞಾತಿ ಪದ್ಧತಿ ಇತ್ತಿನಚಿನ ಕಾಲಗಟ್ಟಡು 6 ಬ್ರಹ್ಮಶ್ರೀ ಪದವಿ ಪಡೆಯೋಡ ಅಂಡ 6 ಬಾರಿ ಕಷ್ಟಪತ್ತುಪ್ಪೇರು 6 ಕನ್ಯಾಕುಮಾರಿಗೆ ಪೋಪೇರು ಮಾತ ವಿದ್ಯಾಭ್ಯಾಸ ಕಲ್ತದಲ್ಲ ತಪಶ್ಚರ್ಯ ಆ ಕಾಲೊಂಜಿ ಮಾನವ ರೂಪಿಯಾದಾರು ತಪಶ್ಚರ್ಯ ಮಲ್ಪೇರು ಒಂಜಿ ಗುಹೆಟ್ಟು ಪೋದು ಕನ್ಯಾಕುಮಾರಿಡು 65 ಪಣದು ಆ ತಮಿಳುನಾಡದ ಒಂಜಿ ಕತೆ ಪನ್ಪುಂಡು ಹನುಮಂತ ದೇವರು ಸಂಜೀವಿನಿ ಬೆಟ್ಟ ಪತೊಂದು ಬನ್ನಾಗ ಆ ಒಂಜಿ ತುಂಡು ಸಂಜೀವಿನಿ ಬೆಟ್ಟ ಆ ಮರುವತ್ತಲೈ ಪಂಡ ಆ ಒಂಜಿ ಬೆಟ್ಟಗೆ ಬೋರ್ದಪ್ಪುಂಡಿಗೆ ಆ ಬೆಟ್ಟದ ಅಡಿಟ್ಟು ಒಂಜಿ ಗುಡ್ಡೆಗೆ ಆ ಗುಡ್ಡೆದ ಅಡಿಟ್ಟು ಒಂಜಿ ಗುಹೆಗೆ ಆ ಗುಹೆತ್ತ ಉಲಾಯಿ ಪೋದು ನಮ್ಮ ನಾರಾಯಣ ಗುರುಗಳು ಧ್ಯಾನ ಸ್ಥಿತಿಗೆ ಪೋಪೇರು ತಪಸ್ಸು ಮಲ್ಪೇರು ಗಾಳಿ ಬರ್ಸ ದೊಂಬು ಓಲತ್ತು ಒಂದೇ ತಪಸ್ಸು ಮಲ್ಪೇರು ನಮಕೊಂಜಿ ಬಾರಿ ಪೆರ್ಮೆ ಅಪ್ಪಡದೆ ನಮ್ಮ ಒಬ್ಬ ಒಂಜಿ ಋಷಿಮುನಿಕಲ್ನ ಕತೆ ಕೇನುವ ಅಗಸ್ತ್ಯರು ವಿಶ್ವಾಮಿತ್ರರು ಅಕ್ಕಲ ಮಾತ ಕತೆ ಕೇನುವ ಗುಹೆಟ್ಟು ತಪಸ್ಸು ಮಲ್ತಿರ್ಗೆ ಆಣ ನಮ್ಮ ನಾರಾಯಣ ಗುರುಕುಲು ಅಂಚಿನ ಮಾತ ಕಠಿಣ ತಪಸ್ಸು ಮಲ್ದಿರು ಒಂಜಿ ಇರೆ ತಿನ್ನೊಂದಿತ್ತಿನಿಗ್ಯಾರು ಬಂಜಿ ಬಡೋಗು ದಾದ ಮಲ್ತೊಂತೀರು ಪಂಡ ಒಂಜಿ ಇರೆ ಪಂಡ ಆ ಒಂಜಿ ಗುಡ್ಡೆಲ ಒಂಜಿ ಔಷಧೀಯ ಉಣ ಇತ್ತಿನ ಅಂಚಿನ ಗುಡ್ಡೆ ಆಯ್ತ ಇರೆ ಮಾತ ತಿಂದು ಆರು ತಪಸ್ಸು ಮಲ್ಪೇರು ಅಲ್ತು ಪಿದೈ ಬತ್ತಿನ 6 ಮಾನವ ಸ್ವರೂಪಿ ದೇವೇರಾಪೇರು ಒಂಜೊಂಜಿ ಪವಾಡ ಮಲ್ಪುವೇರು ಏರಿಗೆ ದೇವಸ್ಥಾನ ಇಜ್ಜ ಅಕಲಿಗೆ ದೇವಸ್ಥಾನ ಕಟ್ಟುಗ ಅಂದ ಪನ್ಪೇರು ದಾಯ ಪಂಡ ಬ್ರಾಹ್ಮಣರ ಪನ್ಪೇರಿಗೆ
ನಿಕ್ಕಲ್ನ ಎಂಕ್ಲೆ ದೇವೇರು ಬರ್ಚಿ ನಿಕ್ಕಲ್ನ ಎಂಕ್ಲೆಗೆ ದೇವಸ್ಥಾನ ಬರ್ಚಿ ಎಂಕುಲೆ ದೇವಸ್ಥಾನ ಕಟ್ಟುವಂದು ಅಪ್ಪಗಕಲು ಅಡ್ಡಿ ಬರ್ಪೇರ್ಗೆ ಐಕ್ ನಿಕ್ಕಲ್ನ ದೇವೇರತ್ತೆ ಎಂಕಲ್ನ ಶಿವ ಬೇತೇನೆ ಎಂಕಲ್ನ ಶೂದ್ರೇರ್ನ ಶಿವೆ ಒಂದು ಬ್ರಾಹ್ಮಣ ಶಿವತ್ ಎಂಕಲ್ನ ಶೂದ್ರೇರ್ನ ಶಿವೆ ಶಿವಗೂ ಗೊತ್ತುಂಡು ಆಯ ಏರು ಪಂಡದು ದೇವಿರು ಅನ್ನಂದಾಂಡ ಅಯಗ ಗೊತ್ತುಂಡು ಯಾನ ಆ ದೇವಸ್ಥಾನ ಉಡುಪ್ಪಡ ಈ ದೇವಸ್ಥಾನ ಉಡುಪ್ಪಡನ್ ಬೇಡರ ಕಣ್ಣಪ್ಪಡ ಕತೆಡ್ಲಕ್ಕೇನುವ ಅಂಚಾದು ಮಲ್ಲೆಜಿ ನಿಕ್ಕಲ್ನ ದೇವಸ್ಥಾನ ನಿಕಲೆಗೆ ಉಪ್ಪಡು ನಿಕ್ಕಲೆ ಪೂಜೆ ಮಲ್ಪಲೆ ಎಂಕಲ್ನ ಶೂದ್ರೇರಿಗಳ ಒಂಜಿ ದೇವಸ್ಥಾನ ಮಲ್ಪುವ ಆ ಸಂದರ್ಭಡು ಜನಕಲೆಗೆ ಖುಷಿ ಅಪ್ಪನಿಗೆ ಆರು ಸುರು ಮಲ್ದಿ ನಾವು ನಂಕಲ ಒಂಜಿ ದೇವಿರು ಪನ್ಪಿನ ಒಂಜಿ ಶಕ್ತಿ ಒಂಜಿ ಅವ್ಯಕ್ತ ರೂಪ ದೇವಿರು ಪನ್ಪಿನ ಒಂಜಿ ನಂಬಿಕೆ ನಮಕ್ಕೆ ಈ ನಿಕ್ಕಲ ದೇವಿರು ಇನಿಮುಟ್ಟ ಏರ್ಲ ತೂತಿನ ಕುಲಿಜ ನಮ್ಮ ಈ ಕಲಿಯುಗೋಡು ನಮ್ಮ ತೂತುಜ ಆಂಡಲ ದೇವಸ್ಥಾನ ದೇವಿರು ಪನ್ನಗ ನಮಕೊಂಜಿ ಜಾಗೃತ ಮನಸ್ಸು ನಂಗೊಂಜಿ ಭಯಭಕ್ತಿ ಬರ್ಪುಂಡು ಅಪ್ಪನ ದೇವಿರು ಓಲಾ ಉಲ್ಲೇರು ಏತ್ ಪ್ರಪಂಚವನ್ನು ಪೊರ್ತುಗು ಗಾಳಿ ಬರ್ಸ ನಮ್ಮ ಈ ಸರ್ತಿ ಪನ್ನೊಂದು ಜೂನುಡು ಬರ್ಸನೆ ದಾದನದ ಅನ್ನಂದು ಬಡ್ಡಿ ಸಮೇತ ಕೊರಿಯರಾರು ಆರ್ನ ಕೆಲಸ ಆರು ಮಲ್ತೊಂದೇ ಉಪ್ಪುವೇರು ಅಂಚಾದ ಉಪ್ಪುನಗ ದೇವಿರು ಸತ್ಯನ್ನಾಂಡ ಆರು ಓಲ್ಲ ಉಪ್ಪೇರು ಪಂದು ದೀನ ದಲಿತರೆಗಾದು ಮುಖ್ಯವಾದ ಶೂದ್ರರಿಗಾದು ಆರು ಒಂಜಿ ದೇವಸ್ಥಾನ ಕಟ್ಟುವೆರು ಜನಕಲೆಗ್ ಖುಷಿ ಆಪುಂಡು ಜನಕಲೆಗ್ ಭಕ್ತಿಡು ಸೇರ್ರೆ ಒಂಜಿ ತಾನ ಆಪುಂಡು ಜನಕಲೆಗ್ ಅಕಲ್ನ ಕಷ್ಟವನ್ನು ಪನೊಂಡ್ರೆ ತಾನ ಆಪುಂಡು ಎಂಕಲೆಗ್ಲ ಒಂಜಿ ದೇವೇರು ಅಪ್ಪಗಕ್ಲೆ ದೇವೇರಿಜ್ಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುನೇ ದೇವೇರು ಪಂಡದು ಎನ್ನುವೆರು ಅರ್ನ ಪಾತಿರನ್ನು ಕೇನೊಂದು ಆರೆಗ್ ಬೋಡ್ತಿ ಲೆಕ್ಕ ಸೇವೆ ಮಲ್ಪೇರು ಕೆಲವು ಪವಾಡೊಲ್ಲ ಮಲ್ಪುವೆರಾರು ಒಂಜಿ ರೋಗ ಬತ್ತಿನ ಅಕಲೇನು ಆರು ತರೆ ಪೂಜಿದು ಅಕ್ಲೆಗೆ ರೋಗ ಗುಣ ಮಲ್ಪೇರು ಪನ್ಪಿನ ಒಂಜಿ ಕತೆಕುಲುಂಡು ಅಂಚೆನೆ ದೇವಸ್ಥಾನ ಕಟ್ಟನಾಗ ಪನ್ಪೇರಿಗೆ ದೇವಸ್ಥಾನ ಕಟ್ಟರೆ ಪೋಪೇರು ಶಿವಮಂದಿರ ಆಪುಡು ಜನಕುಲು ಪೂರ ಸೇರುವೆರು ನಮ್ಮ ಇನಿ ಎಂಚ ಯುವವಾಹಿನಿ ಅತ್ತಂಡ ಕೆಲವು ಬಿಲ್ಲವ ವೇದಿಕೆ ಪನೊಂದು ನಮ್ಮ ಒಂಜಿ ಸಂಘಟನೆ ಮಲ್ಪುವ ಆ ಸಂಘಟನೆ ನಾರು ತೋಜಾದೆರವಲು ಆರು ಪನ್ಪೇರು ನಮ್ಮ ದೇವಸ್ಥಾನ ಮಲ್ಪುಡು ಪಂಡ ಏನರ್ದು ಒರಿಯರ್ದು ಆಪುಜಿ 10 ಜನ ಜವನೇರು ಕೂಡಡು 10 ಕೈಲು ಸೇರಡು 1000 ಮನಸ್ಸು ಸೇರಡು ಬೇರೆ ಬೊಟ್ಟಾದು ತರೆ ತಗ್ಗಾದು ನಮ್ಮ ಒಂಜಿ ತನು ತರ್ಪಣ ಮಲ್ತೊಂದು ನಮ್ಮ ಒಂಜಿ ದೇವಸ್ಥಾನ ಕಟ್ಟೋಡು ಪನ್ಪಿನ ರೀತಿಡು ಮಾತೆರ್ಲ ಸೇರುವೆರಿಗೆ ಏರು ಶೂದ್ರೇರು ಪಣದು ಮಾತೆರೆಡ್ದ ಪಿರ ಪೋತೆರ ಅಕಲು ಮಾತ ಸೇರ್ದು ಶ್ರಮದಾನ ಪಂಡು ಮಾತೆರ್ಲ ಎಡ್ಡೆ ಮನಸ್ಸುಡು ಬತದು ಕಾಂಡೆ ಬನ್ನಗ ಪನೊಂದಿತ್ತೆರ್ಗೆ ನಿಕ್ಕಲು ಬನ್ನಗ ಶುದ್ಧಾತ್ಮ್ಯರಾದ ಬರಡು ಪಜೆರ್ದು ಲಕ್ಕೊಂದು ಸೀದ ಬರ್ಪಿನತ್ತು ಒಂದು ಮಾತು ಸಣ್ಣ ಸಣ್ಣ ಸಂದೇಶನೇ ಅರ್ನ ಎಲೆಯಲ್ಲಿ ಸಂದೇಶನೇ ಕಾಣೆ ಲಕ್ಕದು ಶುದ್ಧ ಮನಸ್ಸುಡು ಬಲೆ ದಾಯ ಪಂಡ ನಮ್ಮ ಕೆಲಸ ಮಲ್ಪನ ಆತು ಪೊರ್ಲಾವಡು ನಮ್ಮ ದೇವಸ್ಥಾನ ಕಟ್ಟು ನತ್ತು ಮನಸ್ಸದ ಜೋಡಣೆ ಮಲ್ಪನು ನಮ್ಮ ದೇವಸ್ಥಾನದ ಒಂದು ಫೌಂಡೇಶನ್ ಅತಂಡ ಒಂಜಿ ಬುನಾದಿ ಪಾಡೋಡು ಪಂಡ ನಮ್ಮ ಮನಸ್ಸಲ ಐತೊಟ್ಟುಗು ಶುದ್ಧ ಆವಡು ಮನಸ್ಸು ಸೇರಾವನ ದೇವಸ್ಥಾನ ಕಟ್ಟದಾನಗ ನಮ್ಮ ಮಾತು ಒಂಜೇ ಪನ್ಪಿನ ಒಂಜಿ ಭಾವನೆ ಬರಡು ಅರ್ನ ಇತ್ತೆಲ್ಲ ಸಂದೇಶ ನಾವೆಲ್ಲ ಒಂದು ಅಂಚ ಮಾತ ಜನಕುಲು ಸೇರುವೆರಿಗೆ ದೇವಸ್ಥಾನ ಕಟ್ಟುವೆರಿಗೆ ಅದಾಗ ಪನ್ಪೇರಿಗೆ ನಿಕ್ಕಲ್ಲಿಗೆ ತಾಕತ್ತಿತ್ತಂಡ ಪನ್ಪೇರಿಗೆ ನಾರಾಯಣ ಗುರು ಒಂಜಿ ಸವಾಲು ಪಾಡುವೆರಿಗೆ ಅಂದು ಎಂಕಲ್ನ ಜನಕಲಿಗೋಸ್ಕರ ಎಂಕಲು ದೇವಸ್ಥಾನ ಕಟ್ಟುವ ಒಂಜಿ ಪ್ರದಕ್ಷಿಣೆ ಬರ್ಪೇರಿಗೆ ಆ ಶಿವಮೂರ್ತಿ ಕನ್ಪಿನಲ್ಲ ಒಂಜಿ ಕತೆಟಿಗೆ ಏನುವೆನು ದೇವಸ್ಥಾನ ಹಾಕೊಂಡು ಶಿವಲಿಂಗ ಒಲ್ತು ನಿಕ್ಕಲು ಸ್ಥಾಪನೆ ಮಲ್ಪುವರು ತೂಕ ಎಂಚ ಮಲ್ಪುವರು ತೂಕ ಅಂದು ಬ್ರಾಹ್ಮಣರು ಮಸ್ತ್ ಅಡ್ಡಿ ಆತಂಕ ಬರ್ಪೇರು ಆಂಡ ಜನಕುಲು ಒಟ್ಟಾದವೇನು ಉಂತಾವೇರು ಆರು ಒಂಜಿ ತುದೇಕ್ ಮುರ್ಕುವೆರ್ಗೆ ಸುಜಾತ ಪುದರಿಂಕ ಮರತಪೋಣ ಒಂಜಿ ನದಿಕ್ 1 ಗಂಟೆ ಉಲಾಯಿ ಮುರ್ಕುದುಪ್ಪುವೆರ್ಗೆ ಗುರುಕುಲು ಮುರ್ಕುದೇರು ಬರೊಂದಿಜ್ಜೇರು ತೋಜುಜೇರು ಪಂದು ಮಕ್ಕಳು ಗುರುಕುಲೇನು ಬಾರಿ ದೀನ ಸ್ಥಿತಿಡು ಮಿತ್ತು ತಡೊಟ್ಟೊಂದು ಎಪ್ಪೇರಿಗೆ 1 ಗಂಟೆ ಹಿಡಿದು ಬೊಕ್ಕ ಒಂಜಿ ಕಲ್ಲನ್ನು ಪತೊಂದು ಆರು ಮಿತ್ತು ಬರ್ಪೇರಿಗೆ ಶಿವಮೂರ್ತಿನ ಪತೊಂದು ಒಂದು ಮಾತಾರನ ಪವಾಡ ಪನೊಲಿ ಕಲ್ಲದ ಮೂರ್ತಿನ ಪತೊಂದು ಅವೇನು ಸ್ಥಾಪನೆ ಮಲ್ಪೇರಿಗೆ ಒಂಜಿ ಪ್ರದಕ್ಷಿಣೆ ಬರ್ಪೇರಿಗೆ ನಿಕ್ಕಲಿಗೆ ದೆಪ್ಪರೆ ಇತ್ತಂಡ ಈ ಶಿವಮೂರ್ತಿನ ದೆಪ್ಪರೆ ಇತ್ತಂಡ ನಿಕ್ಕಲು ಆನೆ ಕಂತದ ಈ ಶಿವಮೂರ್ತಿನ ದೆಪ್ಪಲೆ ಪಣದು ಒಂಜಿ ಮಿತ್ತ ಕುಲ ತಕಲೆಗೆ ಒಂಜಿ ಸವಾಲು ಪಾಡುವೆರಿಗೆ ಇನಿ ಮುಟ್ಟಲ ಅವಳು ನನಲ ದೆಪ್ಪರ ಆತಜ ಶಿವಲಿಂಗ ಈ ನಿಕ್ಕಲ ಇತ್ತೆಲ ನಿತ್ಯ ಪೂಜೆ ಆವೊಂದುಂಡು ಅಂಚೆನೆ ಗೋಕರ್ಣನಾಥೇಶ್ವರಗೂ ಪೋಪೇರು ಆರು ಊರು ಬುರ್ದು ಊರೂರು ಸಂಚಾರ ಮಲ್ತೊಂದು ಬರ್ಪೇರು ಬೋಧನೆ ಮಲ್ತೊಂದು ಬರ್ಪೇರು ಶಿಕ್ಷಣ ಸುರುಟು ನಿಕ್ಕಲು ಬರವು ಕಲ್ಪಲೆ ಅಂಚೆನೆ ಮೂರ್ತೆ ಮೂರೊಂದಿತ್ತೇರು ಈಡಿಗ ಜಾತಿ ದಕ್ಕಲು ಮೂರ್ತೆ ಮೂರೊಂದಿತ್ತೇರು ತನ್ನ ಕುಲಕ್ಕೆ ಪನ್ಪೇರು ನಿಕ್ಕಲು ಮೂರ್ತೆ ಮೂರುವರು ಒಂಜಿ ಅಪಗ ಆಣೆಲು ಈತ ಆಣೆಗೆ ಈತ ಮೂರ್ತೆ ಪಂಡದು ಈತ ಕಾಸಂದು ಆಂಡ ನಿಕುಲು ದಾದ ಮಲ್ಪೋರು ಪಂಡ ಒರಿ ಉಂಡತ್ತ ಪನ್ಪರು ಅವೇನು ಉಡಲುಗು ಸೇರ್ಸಾವನ್ವರು ಬುದ್ಧಿ ಮಂದ ಆಪುಡು ಆರು ನಮಕಿನಿ ಒಂಜಿ ಪೆರ್ಮೆದ ನಮ್ಮ ಕುಲಕಸುಬು ಆಂಡಲ ಆರು ಧಾರಣ ಗುರು ಪಂತೇರು ಮೂರ್ತೆ ಮಲ್ಪೊಚ್ಚಿ ಮೂರ್ತೆ ಮೂರ್ದು ನಿಕುಲು ಐತಪ್ಪಿರವುಡು ಪೋಚ್ಚಿ ನಿಕುಲು ತೀರ್ಥ ಮಲ್ಪೊಚ್ಚಿ ನಿಕುಲು ಬರವು ಕಲ್ಪಲೆ ಪಂಡದು ಅಂಚ 5 ಬೊಕ್ಕ ಕ್ರಮೇಣ ಬರವುದ ಬಗ್ಗೆ ಒಂಜಿ ಹೋರಾಟನೇ ಆಪುಂಡು ಆರು ಊರೂರು ಇಂಚೆನೆ ಸಂದೇಶ ಕೊರೊಂದು ಪೋಪೇರು ಗೋಕರ್ಣನಾಥೇಶ್ವರಗೂ
ಪೋಪೇರು ಅವಳು ಪೋನಾಗ ಆರೊಂಜಿ ಕಾರ್ ದೆಕ್ಕರೆ ನದಿಕ ಜಪ್ಪುವೆರಿಗೆ ಅವನಿಗೆ ಗೊತ್ತಿಪ್ಪು ಗೋಕರ್ಣನಾಥ ಕತೆ ನದಿಕ ಜಪ್ಪುನಾಗ ಆ ಈಡಿಗ ಜಾತಿದ ತೀರ್ಥ ಜಾತಿದ ಜತ್ತದ ಎಂಕಲ್ಲ ನೀರು ಪೂರ ಹಾಳಾಂಡು ಪನ್ಪೇರಿಗೆ ಇನಿ ಆಯನೆ ಆ ನೀರನ್ನು ಪೂರ ತುದಿತ ಒಂದು ಕೆರೆ ಆ ಕೆರೆತ ನೀರನ್ನು ಪೂರ ಬಚ್ಚಾದು ಕೊರಡು ಪನ್ಪೇರಿಗೆ ಎನ್ನ ಕಾರ ನೀರಿಡು ಆ ನೀರು ಅನಂತ ಪದ್ಮನಾಭ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಆ ನೀರು ಹಾಳಾಪಿನಿ ಅನ್ನಂದಾಂಡ ಆವು ಯಾನು ಬಚ್ಚಾದು ಕೊರ್ಪೆ ಪನ್ಪೇರಿಗೆ ಒಂಜಿ ಗಿಂಡೆ ನೀರು ಪತ್ತೊಂದು ಬರ್ಪೇರಿಗೆ ಐತ ಮಿತ್ತು ಬಚ್ಚಿರ ದೀ ಪೆಟ್ಟಿಗೆ ನೀರು ಪೂರ ಆಜೊಂದು ಬರ್ಪುಣಿಗೆ ಉಂದಿಟ್ಟು ನಮ್ಮ ತೂಪ ಆ ನಾರಾಯಣ ಗುರು ಅಪ್ಪಗ ಏತು ಮಾನವ ಸ್ವರೂಪಿಯಾದ ಪವಾಡ ಮಲ್ತೊಂದಿತ್ತಿರಂದು ಐದು ಬಕ್ಕ ಹಾಕಲು ತಪ್ಪು ನಟ್ಟುವರು ಅಪ್ಪಂಡ ಎನ್ನಂಚಿನ ಒಂಜಿ ಈಡಿಗ ಜಾತಿದಾಗ ನೀರಿಗೆ ಜಪ್ಪರಲ್ಲ ಅಧಿಕಾರ ಇದ್ದಿಂಡ ಆ ಗೋಕರ್ಣನಾಥೇಶ್ವರನೇ ಯಾನ ಲೆತ್ತೊಂದು ಪೋಪೆ ಪನ್ಪೇರಿಗೆ ಅಪ್ಪಗ ಕೊರಗಪ್ಪ ಪಂಡು ಬಿಲ್ಲವ ಮುಖಂಡ ಒರಿಯುತ್ತೇರು ಆರು ಸೇರೋನ್ವೇರು ಅಂಚ ಅಲ್ತರದ ಬಕ್ಕ ಆ ಗೋಕರ್ಣ ತಿಳಿದು ಅಪ್ಪಣ ಎಂಕಲ್ನ ಊರೋಡು ಎಂಕುಲೆಗೆ ಬೋಡ್ತಿನ ನಿಕ್ಕಲ್ನ ಬ್ರಾಹ್ಮಣರ್ನ ದೇವಸ್ಥಾನಗಳೇ ಬರ್ರೆ ಇಜ್ಜಿಂದಾಂಡ ಎಂಕಲ್ನ ಜಾತಿಗೆ ಎಂಕುಲು ಮಲ್ತೋನು ಪಂಡದು ಕುದ್ರೋಳಿಡು ಒಂಜಿ ದೇವಸ್ಥಾನದ ಆ ಹಿನ್ನೆಲೆ ಕತೆ ಮಲ್ಲ ಉಂಡು ಆ ಹಿನ್ನೆಲೆಡು ಆ ಒಂಜಿ ದೇವಸ್ಥಾನ ಆಪುಣಿಗೆ ಇಂಚ ಗುರುಕುಲು ನಮಕ್ ಜಾತಿ ಪಂದ ನಿಕಲು ಲಡಾಯಿ ಮಲ್ಪರೆ ಆರು ಓಲುಲ ಪೆಟ್ಟು ಮಲ್ಪರೆ ಪೋತುಜೀರು ಲಡಾಯಿ ಮಲ್ಪರೆ ಪೋತುಜೀರು ನಮಗ್ ಗಲಾಟೆ ಮಲ್ತದು ನಮ್ಮ ನಾಲಾಯಿ ಹಾಳು ಮಲ್ತೊಂದು ನಮ್ಮ ಪೆಟ್ಟು ಮಲ್ತೊಂದು ನಮ್ಮ ಲಡಾಯಿ ಮಲ್ಪುನ ಬದಲು ನಮಕ್ ದೇವೇರ್ ಬೋಡ ನಮ್ಮಾತಿಗೆ ಧ್ಯಾನ ಮಲ್ಪುಗ ನನುರಿಯಗ ಉಪದ್ರ ಕೊರಚಿ ನಮ್ಮ ಧರ್ಮ ಸಂಸ್ಕೃತಿ ಅವೇನು ನಮ್ಮ ಜಾತಿದ ಸಂಸ್ಕೃತಿ ಲವೇ ನನುರಿಯಗ ಉಪದ್ರ ಮಲ್ಪೊಚ್ಚಿ ತೀರಂಡ ಬರ್ಪಿನ ಕುಲು ಮಾತ ಬರಡು ಇನಿ ಆ ಒಂಜಿ ದೇವಸ್ಥಾನಗೂ ಒಂಜಿ ಜಾತಿಯತ್ತು ಸಾವಿರ ಜಾತಿ ದಕ್ಕಲು ಬತ್ತದೀನಿ ತರ ತಗ್ಗಾದು ಗೋಕರ್ಣನಾಥೇಶ್ವರಗ ಕೈ ಮುಗಿವೆರು ಅಂಚನೆ ಊರೂರು ಪೊಪೇರು ಇನಿ ಹಳ್ಳಿಡು ನಾರಾಯಣ ಗುರು ಸ್ವಾಮಿಲ್ನ ಮಂದಿರ ಉಂಡು ಅವರಿಗೆ ನಿತ್ಯ ಪೂಜೆ ಹಾಕೊಂಡು ಆರ್ನ ಆ ಧ್ಯಾನಸ್ಥ ಸ್ಥಿತಿ ಆ ಪೀಠಸ್ಥ ಸ್ಥಿತಿ ತೂನಗನೆ ನಮಕ್ ಪತ್ತು ಬಿರಲು ಜೋಡಾದು ತರ ತಗ್ಗಾಗ ಪನ್ಪಿನ ಭಾವನೆ ಬರ್ಪಡು ಆರು ಕೆಲವು ಸಂದೇಶನು ನಮಕ್ ಕೊಡ್ತೇರು ಆ ಸಂದೇಶನೊಂಜಿ ಯಾನು ಕೆಲವು ಓದುವೆ ಆರು ಪನ್ಪೇರು ಬೊಕ್ಕೊರಿಯನ ಸುಖನೇ ನಮ್ಮ ಸುಖ ನನೊರ್ಯಗು ಕುಸಿ ಕನಪಿನೆಟ್ಟು ನಮ್ಮ ಕುಸಿ ತೆರೆಯೋನುಗ ಆರ್ನ ಸಂದೇಶ ಬೊಕ್ಕೊರಿಯನ ಖುಷಿ ತೂಲ ಬೊಕ್ಕೊರಿಯನ ತೆಲಿಪಾಲ ಬೊಕ್ಕೊರಿಯನ ಉಡಲ್ಗೆ ಸಂಪು ಮಲ್ಪಲ ಬೊಕ್ಕೊರಿಯನ ಮನಸ್ಸಿಗೆ ಎಂದಲ ಅವೇ ನಿನ್ನ ಪಾಲದ ಖುಷಿ ಪಂದು ತೆರೆಯೋನ್ಲ ನೆಟ್ಟಲ ನಮ್ಮ ತೋಲಿ ನಮ್ಮ ಒರಿಯಗ ಅನ್ಯಾಯ ಮಲ್ಪರೆ ಬಲ್ಲಿಂದು ಕುಡೊಂಜಿ ಆರ್ಯನ ಒಂಜಿ ಸಂದೇಶ ಮಲ್ಪುನ ಕಜ್ಜೊಡು ಸಮರ್ಪಣ ಭಾವ ಬೋಡು ಬೊಕ್ಕೊರಿಯಗ ಎಡ್ಡೆ ಆವಡು ನಮ್ಮ ಒಂಜಿ ಒವ್ವೇ ಒಂಜಿ ಕಜ್ಜ ಆವಡು ನಮ್ಮ ಒಂಜಿ ಕೆಲಸ ಆವಡು ಅವೇನು ತೂದು ಕುಡರಿ ಯಾನಿಲ ಅಂಚ ಮಲ್ಪಡು ಯಾನಿಲ ಅಂಚ ಸೇವೆ ಮಲ್ಪಡು ಆ ಒಂಜಿ ಸೇವಾ ಮನೋಭಾವನೆಡೆ ಇನಿ ಪುಟುದಿನಿ ಯುವವಾಹಿನಿ ಪನ್ಪಿನ ಆನಿ 10 ಮಂಡೇಲು ಒಂಜಿ ಸೇರ್ದು ಯುವವಾಹಿನಿ ಪನ್ಪಿನ ಒಂಜಿ ಕೂಟ ಮಲ್ತಂಡು ಐತ ಪಿರ ಉಪ್ಪುನು ಸೇವಾ ಮನೋಭಾವ ನಮ್ಮ ಸಂಘಟನೆ ತೂದು ಕೂಡ ಏತೋ ಜನ ಸಂಘಟನೆ ಮಲ್ಪುಲೆ ಕಾವಡು ಮಾದರಿ ಆವಡು ನಮ್ಮರ್ದು ಕುಡಿಯೋರಿಯಾಗ ತೊಂದರೆ ಆವರ ಬಲ್ಲಿ ಆರು ಕುಡೊಂಜಿ ಸಂದೇಶ ಕೊರಪೇರು ದಾದಿನ ಕಳೆವಂಡಲ ಮಲ್ಲಜ್ಜಿ ಆತ್ಮವಿಶ್ವಾಸ ಇತ್ತಂಡ ಮಾತ ಭಾಗ್ಯಲ ಪಿರತಿಕ್ಕು ಅವು ಖಂಡಿತಾತೆ ನಮಕ್ ಧೈರ್ಯಂ ಸರ್ವತ್ರ ಸಾಧನಂ ಪನ್ಪೇರು ನಮಕ್ ಆತ್ಮವಿಶ್ವಾಸ ಒಂಜಿ ಇತ್ತಂಡ ನಮ್ಮ ಇನಿ ಒಂಜಿ ಈತ್ ಒಂಜಿ ಮಲ್ಲ ಲೇಸು ಮಲ್ಪೊಡಾಂಡಲ ನೆಕ್ಕೊಂಜಿ ಧೈರ್ಯ ಪನ್ಪಿನ ಬೋಡು ನಮ ಏಪಲ ಮಿತ್ತತ್ತು ತೇನವಿನ ತೃಣಮಪಿನ ಚಲತೆ ಅಯರ್ದು ಒಂಜಿ ಹುಲ್ಲು ಕಡ್ಡಿ ಆ ಭಗವಂತನ ಒಂಜಿ ಇಷ್ಟ ಇಜ್ಜಾಂದೆ ಒಂಜಿ ಪಜೀರ್ದ ಕಡ್ಡಿ ಒಂಜಿ ಪಂತಿದ ಕಡ್ಡಿಲ ಅಂಚಿಂಚಿ ಪಂದುಜಿಗೆ ಇನಿ ಒಂಜಿ ಈತ್ ಮಲ್ಲ ಲೇಸು ಈತ್ ಸ್ವಚ್ಛತೆಡು ಈತ್ ಪೊರ್ಲುಡು ಇಸ್ತು ಶಿಸ್ತುಡು ಆವಡು ನಾಡ ನೆತ್ತ ಪಿರೋಡು ಅಕಲ್ನ ಬೋಟಿನಾತ್ ಒಂಜಿ ಪಿರವಡು ಬೇಲೆಲ ಉಂಡು ಅಂಚನೆ ದೇವೇರ್ನ ಬಲಲ ಉಂಡು ಅಂಚ ಅದುಪ್ಪುನಗ ನಮಕ್ ದೇವೇರ್ನ ಮಿತ್ತು ಧೈರ್ಯ ಬೋಡು ಭರವಸೆ ಬೋಡು ಅಂಚನೆ ನಮ್ಮ ಆತ್ಮವಿಶ್ವಾಸ ಬೋಡು ಅವು ಇತ್ತುಂಡ ನಮ್ಮ ಓಲ್ಲ ಬದುಕುವ ಅವು ನಂಗೆ ಪಿರತಿಕ್ಕು ಐದು ಬಕ್ಕ ಆರು ಕುಡೊಂಜಿ ಪನ್ಪೇರು ಉಂತಿ ನೀರು ಬದುಕತ್ತು ಪರಪಿ ನೀರು ನಮ್ಮ ಬದುಕು ಆರು ಪನ್ಪೇರು ನಿಂತ ನೀರಲ್ಲ ಸರ್ವಜ್ಞನ ಪನ್ಪೇರು ಸ್ಥಾವರ ಕಳಿವುಂಟು ಜಂಗಮ ಕಳಿವಿಲ್ಲ ಸ್ಥಿರ ಇತ್ತಿರಕ್ಕೆ ಏಪಲ ಅಳಿವು ಜಂಗಮಕ್ಕೆ ಅಳಿವಿಲ್ಲ ಜಂಗಮ ಪಂಡ ಜಂಗಮರು ಮನೆಗೆ ತಿರುಗಾಡುವವರು ಜಂಗಮರುಗೇನು ಆಕಲು ಉಂತಿನಲ್ಪ ಉಂತುಜರು ಅಂಚೆನೆ ಜಂಗಮಗು ಅಳಿವುಜಿ ನಮ್ಮ ಇನಿ ಒಂಜಿ ಇಲ್ಲಡು ದೇವೇರಿಗೆ ಒಂಜಿ ಪೂ ಪಾಡ್ಡ ಅವೇನು ಪರಪಿ ನೀರಿಗೆ ಪುಡು ಪಾಡುವ ಅತ್ತೆ ಪರಪ್ಪು ನೀರಿಗೆ ಶಾಸ್ತ್ರ ಇಜ್ಜಿ ಪರತ್ತೊಂದು ಪೋಪಿನ ನೀರಿಗೆ ಶಾಸ್ತ್ರ ಇಜ್ಜಿ ಅಂಚೆನೆ ಉಂತಿ ನೀರು ನಮ್ಮ ಬದುಕತ್ತು ನಮ್ಮ ಬದುಕು ಪರಪಿ ನೀರಾವಡು ಪೊಸತ್ತೇನು ಗೆತನೋಡು ಕೆಟ್ಟ ಓವು ಆಳುಂಡು ಅವೇನು ಮಾತ ನಮ್ಮ ಬರಿಕೆ ಎತ್ತವಡು ಎಡ್ಡೆಂತಿನೇನು ಮಾತ್ರ ಗೆದೊಂದು ದುಂಬು ಪೋವಡು ಇನಿ ಒಂಜಿ ಯಾರು ಇಂಚೆನವರ ಪನ್ನಗ ನಿಂತ ನೀರು ಒಳ್ಳೇದಲ್ಲ ಅಪ್ಪಣ ನಮ್ಮ ಬರ್ಪಿನಿ ತುದೆತ ನೀರ ನಮ್ಮ ಒಂದು ದಿನ ನೀರ್ದ ಗುವೆಲ್ದ ನೀರತ್ತೆ ಗುವೆಲ್ ನಮ್ಮ ಕಟ್ಟದಿನಿ ಉಲೈಡವ್ ನೀರು ಒಂದು ದಿನ ನೀರ ನೀರಣ್ಣ 2 ದಿನ ದೆತ್ತಿ ಪೆಟ್ಟಿಗೆ ಖಾಲಿ ಅವಡತ್ತೆ
ಆ ಒಂದು ದಿನ ನೀರತ್ತು ಗುವೆಲು ಉಲಾಯ್ದ ಒಸರಡು ದಿನ ದಿನ ದೆತ್ತಿನಾತ ಒಸರು ಬರ್ಪುಂಡು ಗುವೆಲು ಜಂಜೆ ದಪ್ಪುಂಡು ಅಂಚೆನೆ ಒಂದು ದಿನ ನೀರು ಬರ್ಸ ಬನ್ನಗ ಅಲ್ಪ ಅಲ್ಪ ನೀರು ಮಾರ್ಗದ ಬರೀಟ್ ಅಲ್ಪ ಅಲ್ಪ ಒಂದು ದಪ್ಪುಂಡು 10 ದಿನ ಬುಡ್ದು ತೂನಗೈಟ್ ಒಂಜಿ ಕ್ರಿಮಿಕೀಟ ಹಾಪುಂಡು ಅದೇ ಅವು ಕುರಿದು ಪೋಪುಂಡು ಅಂತ ನಿಂತ ನೀರು ನೀರಲ್ಲ, ನಮ್ಮ ಬದುಕು ಹರಿವ ನೀರಾಗಬೇಕು. ಉನೇನು ಪಂತಿನಾರ ಆಪಗಾನೆ ಆ ಕಾಲಘಟ್ಟೋಡು ನಮ ಇನಿ ಎನ್ನೋಡು ಆ ಕಾಲಘಟ್ಟ ಎಂಚೈತನದು ಒಂಜಿ ಪೊಣ್ಣು ಪೊಂಜೋ ಪಿದೈ ಬರ್ರೆಜ್ಜಿ ಅಲೆಗು ಸರಿಕು ಮೇಯ್ಕು ಕುಂಟು ಪಾಡಂಡ್ರೆಜ್ಜಿ ನಿಕುಲು ಇತ್ತೆಲ್ಲ ಕೆಲವು ಕೇರಳೋಡು ತೂಪಾರು ಅಕಲು ಸೀರೆ ತುತ್ತುನ ಪೊಣ್ಣು ಪೊಂಜೋಲು ಸೀರೆ ತುತ್ತುನ ಕ್ರಮ ಮುಲ್ತುರ್ದು ಮಿತ್ತು ಕುಂಟು ಪಾಡ್ರೆಜ್ಜಿ ಅಲೆಗು ಬೆತ್ತಲೆ ಸೇವೆ ಇತ್ತುಂಡಪ್ಪಗ ಆ ಕಾಲಡು ಅಂಚಿನ ಕಾಲಗಟ್ಟೋಡು ಒಂಜಿ ಏಕಾಂಗಿಯಾದ ಆರು ಒಂಜಿ ಹೋರಾಟ ಮಲ್ಪೊಡು ಪಂಡ ಇನ್ನು ಈತ ನಮಕ್ ಒಂಜಿ ಸ್ಥಾನಮಾನ ಕೊರಡು ಪಂಡ ಅವು ಒಂಜಿ ವ್ಯಕ್ತಿ ಅತ್ತು ಅವು ಒಂಜಿ ಶಕ್ತಿ ಆರು ಶಕ್ತಿಯಾದ ಈ ಜನಕ್ಲಿನ ನಮ್ಮ ಸಮಾಜದ ಒಂದು ಮೂಢನಂಬಿಕೆ ದೂರ ಮಲ್ಪರಾರ ಪುಟದ ಬೈದಿನ ಮಹಾನ್ ದಾರ್ಶನಿಕೆ ತತ್ವಜ್ಞಾನಿ ಅಂಚಿನ ಆ ಒಂಜಿ ನಾರಾಯಣ ಗುರುಕುಲ್ನ ಜಯಂತಿನ ಇನಿ 4 ಜನ ಸೇರ್ದು ಮಾತಿನೆಲ್ಲ ಲೆತ್ತದು ಮಲ್ತೊಂದಿಲ್ಲ ಅಂಚೆನೆ ನೆಟ್ಟು ದಯ ಮಲ್ತದ ದುಂಬಾಗಲ ನಮ್ಮ ಒಂದು ಕೇವಲ ಒಂಜಿ ಜಾತಿಗೂ ಸೀಮಿತ ಆವರೆ ಬಲ್ಲಿ ಮಾತ ಧರ್ಮದಕ್ಕಳು ಸೇರಡು ಮಾತ ಇನಿ ಖಂಡಿತ ಭಾರಿ ಯೋಚನೆ ಮಲ್ತದ್ದು ಮಾತ ಧರ್ಮದ ಮುಖಂಡರೇನ ಲೆತ್ತದು ಮಲ್ತೊಂದುಂಡು ಒಂದು ಖಂಡಿತ 6 ಪಂತಿನ ಒಂದೇ ಜಾತಿ ಅದು ಮಾನವ ಜಾತಿಯಿಂದ ಮಾತ ಧರ್ಮೋಡ್ಲ ಅವೇನೇ ಬಂತೀನಿ ಮಾತ ದಾರ್ಶನಿಕರಲ್ಲ ಅಂಚೆನೆ ಬಂತೀನಿ ನಮ್ಮ ಹಾಳ ಒಂದುಲ್ಲ ನಮ್ಮ ಮನಸ್ಸದ ಚೌಕಟ್ಟದ ಉಲಾಯಿ ಕೊಲ್ದು ನಮ್ಮ ನಿಂತ ನೀರಿಡು ಮೀಯೊಂದು ನಮ್ಮ ನಿಂತ ನೀರು ಅವರ ಬಲ್ಲಿ ದಾರ್ಶನಿಕರೇ ನಮ್ಮ ನಾರಾಯಣ ಗುರು ಪಂತಿ ಲೆಕ್ಕ ಉಂತಿ ನೀರು ಬದುಕತ್ತು ಪರಪಿ ನೀರು ನಮ್ಮ ಬದುಕಾವುಡು ಪಂಪಿನ ಆರ್ನ ಒಂಜಿ ಪೊರ್ಲುದ ಸಂದೇಶನು ಪನೊಂದು ನನಾತು ಆರ್ನ ಬಗ್ಗೆ ಏತು ಗಂಟೆಗಟ್ಟಲೆ ಪಾತ್ರ ನಡಲ ಆರ್ನ ವಿಷಯ ಉಂಡು ನನ್ನ ದುಂಬಗ ಯಾನ್ ಒಂಜಿ ಈ ಸಂಘಟನೆ ಡಿಕೆಯನ್ನು ಆರ್ನನೇ ಜೀವನ ಚರಿತ್ರೆ ಒಂಜಿ ಎಲ್ಯ ಪುಸ್ತಕ ಮಿನಿ ಮಲ್ತದು ಜನಕ್ಲೆಗೆ ಬತ್ತಿನ ಕಲೆಗೆ ಪಟ್ಟಂಡ ಒಂಜಿ ಕುಲೊಂದು ಓದೆ ರತಂಡ ಇಲ್ಲಡ್ಕೊನೋದಿಂಡ ಅವು ದುಂಬಗ ಒಂಜಿ ಜನಕ್ಲೆಗೆ ಗೊತ್ತಾವು ಅತ್ತನ ನಮ್ಮ 4 ಜನಕ್ಕೆ ಪಟ್ಟದು ಒಂಜಿ ವ್ಯಕ್ತಿತ್ವನು ನಮ್ಮ ಪರಿಚಯ ಮಲ್ತು ಕೊರ್ಕ ಆರು ಗುರು ದೇವೇರ್ನ ಕತೆ ಪಂದು ನಮ್ಮ ಎನ್ನೋನ್ಗ ಪನೊಂದು ಶ್ರೀಧರ್ ಬೆರಡ ಭಿನ್ನಯ ಮಲ್ತೊಂದುಲ್ಲೆ ಈ ಒಂಜಿ ಪೊರ್ಲುದ ಲೇಸಿಡ್ ಸೋಮೇಶ್ವರ್ ನಮ್ಮೆದುರುಡು ಈ ಒಂಜಿ ಆಸನಡ್ ಕುಲೊಂದೆರು ಅರ್ನ ಮಾನಂದಿಗೆದ ಓಲೆ ನಮಕಾದ ಶ್ರೀಮತಿ ವಿಶಾಲಾಕ್ಷಿ ಜಯಾನಂದರವರು ಶ್ರೀಮತಿ ವಜ್ರಾವತಿ ನಾಗಪ್ಪ ಸೋಮೇಶ್ವರ ದಂಪತಿಗಳಿಗೆ ದ್ವಿತೀಯ ಮಗಳಾಗಿ ಮಂಗಳೂರಿನಲ್ಲಿ ಜನಿಸಿ ಬಾಲ್ಯವನ್ನು ಮಂಗಳೂರಿನಲ್ಲಿ ಕಳೆದವರು. ತನ್ನ ಪ್ರಾಥಮಿಕ ಹಾಗೂ ಪ್ರೌಢಶಾಲಾ ವಿದ್ಯಾಭ್ಯಾಸವನ್ನು ಮಂಗಳೂರಿನಲ್ಲಿ ಪೂರೈಸಿದ ದಾಂಪತ್ಯ ಜೀವನಕ್ಕೆ ಕಾಲಿಟ್ಟ ಇವರು ತನ್ನ ಪತಿಯ ವೃತ್ತಿ ಜೀವನಕ್ಕೆ ಹೊಂದಾಣಿಕೆ ಎಂಬಂತೆ ಪತಿಯೊಂದಿಗೆ ಕಾರ್ಕಳ, ಹಿರಿಯಡ್ಕ, ಮೂಡಬಿದ್ರೆ, ಉಡುಪಿ ಹಾಗೂ ಮಂಗಳೂರಿನಲ್ಲಿ ತಮ್ಮ ಜೀವನ ಸಾಗಿಸಿಕೊಂಡು ಬಂದವರು. ಸಮಾಜ ಸೇವೆ ಇವರ ಹವ್ಯಾಸ ಎಂಬಂತೆ ಈ ಪರಿಸರದಲ್ಲಿ ಇತಿಹಾಸವಿರುವ ಹಿರಿಯ ಸಂಸ್ಥೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ. ಇಲ್ಲಿ ಹಲವಾರು ವರ್ಷಗಳ ಹಿಂದೆ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಅಸ್ತಿತ್ವವಾಗುವ ಸಂದರ್ಭದಲ್ಲಿ ಸಂಸ್ಥೆಯ ಪ್ರಥಮ ಅಧ್ಯಕ್ಷೆಯಾಗಿ ಆಯ್ಕೆಯಾಗಿ ಸಂಸ್ಥೆಯ ಮುನ್ನಡೆಗೆ ಕಾರಣಕರ್ತರಾಗಿರುವಿರಿ. ಅಧ್ಯಕ್ಷೆಯಾದಾಗಿನಿಂದ ಇಂದಿನವರೆಗೂ ಮಹಿಳಾ ಮಂಡಳಿಯ ಎಲ್ಲ ಕಾರ್ಯ ಚಟುವಟಿಕೆಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಇದರ ಗೌರವ ಅಧ್ಯಕ್ಷೆಯಾಗಿ ಗೌರವದ ಸ್ಥಾನವನ್ನು ಪಡೆದವರು ತಾವು. ಅದೇ ರೀತಿ ಮಹಿಳಾ ಮಂಡಳಿಯ ಎಲ್ಲ ಸದಸ್ಯರಿಗೂ ಮಾದರಿ ಹಾಗೂ ಹಿರಿಯ ಪ್ರೇರಕ ಶಕ್ತಿ ನೀವಾಗಿರುವಿರಿ. ಪರಿಸರದ ಇತರ ಸಂಸ್ಥೆಗಳಲ್ಲಿ ಕೂಡ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಬಹಳ ಕ್ರಿಯಾಶೀಲತೆಯಿಂದ ಸಮಾಜಕ್ಕೆ ಸೇವೆಯನ್ನು ನೀಡಿದವರು ತಾವಾಗಿರುವಿರಿ. ಇನ್ನೂ ಕೂಡ ಸಮಾಜದ ಸೇವೆಯನ್ನು ಮಾಡಲು ದೇವರು ನಿಮಗೆ ಶಕ್ತಿಯನ್ನು ಕರುಣಿಸಲಿ. ಓರ್ವ ಸುಪುತ್ರ ಸೊಸೆ ಹಾಗೂ ಓರ್ವ ಮೊಮ್ಮಗನೊಂದಿಗೆ ನಿಮ್ಮ ಜೀವನವು ಇನ್ನಷ್ಟು ನೆಮ್ಮದಿಯಿಂದ ಸಾಗಲಿ. ಸಕಲ ಐಶ್ವರ್ಯ, ಆರೋಗ್ಯ, ಭಾಗ್ಯವನ್ನು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಸದಾ ನಿಮಗೆ ಕರುಣಿಸಲೆಂದು ಹಾರೈಸುತ್ತಾ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 165ನೇ ಜಯಂತಿಯ ಅಂಗವಾಗಿ ಈ ಒಂದು ವೇದಿಕೆಯಲ್ಲಿ ನಿಮ್ಮನ್ನು ಗೌರವಿಸಿ ನಿಮಗರ್ಪಿಸುವ ಸನ್ಮಾನ. ಅಧ್ಯಕ್ಷರು ಹಾಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಕೊಲ್ಯ ಸೋಮೇಶ್ವರ, ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ, ಯುವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ. ಮಾನಾದಿಗೆದ ಓಲಿನ ಓದಿನಂಚಿನ ಪ್ರಧಾನ ಕಾರ್ಯಂತರಾಯನಂಚಿನ ಶ್ರೀಮತಿ ನಾಗವೇಣಿ ಶ್ರೀಧರ ಮೇರೆಗೆ ಸೊಲ್ಮೆಲು ಮಿತ್ತರ್ಮೆದ ಚಾವಟಿಡಿ ಓಲಗಾತನಂಚಿಂತಿನ ಮಾತಾ ಮಲ್ಲ
ಫಲ ವಸ್ತುಲೇನು ಗೌರವಪೂರ್ವಕವಾದ ಅರೆಗೆ ಅರ್ಪಣೆ ಮಲ್ತೊಂದು ಬ್ರಹ್ಮರ್ಷಿ ನಾರಾಯಣ ಗುರುಕುಲ್ನ ಈ ಒಂಜಿ ಪುಟ್ಟು ಪರ್ಪ ಆಚರಣೆದ ಈ ಪೊರ್ಲ ಪೊರ್ತೊಡು ಅರೆನೆ ಗೌರವಡು ತಮ್ಮನ ಮಲ್ಪೊಡು ಪಂಡದು ಏನೊಂದುಲ್ಲ ಇತ್ತಿ ಪಿನ್ನಿರು ಕೈ ಚೋಟಿ ಅವಡು ಕುರ್ಪಿ ಮನದಿಗೆ ಇಂದು ನುತ್ತ ಅಜಿಪತ್ತೈದನೇ ವರ್ಷದ ಶ್ರೀ ಬ್ರಹ್ಮರ್ಷಿ ನಾರಾಯಣ ಗುರುಕುಲ್ನ ಪುಟ್ಟು ಪರ್ಬದ ಆಚರಣೆದ ನೆಂಪುದ ಕಾಣಿಕೆ ಪಂಡದು ಬ್ರಹ್ಮರ್ಷಿ ನಾರಾಯಣ ಗುರು ಧ್ಯಾನ ಮಂದಿರ ಕೊಲ್ಲೆ ಸೋಮೇಶ್ವರ ಜತ ಸರ್ವ ಸದಸ್ಯರನ್ನ ಪರವಾದ ಅರ್ಪಣೆ ಆ ಒಂದೊಂದು ಈ ಮಿತ್ತರ್ಮದ ಚಾವಡಿಗೆ ಪಟ್ಟ ಕುಂತುಂಡು ಏನೊಂದಿಲ್ಲ ಅಂಚನೆ ಬ್ರಹ್ಮರ್ಷಿ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸರ್ವ ಸದಸ್ಯರ್ಲ ವರ ಮಿತ್ತರ್ಮದ ಚಾವಡಿಗೆ ದಯಮಲ್ತದ ಬೇಗ ಬರಡು ಈ ಒಂಜಿ ಬ್ರಹ್ಮರ್ಷಿ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಉದಿಪನ ಆಪುನ ಆ ಕಾಲೋಡು ನಂಕ್ ಒಂಜಿ ನಮ್ಮನ ದುಂಬು ಕೊನಪುನ ಚಿಂತನ ಹಿರಿಯ ಮಹಿಳಾ ಸದಸ್ಯೆ ತಿಕ್ಕದಿನಿ ಪನ್ನಂಡ ಅವು ಶ್ರೀಮತಿ ವಿಶಾಲಾಕ್ಷಿ ಜೆ ಸೋಮೇಶ್ವರ್ ಕರಿನ ಈತ ವರ್ಷಡು ಆರು ಈ ಮಾತ ಸದಸ್ಯರಿಗೆ ಪ್ರೇರಕ ಶಕ್ತಿಯಾದ ಮುಕ್ಲನ ಒಟ್ಟುಗೀತದ ನನ್ನ ಲಾತ ಬೇರೆ ನಮ್ಮೊಟ್ಟುಗು ಉಪ ಸದಸ್ಯರನ್ನ ಪರವಾದ ಯಾನಿ ಪೊರ್ತುಡು ದೇವೆರಡ ನಟ್ಟನೊಂದು ಈ ಒಂಜಿ ಪೊರ್ಲುದ ಪೊರ್ತುಡು ತಮ್ಮನನ್ನು ಸ್ವೀಕಾರ ಮಲ್ಚಿನಂಚಿನ ಶ್ರೀಮತಿ ವಿಶಾಲಾಕ್ಷಿ ಜಿ ಸೋಮೇಶ್ವರ ಮೇರೆಗೆ ಬ್ರಹ್ಮರ್ಷಿ ನಾರಾಯಣ ಗುರು ಧ್ಯಾನ ಮಂದಿರದ ಗುರ್ಕಾರ್ಲು ಅಂಚನೆ ಮಹಿಳಾ ಮಂಡಳಿಗಳು ಶ್ರೀಮತಿ ವಿಶಾಲಾಕ್ಷಿ ಸೋಮೇಶ್ವರಂ ಇವರಿಗೆ ಈಗ ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಇರುವಂತಹ ಸಂತ ಸೆಬೆಸ್ಟಿಯನ್ ಚರ್ಚ್ ಪೆರ್ಮನ್ನೂರು ಇದರ ಧರ್ಮಗುರುಗಳಾದ ವಂದನೀಯ ಫಾದರ್ ಡಾಕ್ಟರ್ ಜೆ ಬಿ ಸಲ್ದಾನ್ ರವರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತನಾಡಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಸೇರಿ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ ಜನ್ಮದಿನಾಚರಣೆಯನ್ನು ಆಚರಿಸಲು ನನಗಂತೂ ಬಹಳಷ್ಟು ಸಂತೋಷವಾಗ್ತಾ ಇದೆ. ಈ ಸಂಭ್ರಮದಲ್ಲಿ ಪಾಲ್ಗೊಳ್ತಿರುವಾಗ ಗಂಗಾ ನದಿಯ ತೀರದಲ್ಲಿ ಧ್ಯಾನ ಮಗ್ನರಾಗಿದ್ದ ಒಬ್ಬ ಋಷಿವರ್ಯರ ನೆನಪಾಗ್ತದೆ. ಅವರು ಧ್ಯಾನ ಮಗ್ನರಾಗಿದ್ದಾಗ ಅಲ್ಲಿ ನದಿಯಲ್ಲಿ ಒಂದು ಚಿಕ್ಕ ಕೊಂಬೆ ಮೇಲೆ ಒಂದು ವಿಷಕಾರುವ ಚೇಳು ಹೋಗ್ತಾ ಇತ್ತು. ಆಗ ಈ ಸ್ವಾಮೀಜಿಯವರು ಆ ಕೊಂಬೆಯನ್ನು ತೆಗೆಯುವ, ಆ ಚೇಳನ್ನು ತೆಗೆಯುವ ಪ್ರಯತ್ನವನ್ನು ಮಾಡುತ್ತಾರೆ. ಆಗ ಶಿಷ್ಯರು ಹೇಳ್ತಾರೆ, ಸ್ವಾಮೀಜಿಯವರೇ, ಗುರುವರ್ಯರೇ, ಅದನ್ನು ಮುಟ್ಟುವುದು ಬೇಡ, ಯಾಕೆಂದರೆ ಈ ಚೇಳು, ಕೊಂಬಚ್ಚೇಳು ವಿಷಕಾರುತ್ತದೆ, ಅದರಿಂದ ನಿಮಗೆ ಅಪಾಯವಿದೆ. ಆಗ ಆ ಗುರುವರ್ಯರು ಹೀಗೆಂದರು, ಈ ಚೇಳು ಅದರ ಗುಣ ಏನೆಂದರೆ ವಿಷಕಾರುವುದು, ನನ್ನ ಗುಣ ಏನೆಂದರೆ ಎಲ್ಲರನ್ನು ರಕ್ಷಿಸುವುದು ಅಂತ ಹೇಳುತ್ತಾ ಅದರ ರಕ್ಷಣೆ ಮಾಡುತ್ತಾರೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ ಚಿಂತನೆಗಳ ಬಗ್ಗೆ ಒಂದಿಷ್ಟು ಆಲೋಚನೆ ಮಾಡುವಾಗ, ಅವಲೋಕಿಸುವಾಗ ಇದೇ ಸಂದೇಶ ಸ್ಪಷ್ಟವಾಗುತ್ತದೆ. ಸಮಾಜದಲ್ಲಿ ವಿಷಕಾರುವವರು ಅದೆಷ್ಟೋ ಜನರಿದ್ದಾರೆ. ವಿಷಕಾರುವವರು ಇದ್ದರೂ ಕೂಡ ಈ ಸಮಾಜದ ರಕ್ಷಣೆಯನ್ನು ಮಾಡುವುದು ಅತಿ ಅಗತ್ಯ, ಅದು ನನ್ನ ಆದ್ಯ ಕರ್ತವ್ಯ ಎಂಬ ಒಂದು ಬೃಹತ್ ಚಿಂತನೆಯನ್ನು ಮನದಾಳದಲ್ಲಿ ಇಟ್ಟುಕೊಂಡವರು ಬ್ರಹ್ಮಶ್ರೀ ನಾರಾಯಣ ಗುರುವರು. ಸಮಾಜದ ಏಳಿಗೆಗೋಸ್ಕರ ನಮ್ಮ ಈ ಸಮಾಜಕ್ಕೆ ಹೊಸ ಚಿಂತನೆ ನೀಡಲು ಹಿಂದೂ ಧರ್ಮದಲ್ಲಿ ಬೇಕಾದುದೆಲ್ಲವೂ ಇದೆ ಎಂಬುದು ಅವರಿಗೆ ಸ್ಪಷ್ಟವಾಗಿತ್ತು. ಆದುದರಿಂದ ನಮ್ಮ ಸಮಾಜಕ್ಕೆ ಹೊಸ ಚಿಂತನೆ ನೀಡುವಾಗ ಅದಕ್ಕೇನೆಲ್ಲ ಬೇಕು ಅದನ್ನು ಹುಡುಕಾಡಿ ಬೇರೆಲ್ಲೂ ಅವರು ಹೋಗಿಲ್ಲ. ಹಿಂದೂ ಧರ್ಮದಲ್ಲಿ ಏನು ಅಡಕವಾಗಿದೆ ಅದನ್ನೇ, ಆ ಚಿಂತನೆಗಳನ್ನೇ ಒಂದು ಸ್ಪಷ್ಟವಾದ ರೀತಿಯಲ್ಲಿ, ಒಂದು ಸ್ಪಷ್ಟ ದಿಶೆಯಲ್ಲಿ ಸಾರುತ್ತಾ ಹೋಗುತ್ತಾ ಜನರ ಜೀವನದಲ್ಲಿ ಹೊಸ ಚೇತನವನ್ನು ತಂದವರು ಈ ಗುರುಗಳು. ಅವರಿಗೆ ಎಲ್ಲ ಧರ್ಮದ ಬಗ್ಗೆ ಬಹಳಷ್ಟು ಮಾಹಿತಿ ಇತ್ತು. ಅದರ ಬಗ್ಗೆ ಅವರು ಅಧ್ಯಯನ ಮಾಡಿದ್ದರು. ಮುಸಲ್ಮಾನರ ಧರ್ಮದ ಬಗ್ಗೆ ಮಾತಾಡುವಾಗ ಅವರು ಸಹೋದರತ್ವದ ಬಗ್ಗೆ ಮಾತಾಡ್ತಾರೆ. ಅವ್ರು ಹೇಳ್ತಾರೆ, ಆ ಕಾಲದಲ್ಲಿ ಮಾತ್ರ ಸಹೋದರತ್ವ ಅಲ್ಲ, ಇಂದಿನ ಸಮಾಜದಲ್ಲಿ ಕೂಡ ಸಹೋದರತ್ವ ಅತಿ ಅಗತ್ಯವಿದೆ. ಕ್ರೈಸ್ತ ಧರ್ಮದ ಬಗ್ಗೆ ಮಾತಾಡುವಾಗ ನಾವೆಲ್ಲರೂ ಯೇಸುವಿನ ಪ್ರೀತಿಯ ಬಗ್ಗೆ ಮಾತಾಡ್ತೇವೆ. ಆದರೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುವರು ಅವರು ಮಾತಾಡುವಾಗ ಪ್ರೀತಿಯ ಬಗ್ಗೆ ಖಂಡಿತವಾಗಿ ಉಲ್ಲೇಖ ಮಾಡುತ್ತಾರಾದರೂ ಯೇಸುವಿನ ತಾಳ್ಮೆಯ ಬಗ್ಗೆ ಉಲ್ಲೇಖ ಮಾಡುತ್ತಾರೆ. ಅವ್ರು ಹೇಳ್ತಾರೆ, ಪ್ರೀತಿ ಮಾತ್ರವಲ್ಲ, ಆ ಯೇಸುವಿನಲ್ಲಿರುವ ತಾಳ್ಮೆ ನಮ್ಮ ಹೃದಯಾಂತರಾಳದಲ್ಲಿ ಇದ್ದರೆ ಖಂಡಿತವಾಗಿಯೂ ನಮ್ಮ ಸಮಾಜಕ್ಕೆ ಒಂದು ಹೊಸ ಚಿಂತನೆ ನೀಡಲು ಸಾಧ್ಯವಿದೆ. ಆಧ್ಯಾತ್ಮಿಕ ಚಿಂತನೆ ಬಗ್ಗೆ ಮಾತಾಡುವಾಗ ಅವ್ರು ಹೇಳುವುದು,
ಈ ಆಧ್ಯಾತ್ಮಿಕ ಚಿಂತನೆ, ದೇವರ ಬಗ್ಗೆ ಇರುವ ಚಿಂತನೆ ಅಂದರೆ ಒಂದು ಮಹಾಸಾಗರವಿದ್ದಂತೆ. ಆದರೆ ನಾವೇನು ನೋಡಿದಂದರೆ ಈ ಸಮುದ್ರದ ಅಲೆಗಳನ್ನು ನೋಡಿದಂತೆ ಕೊಂಚಿತ್ತು, ಸ್ವಲ್ಪ ಮಾತ್ರ, ಕೊಂಚವನ್ನು ಮಾತ್ರ ನೋಡ್ತೇವೆ. ಆದರೆ ಎಲ್ಲವನ್ನು ನೋಡಿ ಒಂದು ಅರ್ಥಭರಿತವಾದ ರೀತಿಯಲ್ಲಿ ಸಮಾಜವನ್ನು ಕಟ್ಟಬೇಕಾದ್ರೆ ಆ ಆಧ್ಯಾತ್ಮಿಕ ಚಿಂತನೆಗೆ ನಾವು ನಿಜವಾಗಿ ಅದರ ಆಳಕ್ಕೆ ಹೋಗಬೇಕು. ಕೇವಲ ಈ ಅಲೆಗಳನ್ನು ನೋಡಿದರೆ ಸಾಕಾಗುವುದಿಲ್ಲ. ಆ ಮಹಾಸಾಗರದ ಅಡಿಪಾಯಕ್ಕೆ ಹೋಗಿ ಆ ಅರ್ಥಭರಿತವಾದ ಚಿಂತನೆಗಳನ್ನು ನಾವು ಅಳವಡಿಸುವಂತಹ ಒಂದು ಹೊಸ ಚಿಂತನೆ ನಡೆಯಬೇಕೆಂಬ ಒಂದು ಉತ್ತಮವಾದ ಚಿಂತನೆಯನ್ನು ಈ ಗುರುಗಳು ನಮಗೆ ಕೊಟ್ಟಿರ್ತಾರೆ. ಅವರ ಚಿಂತನೆಗಳಲ್ಲಿ ವಿಶೇಷವಾಗಿ ವಿದ್ಯೆ, ಶುಚಿತ್ವ, ಆಧ್ಯಾತ್ಮಿಕತೆಗೆ ಬಹಳಷ್ಟು ಪ್ರಾಮುಖ್ಯತೆಯಿದೆ. ಅಂತಹ ಚಿಂತನೆಗಳನ್ನು ನಮ್ಮ ಸಮಾಜದಲ್ಲಿ ಅಳವಡಿಸುವಂತೂ ಅತಿ ಅಗತ್ಯ. ಮೂಢನಂಬಿಕೆಯಿಂದ ದೂರ ಹೋಗಬೇಕಾದರೆ ಖಂಡಿತವಾಗಿ ವಿದ್ಯೆ ಅತಿ ಅಗತ್ಯ. ಶುಚಿತ್ವ ನಮ್ಮ ಭಾರತಕ್ಕೆ ಎಷ್ಟು ಅಗತ್ಯ ಅದು ನಮಗೆಲ್ಲರಿಗೂ ತಿಳಿದಿರುವ ವಿಷಯ. ಆಧ್ಯಾತ್ಮಿಕತೆ ನಮ್ಮ ಸಮಾಜಕ್ಕೆ ಎಷ್ಟು ಬೇಕೆಂಬುದು ನಮಗೆಲ್ಲರಿಗೂ ತಿಳಿದಿರುವ ವಿಷಯ. ಇಂತಹ ಉತ್ತಮ ಚಿಂತನೆಗಳನ್ನು ನಮಗೆ ಅವರು ಕೊಟ್ಟಿರುತ್ತಾರೆ. ಆದರೆ ಕಳೆದ ಅದೆಷ್ಟೋ ಶತಮಾನಕ್ಕಿಗೂ ಮಿಕ್ಕಿ ಈ ಸಮಾಜದಲ್ಲಿ ನಾವು ಬಾಳುವಾಗ ಆ ಚಿಂತನೆಗಳಿಗೆ ನಾವು ಮಹತ್ವವನ್ನು ನೀಡಿಲ್ಲ ಎಂಬುದು ಖಂಡಿತವಾಗಿಯೂ ಬೇಜಾರಿನ ಸಂಗತಿ. ಇಂತಹ ಜನ್ಮದಿನಾಚರಣೆ ಸಂದರ್ಭದಲ್ಲಿ ನಾವೇನು ಮಾಡಲು ಸಾಧ್ಯ? ಇಲ್ಲಿ ನೆರೆದಿರುವ ನಿಮ್ಮಲ್ಲಿ 2 ಸ್ಪಷ್ಟ ಚಿಂತನೆಗಳನ್ನು ನಾನಿಡಲು ಇಚ್ಛಿಸ್ತೇನೆ. ಪ್ರಪ್ರಥಮವಾಗಿ, ನಮ್ಮ ಕರ್ನಾಟಕದ ಪಠ್ಯಪುಸ್ತಕದಲ್ಲಿ ಇಂತಹ ಮಹಾನ್ ಶಕ್ತಿಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಗ್ಗೆ ಪಾಠಗಳಿಲ್ಲ. ನಾನು ನಮ್ಮ ಜಪ್ಪುವಿನಲ್ಲಿ ಕ್ರೈಸ್ತ ಗುರುಗಳಾಗುವವರಿಗೆ ವಿದ್ಯಾಬೋಧನೆ ಮಾಡುತ್ತೇನೆ. ಅಲ್ಲಿ ಬೋಧನೆ ಮಾಡುವಾಗ ಪ್ರತಿ ವರ್ಷ ನಾನು ಕಡಿಮೆ ಪಕ್ಷದಲ್ಲಿ ಒಂದು ಸೆಮಿನಾರ್ ಅಥವಾ ಒಂದು ಪಾಠವನ್ನು ಮಕ್ಕಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ ಕಲಿಸ್ತೇನೆ. ಆದರೆ ನಮ್ಮ ಪಠ್ಯಪುಸ್ತಕದಲ್ಲಿ ಇದರ ಉಲ್ಲೇಖವಿಲ್ಲ. ಬಹುಶಃ ಪ್ರಾಥಮಿಕ ಶಾಲೆಯಲ್ಲಿ, ಹೈಸ್ಕೂಲಿನಲ್ಲಿ, PUCಯಲ್ಲಿ ಮಕ್ಕಳಿಗೆ ಈ ಬಗ್ಗೆ ಬೋಧನೆ ನೀಡಬೇಕು. ಈ ಬೋಧನೆ ಬಗ್ಗೆ ಕೇರಳದಲ್ಲಿ ಚಿಂತನೆ ನಡೆದಿದೆ. ಶ್ರೀಯುತ ಉಮನ್ ಚಾಂಡಿ ಅವರು ಮುಖ್ಯಮಂತ್ರಿ ಆಗಿದ್ದಾಗ ಅವರು ಈ ಬಗ್ಗೆ ಉಲ್ಲೇಖ ಮಾಡಿದ್ದಿದೆ. ಶಾಲೆಯಲ್ಲಿ ಇವರ ಬಗ್ಗೆ ಪಾಠ ಕಲಿಸಬೇಕು. ಶ್ರೀಯುತ ಅದ್ವಾನಿ ಅವರು, ನಮ್ಮ ರಾಷ್ಟ್ರ ನಾಯಕರು, ಅವರು ಕೂಡ ಇದರ ಬಗ್ಗೆ ಬಹಳಷ್ಟು ಚಿಂತನೆ ಮಾಡಿದವರಿದ್ದಾರೆ. ಆದರೆ ನಮ್ಮ ರಾಜ್ಯದಲ್ಲಿ ಅದರ ಬಗ್ಗೆ ಚಿಂತನೆ ಆದದ್ದು ನಮಗೆ ಕಾಣ್ತಾ ಸಿಗ್ತಿಲ್ಲ. ಆದ್ದರಿಂದ ನೀವೆಲ್ಲರೂ ಈ ಬಗ್ಗೆ ಎಲ್ಲಿಯಾದರೂ ಒಂದು ದೀಪ ಹಚ್ಚುವಂಥ ಒಂದು ಪ್ರಯತ್ನ ಮಾಡಬೇಕು. ನಮ್ಮ ರಾಜಕೀಯ ನಾಯಕರಿರಲಿ, ಸಾಮಾಜಿಕ ನಾಯಕರಿರಲಿ, ಕಾರ್ಯಕರ್ತರಿರಲಿ, ನಾವೆಲ್ಲರೂ ಒಟ್ಟಿಗೆ ಸೇರಿ ನಮ್ಮ ಪಠ್ಯಪುಸ್ತಕದಲ್ಲಿ ಯಾತಕ್ಕೋಸ್ಕರ ಒಂದು ಪಾಠ ಪ್ರಾಥಮಿಕ ಶಾಲೆಯಲ್ಲಿ, ಹೈಸ್ಕೂಲ್ನಲ್ಲಿ ಯಾತಕ್ಕೆ ಬರಬಾರ್ದು? ಒಂದು ಹೊಸ ಚಿಂತನೆ ಅತೀ ಅಗತ್ಯವಿದೆ. ಹೀಗೆ ನಡೆಯಬೇಕಾದ್ರೆ ಈ ಬಗ್ಗೆ ರಿಸರ್ಚ್ ಕೂಡ ಅತಿ ಅಗತ್ಯ ಇದೆ. ಶ್ರೀ ನಾರಾಯಣ ಗುರು ಬಗ್ಗೆ ಅದು ಬಹುಶಃ ಅಷ್ಟೊಂದು ರಿಸರ್ಚ್ ಆಗಿಲ್ಲ. ಬಹುಶಃ ನಮ್ಮವರು ಹೇಳಿದ ಹಾಗೆ ಒಂದು ಚಿಕ್ಕ ಪುಸ್ತಕ ಕೂಡ ನಮಗೆ ಸಿಗ್ತಾ ಇಲ್ಲ. ಅದು ಬೇಜಾರಿನ ಸಂಗತಿ. ನಮ್ಮಲ್ಲಿ ಮಂಗಳೂರು ಯೂನಿವರ್ಸಿಟಿ ಇದೆ. ಈ ಮಂಗಳೂರು ಯೂನಿವರ್ಸಿಟಿ ಕೆನರಾ ಬ್ಯಾಂಕಿದ್ದು ಚೇರ್ ಅಂತೆ, ಮತ್ಯಾರಿದ್ದು ಚೇರ್ ಅಂತೆ, 25ಕ್ಕೂ ಮಿಕ್ಕಿ ಚೇರ್ಸ್ ಇವೆ, ಅಂದರೆ ಅಧ್ಯಯನ ಪೀಠಗಳಿವೆ. ಆದರೆ ನಾವ್ಯಾತಕ್ಕೋಸ್ಕರ ಈ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿಯಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಅವರ ಒಂದು ವಿದ್ಯಾಪೀಠವನ್ನು ಯಾತಕ್ಕೋಸ್ಕರ ಸ್ಥಾಪಿಸಲು ಸಾಧ್ಯವಿಲ್ಲ? ನಾವೆಲ್ಲರೂ ಮನಸ್ಸು ಮಾಡಿದರೆ ನಮ್ಮ ಮಂತ್ರಿವರ್ಯರಿಗೆ, ನಮ್ಮ ರಾಜಕಾರಣಿಗಳಿಗೆ, ನಮ್ಮ ರಾಜ್ಯಪಾಲರಿಗೆ ಈ ಸಂದೇಶವನ್ನು ಕೊಟ್ಟು ಬಹುಶಃ ಬರುವ ವರ್ಷ ಮಗದೊಮ್ಮೆ ಜನ್ಮದಿನ ಆಚರಣೆ ಮಾಡುವ ಮುಂಚಿತವಾಗಿ ನಾವು ಯಾತಕ್ಕೋಸ್ಕರ ಒಂದು ವಿದ್ಯಾಪೀಠವನ್ನು ನಮ್ಮ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ ಯಾಕೆ ಸ್ಥಾಪಿಸಬಾರದು ಅಂತ ಒಂದು ಛಲವನ್ನು ನಾವು ಯಾತಕ್ಕೋಸ್ಕರ ಇಟ್ಟುಕೊಂಡಿಲ್ಲ ಅಂತ ಒಂದು ಗೂಢವಾದ ಅರ್ಥಭರಿತವಾದ ಚಿಂತನೆಯನ್ನು ನೀವೆಲ್ಲರೂ ಮಾಡಬೇಕು. ನಿಮ್ಮೊಡೆ ನಾನು ಕೂಡ ಕೈ ಜೋಡಿಸ್ತೇನೆ ಅಂತ ಹೇಳ್ತಾ ನನ್ನೆರಡು ಮಾತುಗಳನ್ನು ಕೊನೆಗೊಳಿಸ್ತೇನೆ. ಧನ್ಯವಾದಗಳು. ಹೆಚ್ಚಪಾತಿರು ದಾಯಪಂಡ ನನಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಗ್ಗೆ ವಾರಿ ಪೊರ್ಲುಡು ವಿವರಣೆ ಮಲ್ತಪಣ್ಣಾರು ಶ್ರೀಮತಿ ವಿಜಯಲಕ್ಷ್ಮಿ ಅಕ್ಕ ವಾರಿ ಪೊರ್ಲುಡು ಮನದಟ್ಟಾಪ ಲೆಕ್ಕ ನಂಗೆ ಪಂತಿರು ದಯಪಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ವರ್ಯರಿನ ಆದರ್ಶ ತತ್ವ ಸಿದ್ಧಾಂತ ಎಂಚ ಬಂಡದು ನಮ್ಮಕ್ಕೆ ಬಾರಿ ಪೊರ್ಲುದಾದ ಪಂತಿರು ಅಂಚಾದ ಮಾತ್ರೆಗಳ ನಮ್ಮ ಸಮಾಜದ ಜನಕ್ಕೂ ಗೊತ್ತಿತ್ತು ನಾನು ಅಂಡ ನನಾತ್ ನಮ್ಮ ಸಮಾಜದ ಜನಕರು ಜಾಗೃತರಾದ ನಮ್ಮ ಸಮಾಜದ ಜನಕರು ನನಾತ್ ದುಂಬು ಬರ್ತದೆ ನಮ್ಮ ಸಮಾಜಡು ನನಾತ್ ಉನ್ನತ ಸ್ಥಾನಗುಪ್ಪೋಡು ಪನ್ಪುನ ಎನ್ನಲ್ಲ ಒಂಜಿ ಆಶೆ ದಯಪಂಡ ಇನಿ ಬೇತೆ ಬೇತೆ ಸಮಾಜ ಬೇತೆ ಬೇತೆ ಜನಕುಲ್ನ ತೂಂಡ ನಮ್ಮ ಅಂಚೆನೆ ಸಾಧನೆ ಪ್ರತಿ ಒಂಜಿ ರಾಜ್ಯಕ್ಕೆ ಡಾವಡು ಪ್ರತಿ ಒಂಜಿ ಕ್ಷೇತ್ರಡು ನಮ್ಮ ತೊಡಗಿಸಾದ ಸಮಾಜಗೂ ನಮ್ಮ ಎಂಚಿನ ದಯಪಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿ ಪಂಥನ ಪಾತ್ರ
ಅವು ಸತ್ಯ ಅವಡು ಇನಿ ಸತ್ಯ ಅವನು ದಯಪಂಡ ಆಣಿದ ಕಾಲೋಡು ನಮ್ಮ ಜನಕುಲೆಗೆ ಹೂವೇ ದೇವಸ್ಥಾನ ಗೋಡಪ್ಪನದ ಪಂಡೇರು ಪೋಪುನಂಚಿತ್ತನ ಸಂದರ್ಭ ಇದ್ದಾನೆ ಇನಿ ನಮಕ್ ಅಂಚತ್ ಇನಿ ಕಾಲ ಬದಲಾತಂಡು ಇನಿ ನಮಕ್ ನಮ್ಮ ಸಮಾಜ ಜನಕುಲು ಆಯ್ನಾತು ದುಂಬು ಬರೋದುಳ್ಳೇರು ಅನಾತ್ ನಮ್ಮ ಯುವ ಪೀಳಿಗೆಗೆ ದಯಪಂಡ ನಮ್ಮ ಜವಣಿಯರಿಗೆ ಪಂಡ್ಲೆಕ್ಕನೆ ಕಡೆ ಅಕ್ಕ ಪಂಡ್ಲೆಕ್ಕನೆ ನಮ್ಮ ಜವಣಿಯರಿನ ಆಯ್ನಾತ್ ಈ ಸಂಘಟನೆ ದುಂಬು ಕಂತದು ನಮ್ಮ ಸಮಾಜನ ನಾತು ದುಂಬುದು ಬರಡು ಪಂಡದು ರಡ್ಡು ಈ ನಿತ್ಯ ವೇದಿಕೆ ಪಾತ್ರೆ ಅವಕಾಶ ಮಲ್ತು ಕೊರನೆಗೆ ಜನರೆಡ್ಡ ಪಾತ್ರೆ ಉಂತವೆ ಜೈ ಹಿಂದ್ ಜೈ ಗುರುಕುಲನ ಬಗ್ಗೆ ಮಸ್ತ್ ಜನ ಹಿರಿಯ ಕುಲನಂಕ್ ಪ್ರತಿ ವೇದಿಕೆಡ್ಲ ಪನ್ಪೇರು ನಮ್ಮ ಅರ್ನ ಬಗ್ಗೆ ನನ್ನೆಲ್ಲ ತೆರಿಯರೆ ಮಸ್ತ್ ಉಂಡು ಆರು ಎಂಜಿನ ಬಂದಿರ ಬಂಡ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಆರು ಬಂದಿನಿ ವಿದ್ಯೆ ಅಂದು ಖಾಲಿ ಶಿಕ್ಷಣದ ಬಗ್ಗೆ ಬಂದಿದ್ದೀರಿ ವಿದ್ಯೆ ಅಂದು ಬಂಡ ಜೀವನಕ್ಕೆ ಬೋಡಾಪುನ ವಿದ್ಯೆ ಮಸ್ತ್ ಉಂಡು ಖಾಲಿ ಶಿಕ್ಷಣ ಮಾತ್ರ ವಿದ್ಯೆ ಆಪುಜಿ ಜೀವನಡೆ ಅನೇಕ ವಿದ್ಯೆಲುಲ್ಲ ಇತ್ತೆ ಕಮರ್ಷಿಯಲ್ ಆದ ಉಪನ ಶಿಕ್ಷಣ ಒಂದು ರೀತಿ ನಂಗೆ ನಮ್ಮ ಜ್ಞಾನ ಭಂಡಾರ ಹೆಚ್ಚು ಮಲ್ತಂದ ಕುಡಂಜಿ ರೀತಿದ ತನ್ನ ಸ್ವಂತಿಗೇನು ಸ್ವತ್ತಿಗೆ ನಮ್ಮ ಸ್ವರಕ್ಷಣೆಗೋಸ್ಕರ ಮಲ್ಪಡೋಣ ಹೆಂಚಿನ ಕರಾಟೆನ ಕ್ರೀಡೆನ ನನಂಜ ಬೊಕ್ಕಂಜ ಅವಾದುಪ್ಪುಂಡು ಅಂಚನೆ ಕುಡಂಜಿ ವಿದ್ಯೆ ಬಂಡ ನಮ್ಮ ಮಹಿಳೆಯರೇ ಬೋಡಾಪಿನಂಚಿನ ಅದನ್ನ ಆಣುಜೋಕ್ಲೆಲ್ಲ ಬೋಡಾಪಿನಂಚಿನ ಅಡಿಗೆ ಮಣ್ಣಿನ ವಿದ್ಯೆನ ನನಂಜ ಬೊಕ್ಕಂಜ ಅವಲ ನಮಕ್ ವಿದ್ಯೆನೇ ಅಂಚಾದ ಸಾವಿರಾರು ವಿದ್ಯೆಲ್ಲ ಆ ಪೂರ ವಿದ್ಯೆಲ್ಲ ಕಲ್ತಂಡ ನಮಗೆ ಸ್ವತಂತ್ರದಾವಲಿ ಪಂಪಣಂಚಿನ ಒಂಜಿ ಧ್ಯೇಯನಾರು ನಂಗೆ ಕೊಡ್ತೀರಿ ನಮ್ಮ ಖಾಲಿ ಶಿಕ್ಷಣ ಬಂಡದು ಇತ್ತ ಸಾಮಾಜಿಕವಾದ ಉಪನಂಚಿನ ಒಂಜಿ ಕಮರ್ಷಿಯಲ್ ಶಿಕ್ಷಣದ ಪಿರಿಯಡ್ ಮಾತ್ರ ಪೋಂದಿಲ್ಲ ನಮ್ಮ ಜೀವನಕ್ಕೆ ಬೋಡಾಪನ ಜೀವನ ಮೌಲ್ಯದ ಆ ವಿದ್ಯೆದ ಪಿರಿಯಡ್ ನಮ್ಮ ಇರಲ್ಲ ಪೋಂದಿച്ച ಜೀವನಕ್ಕೆ ಬೋಡಾಪನಂಚಿನ ವಿದ್ಯೆದ ಮೌಲ್ಯದ ಪಿರಿಯಡ್ ಪೋದು ಆ ವಿದ್ಯೆ ಸಂಸ್ಕಾರಯುತವಾಯಿನಂಚಿನ ವಿದ್ಯೆ ಅದು ನಂಗೆ ಪರಿವರ್ತನೆ ಅನ್ನೋದನ್ನ ಮಾತ್ರ ನಮ್ಮ ಜೀವನಕ್ಕೆ ಒಂಜಿ ಸಾರ್ಥಕತೆ ತಿಕ್ಕರೆ ಸಾಧ್ಯ ಉಂಡು ಒಂದು ನಂಗೆ ನಾರಾಯಣ ಗುರುಗಳು ಬಂದಿರಂಚಿನ ಪಾತ್ರ ಅಂದು ಯಾನ್ ಅರ್ಥ ಅಂತಂದೆ ಕುಡಂಜಿಂಜ ಬಂದಿರಬಂಡಾರು ಒಂದೇ ಜಾತಿ ಒಂದೇ ಮತ ಒಂದೇ ಧರ್ಮ ಅಂದು ಆ ಪನ್ಪುನೆಗಿನ ಸಾರ್ಥಕತೆ ನಮ್ಮ ಈ ವೇದಿಕೆ ನಮ್ಮ ಈ ಸಭಾಂಗಣ ತೋಜೊಂದುಂಡು ಮಾತ ಸಮಾಜದಕ್ಲೆಲ್ಲ ಮಾತ ಜಾತಿದಕ್ಲೆಲ್ಲ ಸೇರೋ ಒಂದು ಇನಿ ಈ ಕಾರ್ಯಕ್ರಮ ನಮ್ಮಲ್ಲಿ ತಂದಿಲ್ಲ ಭಾರಿ ಸಂತೋಷ ಒಂದುಂಡು ಆರು ಪಂದಿನ ಪಾತ್ರಕ್ಕೆ ಇನ್ನು ಸಾರ್ಥಕತೆ ಬರೋದುಂಡತ್ತ ಅಂದು ನಮ್ಮ ಆಡ ಸಮಾಜದ ಅರ್ಥ ಮಂತೊಂದು ಪಂಡ ನಾರಾಯಣ ಗುರು ಸ್ವಾಮಿಲು ಖಾಲಿ ಬಿಲ್ಲವ ಜಾತಿಗೆ ಸೀಮಿತ ಪಂಪನ ಅರ್ಥಾಡು ಇನಿ ಅನೇಕ ಸಮಾಜದಕ್ಕೂ ಈ ಆಚರಣೆ ಮಲ್ಪರೆ ಪಿರಜಾರ ಅಂದುಲ್ಲೇರು ನಿಜವಾದ ಇವರ ಪೋಣದಂಡ ನಾರಾಯಣ ಗುರುಕುಲು ಪುಟ್ಟುತ್ತಿನ ಸಮಾಜ ಹೋಗಿ ಬಿಲ್ಲವ ಸಮಾಜ ಆಂಡ ಗುರುಕುಲರಿಗೆ ಬಂಡ ಇಡೀ ಸಮಾಜವು ಪೂರ ಸಮಾಜಗಳು ಆರು ಜಗದ್ಗುರು ಒಂದು ಪನ್ಪುಣಕ್ಕೆ ನಮಕ್ ತಲ ಪೋಟಿಗೆಜ್ಜಿ ದಯಪಂಡ ಆರು ಇಡೀ ಸಮಾಜ ಜಗದ್ಗುರು ಆದ ನಮಕ್ ಮಾರ್ಗದರ್ಶನ ಕೊಡ್ತಿದ್ದಂಥ ವ್ಯಕ್ತಿಲು ಓಡಮುಟ್ಟ ಬಂಡ ಆನೆ ಅಸ್ಪೃಶ್ಯತೆಗೆ ಏರು ಕಾರಣಕರ್ತರಾತಾರ ಅಕಲೆಲ್ಲ ಪರಿವರ್ತನೆ ಮಲ್ತದು ಅಕಲೆಲ್ಲ ಸಮಾಜದ ಒಂದು ಮುಖ ಮುಂದಾಳತ್ವ ಕಳೆದದು ಅಕುಲ್ ಮಲ್ತಿನ ತಪ್ಪುಲ್ನ ಹಾಕ್ಲಿಕ್ಕೆ ತೆರಿಪಾದು ಅಕಲೆಲ್ಲ ಸಮಾಜ ಗೆಡ್ಡೆ ಕೊಡುಗ ಮಲ್ತಿ ನಡೆದಾತ್ರ ಇನ್ನು ಈ ಸಮಾಜ ಒಂದೇ ರೀತಿಯ ಅಸ್ಪೃಶ್ಯತೆನ ಕಳೆ ಒಂದು ನಾವು ಮಾತಿರಲ್ಲ ಒಂದೇ ಪನ್ಪುಣ್ಯಕ್ಕೆ ನಾವು ಇತ್ತದ ಸಮಾಜ ದ್ಯೋತಕವಾದುಂಡು ಅಂಚಾದುಪ್ಪನಗಾರು ಖಾಲಿ ಬಿಲ್ಲವ ಸಮಾಜದ ಗುರು ಹತ್ತು ಇಡೀ ಸಮಾಜದ ಜಗದ್ಗುರು ಪನ್ಪುಣ್ಯ ನಮ್ಮ ಹೆಮ್ಮೆಡ ಪಣಲ್ಲಿ ದಾಯ ಪಂಡಾರು ಬಿಲ್ಲವ ಸಮಾಜ ಅದರ ಜನ್ಮಪತ್ತಿನ ಹತ್ರ ಬಿಲ್ಲವ ಸಮಾಜ ಒಂದು ಹೆಮ್ಮೆ ಆರು ಇಡೀ ಸಮಾಜದ ಜಗದ್ಗುರು ಮಹಾಸ್ವಾಮಿಲು ಅಂಚಾದುಪ್ಪನ ಅರೆಗೆ ಶ್ರೀ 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 ಜಗದ್ಗುರು ಒಂದು ಪನ್ಪುಣ್ಯಟ್ಲ ಒಳ್ಳೆ ರೀತಿಯಲ್ಲಿ ತಪ್ಪುಪ್ಪ ಅನ್ನೋದು ನನ್ನ ಅಭಿಪ್ರಾಯ ಅಂಚಾದು ನಾನು ತುಂಬ ಮಾತಿರಲ್ಲ ಆರು ಪಂತಿನಂಚಿನ ಎಂಚಿನ ಧ್ಯೇಯ ಉಂಡ ವಾಕ್ಯ ಉಂಡ ఆయన ಮಾತ ನಮ್ಮ ಜೀವನಡ್ಲ ಅಳವಡಿಸೋಣಗ ನಮ್ಮ ಆಪಣಂಜಿನ ಎಲ್ಲೆಲ್ಲೇ ಸೇವೆ ನಡ್ಲಾರ್ನ ಅರ್ನ ವಾಕ್ಯದ ಮೂಲಕವಾದ ಶ್ರಮಿಸಿಗ ಪಂಡಂದು ಹೆಂಗೆ ಈ ಪಾತ್ರ ಅವಕಾಶ ಕೊರೋ ನಿಕ್ಲೆ ಮಾತ್ರ ವಂದನೆ ಮಲ್ತಂದು ಎನ್ನ ರೆಡ್ ಪಾತ್ರ ಅಂತವೆ ಜೈ ಬಂದುಲೆ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಸೇರ್ನಂಚಿನ ಶ್ರೀ ಸತೀಶ್ ದಿಂಜಾಯರೆ ಬೋಡಾದ ಕರಿನ ಕೆಲವು ವರ್ಷೋಡ್ದಿಂಚ ಭಜನ ಪ್ರೋತ್ಸಾಹಕ ಬಂಡದು ಒಂಜಿ ಇನಾಮುನು ಲಿಂಗಪ್ಪ ಪೂಜಾರಿ ಕನೀರ್ ತೋಟ ಅಂಬೇರೇನು ನೆಂಪು ಮಂತೊಂದು ಈ ಒಂಜಿ ಪುರಸ್ಕಾರನ ನಮ್ಮ ಕೊರೊಂದುಲ್ಲ ಪ್ರತಿ ವರ್ಷವಾದ ಜೋಕ್ಲೆಗ್ ಭಜನೆಗ್ ಉಮೇದ್ ದಿಂಜಾವಡು ಪನ್ಪನ ಉದ್ದೇಶಡು ಈ ವರ್ಷಲ ನಮ್ಮ ಈ ಪರಿಸರದ ಶ್ರೀ ಧ್ಯಾನ್ ಪನ್ಪನ ಒಂಜಿ
ನಮ್ಮೊಟ್ಟು ಪುನಃ ಜವನೆ ನಿಚ್ಚಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಧ್ಯಾನ ಮಂದಿರಡು ಚಾಕಿರ ಭಜನೆದ ಚಾಕಿರಿ ಮಲ್ಪುನಂಚಿನ ಈ ಒಂಜಿ ಜವನೆ ನಮ್ಮೊಟ್ಟು ಗೊಲ್ಲೆ ಈ ವರ್ಷದ ಭಜನೆದ ಪುರಸ್ಕಾರನ ಶ್ರೀ ಧ್ಯಾನ ಕೊಲ್ಯ ಅಂಬೆರೆಗ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ನಮ್ಮ ಕೊರಿಯರೆ ಉಲ್ಲ ಈ ಒಂಜಿ ಇನಾಮುನು ಅಂಚನೆ ಭಜನ ಪುರಸ್ಕಾರ ರಡ್ಡು ಸಾರತ ಪರ್ನೋರ್ಮನು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ಹಿರಿಯ ಸದಸ್ಯರಾಂಚಿನ ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ ಮೇರೆ ಮಿತ್ತರ್ಮೆದ ಚಾವಡಿಗ ಬತ್ತದ ಧ್ಯಾನ್ಗ ಈ ಭಜನಾ ಪುರಸ್ಕಾರನ ಕೊಯ್ದ ಇನಾಮುದ ಪುರಸ್ಕಾರನ ನಮ್ಮ ಇಂದೇನು ಕೊರೊಂದಲ್ಲ ಇಂದು ಶ್ರೀ ಜೆ ಲಿಂಗಪ್ಪ ಪೂಜಾರಿ ಕನೀರ್ ತೋಟ ಮೇರ್ನ ನೆಂಪು ಮಂತೊಂದು ಕೊರೊಂದಲ್ಲ ಮೇರ್ನ ಈ ಒಂಜಿ ಶ್ರೀ ಲಿಂಗಪ್ಪ ಪೂಜಾರಿ ಮೇರ್ನ ರಡ್ಡನೆ ಮಗೆ ಐನಂಚಿನ ನಮ್ಮ ಸಂಸ್ಥೆದ ಶ್ರೀ ಮಲ್ಲ ಸದಸ್ಯೆ ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ್ ಮೇರ್ನ ದಿವ್ಯ ಹಸ್ತಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಏರ್ಪಡಿಸಿದ್ದೇವೆ. ಅದರ ವಿಜೇತರ ಹೆಸರುಗಳನ್ನು ಇದೀಗ ನಾನು ಹೇಳುತ್ತೇನೆ. ಎಲ್ಲರೂ ಸಾಲಾಗಿ ಬಂದು ಆದಷ್ಟು ಬೇಗ ಬರಬೇಕಂತ ವಿನಂತಿ ಮಾಡ್ತಾ ಇದ್ದೇನೆ. ಬಹುಮಾನಗಳ ವಿವರ: 1ನೇ ತರಗತಿಯಿಂದ 4ನೇ ತರಗತಿಯವರೆಗೆ ಭಕ್ತಿಗೀತೆ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಕವನ ಉಚ್ಚಿಲ ಬೋವಿಶಾಲೆ. ಮಕ್ಕಳು ಬಾರದಿದ್ದರೆ ಅವರ ಹೆತ್ತವರು ಬಂದು ಬಹುಮಾನವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿ ಮಾಡಿಕೊಡ್ತಾರೆ. ಶ್ರೇಯ ಶೆಣೈ, ರಮಾನಂದಾಶ್ರಮ ಶಾಲೆ ಕೊಲ್ಯ. ಪ್ರೌಢಶಾಲಾ ವಿಭಾಗ ಭಕ್ತಿಗೀತೆಯಲ್ಲಿ ಪ್ರಥಮ ಧನ್ಯಶ್ರೀ M1 ವಿಶ್ವಮಂಗಲ ಪ್ರೌಢಶಾಲೆ ಕೋಣಾಜೆ. ದ್ವಿತೀಯ ಸಂಜನಾ 9ನೇ ತರಗತಿ ರಾಧಾಕೃಷ್ಣ ಬಾಲಗೋಕುಲ. ತೃತೀಯ ಇಬ್ಬರಿಗೆ ಹಂಚಿ ಹೋಗಿದೆ. ಪವಿತ್ರ 9ನೇ ತರಗತಿ ಆನಂದಾಶ್ರಮ ಪ್ರೌಢಶಾಲೆ. ಮತ್ತೊಂದು ಸುಮಿತ್ 8ನೇ ತರಗತಿ ಆನಂದಾಶ್ರಮ ಪ್ರೌಢಶಾಲೆ. ಇಲ್ಲದಿದ್ದರೆ ಪೋಷಕರು ಬಂದು ಬಹುಮಾನವನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಭಾಷಣ ಸ್ಪರ್ಧೆ ಕನ್ನಡ ಭಾಷಣ ಪ್ರೌಢಶಾಲಾ ವಿಭಾಗ ಪ್ರಥಮ ಐಶ್ವರ್ಯ GG ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ. ದ್ವಿತೀಯ ಕಾವೇರಿ ಸರಕಾರಿ ಪ್ರೌಢಶಾಲೆ ಪೆರ್ಮನ್ನೂರು ಬಬುಕಟ್ಟೆ. ತೃತೀಯ ಇಬ್ಬರಿಗೆ ಹಂಚಿ ಹೋಗಿದೆ. ಯಶಿಕ RCC ಪ್ರೌಢಶಾಲೆ ಮಾಡೂರು. ಮತ್ತೊಬ್ಬರು ಚಿಂತನ್ ಸರಕಾರಿ ಪ್ರೌಢಶಾಲೆ ಮಾಡೂರು. ಇಂಗ್ಲಿಷ್ ಭಾಷಣ ಪ್ರೌಢಶಾಲಾ ವಿಭಾಗ ಪ್ರಥಮ ವೈಭವಿ ಕಾರ್ಮೆಲ್ ಶಾಲೆ ಮಂಗಳೂರು. ವೈಭವಿ ಕಾರ್ಮೆಲ್ ಶಾಲೆ ಮಂಗಳೂರು. ದ್ವಿತೀಯ ಪ್ರಣಮ್ಯ ರಾಧಾಕೃಷ್ಣ ಬಾಲಗೋಕುಲ ಕನೀರ್ತೋಟ. ತೃತೀಯ ವಂದನೆಗಳು. ಬಹುಮಾನವನ್ನು ನೀಡಿದಂತಹ ಗೌರವಾನ್ವಿತ ಫಾದರ್ ಡಾಕ್ಟರ್ ರಾಧಾಕೃಷ್ಣ ಬಾಲಗೋಕುಲ ಸೋಮೇಶ್ವರ. ಕಾಲೇಜು ವಿಭಾಗ ಕನ್ನಡ ಭಾಷಣ ಪ್ರಥಮ ಗೌತಮಿ ಪರಿಜ್ಞಾನ ಕಾಲೇಜು ಸೋಮೇಶ್ವರ. ದ್ವಿತೀಯ ವೀಕ್ಷಿತ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು. ತೃತೀಯ ಮಹಾಲಕ್ಷ್ಮಿ ಪರಿಜ್ಞಾನ ಕಾಲೇಜ್ ಸೋಮೇಶ್ವರ. ಚಿತ್ರಕಲೆ ಪ್ರಾಥಮಿಕ ವಿಭಾಗ ರಜತ್ ಶೆಣೈ ಭಗವತಿ ಶಾಲೆ ಸಂಕೊಲಿಗೆ. ದ್ವಿತೀಯ ಅಭಿಲಾಷ್ ರಮಾನಂದ ಶಾಲೆ ಕೊಲ್ಯ. ತೃತೀಯ ಸುಪ್ರೀತ್ ರಾಧಾಕೃಷ್ಣ ಬಾಲಗೋಕುಲ ಕನೀರ್ತೋಟ. ಚಿತ್ರಕಲೆ ಪ್ರೌಢಶಾಲಾ ವಿಭಾಗ ಪ್ರಥಮ ಬಬಿತ್ ಉಜ್ಜಿಲ್ ಬೋವಿ ಪ್ರೌಢಶಾಲೆ. ದ್ವಿತೀಯ ನಿತಿನ್ ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ. ತೃತೀಯ ಭುವನೇಶ್ ಆಚಾರ್ಯ ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ.
ಶಾಲಾ ಮಕ್ಕಳು ಬಾರದಿದ್ದಲ್ಲಿ ಸಂಜೆ ಇಲ್ಲಿ ಬಂದು ಸ್ವೀಕರಿಸಬಹುದು. ಚಿತ್ರಕಲೆ ಕಾಲೇಜು ವಿಭಾಗ ಭಾಗ್ಯಶ್ರೀ ಶೆಣೈ ಕೆನರಾ PU ಕಾಲೇಜು ಮಂಗಳೂರು, ದ್ವಿತೀಯ ಅಭಿಷೇಕ್ ಗಣಪತಿ PU ಕಾಲೇಜು ಮಂಗಳೂರು, ತೃತೀಯ ಭವಿಷ್ ಶ್ರೀರಾಮ ವಿದ್ಯಾಕೇಂದ್ರ ಕಲ್ಲಡ್ಕ. ಇಂಗ್ಲಿಷ್ ಭಾಷಣ ಸ್ಪರ್ಧೆ ಸೊಲ್ಮೆಲು ಮಂಗಳೂರು. ಪ್ರಥಮ ವೈಭವಿ ಕಾರ್ಮೆಲ್ ಸ್ಕೂಲ್ ಮಂಗಳೂರು, ದ್ವಿತೀಯ ಚೇತನ್ ರಾಧಾಕೃಷ್ಣ ಬಾಲಗೋಕುಲ ಕಣ್ಣೀರ್ತೋಟ, ತೃತೀಯ ಹರ್ಷಿನಿ 8ನೇ ತರಗತಿ ಆನಂದಾಶ್ರಮ ಪ್ರೌಢಶಾಲೆ. ಕನ್ನಡ ಪ್ರಬಂಧ ತೃತೀಯ ಭೂಮಿಕಾ ರಾಧಾಕೃಷ್ಣ ಬಾಲಗೋಕುಲ ಕಣ್ಣೀರ್ತೋಟ, ಕನ್ನಡ ಪ್ರಬಂಧ ಕಾಲೇಜು ವಿಭಾಗ ಮಹಾಲಕ್ಷ್ಮಿ ಪರಿಜ್ಞಾನ ಕಾಲೇಜು ಸೋಮೇಶ್ವರ. ಸೊಲ್ಮೆಲು ಇನಾಮನು ಪಟ್ಟಣಂಚಿನ ಶ್ರೀ ಬಾಬು ಶ್ರೀ ಶಾಸ್ತ್ರ ಕಿನ್ಯ ನನ್ನ ದುಂಬದ ಇನಾಮನು ನಮ್ಮ ಸಂಸ್ಥೆದ ಗೌರವ ಅಭಿಷೇಕ್ ಗಣಪತಿ ಕಾಲೇಜು ಮಂಗಳೂರು, ಛದ್ಮವೇಶ ಪ್ರಥಮ ಕಾರ್ತಿಕ್, ದ್ವಿತೀಯ ರಜತ್ ಶೆಣೈ ಭಗವತಿ ಶಾಲೆ ಸೋಮೇಶ್ವರ ಸಂಕೋಲಿಗೆ, ತೃತೀಯ ವಿರಾಟ್ ರಾಧಾಕೃಷ್ಣ ಬಾಲಗೋಕುಲ. ಸೊಲ್ಮೆಲು ಇನಾಮನು ಪಟ್ಟಣಂಚಿನ ನಮ್ಮ ಪ್ರಥಮ ಚೇತನ್ ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ, ದ್ವಿತೀಯ ಪ್ರಣಮ್ಯ ರಾಧಾಕೃಷ್ಣ ಬಾಲಗೋಕುಲ ಕಣ್ಣೀರ್ತೋಟ, ತೃತೀಯ ಚಿಂತನ್ ಸರಕಾರಿ ಶಾಲೆ ಮಾಡೂರು. ಸೀನಿಯರ್ ವಿಭಾಗ ಪ್ರಥಮ ಲತೀ ಸಂಕೋಲಿಗೆ, ದ್ವಿತೀಯ ರೋಹಿತ್ ಕಣ್ಣೀರ್ತೋಟ, ತೃತೀಯ ರವಿಕುಮಾರ್, ಶ್ರೀ ನಾರಾಯಣಗುರು ಮಹಿಳಾ ಸದಸ್ಯರಿಗೆ ಏರ್ಪಡಿಸಿದ ಹೂವಿನ ರಂಗೋಲಿ ಸ್ಪರ್ಧೆಯಲ್ಲಿ ಪ್ರಥಮ ವಿಜಯ ರಾಮದಾಸ್. ಸೊಲ್ಮೆಲು ಇನಾಮನು ಪಟ್ಟಣಂಚಿಂತನ ಹೂ ಕಟ್ಟುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಮೋಹಿನಿ ಎಸ್ ಸ್ವರ್ಣ, ದ್ವಿತೀಯ ವಿಜಯ ರಾಮದಾಸ್, ತೃತೀಯ ಗೀತಾ ಪುರುಷೋತ್ತಮ್. ಸಾರ್ವಜನಿಕ ವಿಭಾಗ ಭಕ್ತಿಗೀತ ಸ್ಪರ್ಧೆಯಲ್ಲಿ ಪ್ರಥಮ ಭಾಗ್ಯಶ್ರೀ ಶೆಣೈ, ಸೊಲ್ಮೆಲು ಇನಾಮನು ಪಟ್ಟಣಂಚಿನ ನಮ್ಮ ತೃತೀಯ ಮೀನಾಕ್ಷಿ. ಧನ್ಯವಾದಗಳು. ಈ ಒಂಜಿ ಶಾನ್ವಿ ಅಂಚನೆ ಅದ್ವಿತ್ ಈ ನಾಲ್ಕು ಜೋಕುಲು ಬತ್ತದ ಎಂಕಲ್ನ ಮನಸ್ಸನ್ನ ಗೆಂದಾದು ಕೊಡ್ತೇರ ಮರನೆ ಈ ಜೋಕುಲು ದೇವೇರ್ನ ಒರು ಪನ್ಪುನೇನು ಎಂಕುಲು ಪೊರ್ತುಡು ಚಾವಡಿಡು ನಿಕ್ಕಲ್ನ ದುಂಬುದಿ ಒಂದಲ್ಲ ಈ ಪೊರ್ಲದ ಲೇಸಿಗೆ ಪಾಲ್ಪಡೇನಂಚಿಂತನ ಜೋಕುಲು ಅಂಚನೆ ಅಂಗನವಾಡಿ ಶಿಕ್ಷಕರು ಅಂಚನೆ ಅಕ್ಲೆಗ್ ಈ ವೇದಿಕೆಯನ್ನು ಮಲ್ತದು ಕೊರ್ನಂಚಿನ
ಆ ಜೋಕಲ್ನ ಅಪ್ಪ ಎಮ್ಮೆಗಲ ಎಂಕಲ್ನ ಈ ಸಂಸ್ಥೆದ ಬರೆಯುವುದು ಸೋಲೈತದು ಸೊಲ್ಮೇಲೇನು ಸಂದಾಯ್ತ ಮಲ್ತೊಂದಲ್ಲ ಈ ಲೇಸಿಡ್ ಜೋಕ್ಲೆಗೆ ಇನಾಮು ಪಟ್ಟದ ಆಶೀರ್ವಾದ ಮಂಚನ ಕೂಟದ ಗುರ್ಕಾರ್ಲು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಮೇರೆಗಲ ಸೋಲೈತದ ಸೊಲ್ಮೇಲೇನು ಸಂದಾಯ್ತ ಮಲ್ತೊಂದು ಇತ್ತೆ ಮಿತ್ತರ್ ಗುರ್ಕಾರ್ಲು ಬಾಲಕೃಷ್ಣ ಭಜನಾ ಮಂದಿರ ನಮ್ಮ ವಿಶೇಷ ಭಿನ್ನರಾದಲೆ ಇದು ನಂಚಿನ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರ್ಲ ಸೌಹಾರ್ದ ಪಂಡ ನಾರಾಯಣ ಗುರುಕುಲು ಮಾತ ಧರ್ಮ ಜಾತಿ ಇಂದು ಪೂರ ಮಾನವೀಯತೆ ಬದುಕೋಡು ಪನ್ಪನ ಸಂದೇಶದ ಆಧಾರದ ಮಿತ್ತೆ ನಡತನಂಚಿನ ಒಂಜಿ ಈ ಸಮಾಜದ ಈ ಕಾರ್ಯಕ್ರಮಕ್ಕೆ ಎಂಗ್ಲ ಉಳ್ಳಾಲದ ಪೆರ್ಮನೂರದ ಚರ್ಚಿದ ಗುರುಕುಲ್ನಕ್ಲೇನ ಲೆತ್ತದೆ ನಿಜವಾದ ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಬಿಲ್ಲವ ಸಂಘ ಮಲ್ತದ ಪನೇರ ನಾನು ಅತ್ಯಂತ ಸಂತೋಷ ಪನ್ನೊಂದಲೆ ಇನಿ ನಾರಾಯಣ ಗುರುಕುಲು 125 ವರ್ಷಕ್ಕೆ ದುಂಬು ಈ ಸಮಾಜಡ್ ಸಾಮಾಜಿಕವಾದ ಒಂದು ರೀತಿಯ ಕ್ರಾಂತಿ ಮಲ್ತಿನಾರು ಆ ಕಾಲಡ್ ಸಮಾಜಡ್ ಮಾತೆರ್ಲ ಅಸ್ಪೃಶ್ಯತೆ ಹಿಡ್ದು ದೂರ ಆವಡು ಸಮಾಜಡ್ ಮುಖ್ಯವಾಹಿನಿಡ್ ಮಾತೆರ್ಲ ಬದುಕೋಡು ಪನ್ಪನ ಸಂದೇಶದ ಆಧಾರದ ಮಿತ್ತೆ ಸಮಾಜಡ್ ನಮ್ಮ ಮಾತೆರ್ಲ ಬದುಕೊಂದು ಬೈದ ಇನ್ನು ಬಿಲ್ಲವ ಸಂಘದ ಮುಖಾಂತರ ಈ ಪರಿಸರಡ್ ಬೇತೆ ಬೇತೆ ರೀತಿಯ ಚಟುವಟಿಕೆ ಮಲ್ಪನ ಮುಖಾಂತರ ಈ ಪರಿಸರಡ್ ಮಾತ ಜನಕಲ್ನ ಮೆಚ್ಚುಗೆಗೆ ಪಾತ್ರ ಅಂಚಿನ ಸಂಘ ಇತ್ತಂದಾಂಡ ಅವು ಕೊಲ್ಯ ಬಿಲ್ಲವ ಸಂಘ ಅಂತ ಪನ್ಯರೆ ಅತ್ಯಂತ ಸಂತೋಷಡೆ ಅನ್ಪನ್ನದಿಲ್ಲ ಇನ್ನು ಕೊಲ್ಯ ಬಿಲ್ಲವ ಸಂಘದ ಮುಖಾಂತರ ಮಸ್ತ್ ಜೋಕ್ಲೆಗೆ ವಿದ್ಯಾರ್ಜನೆಗೆ ಬೊಡಾಪನ ಸಹಕಾರ ಅಂಚನೆ ದಿನನಿತ್ಯ ಯೋಗ ಶಿಬಿರ ಮಲ್ಪನ ಮುಖಾಂತರ ದೈಹಿಕವಾದ ಆರೋಗ್ಯನ ಸುಧಾರಣೆ ಮಲ್ಪನಂಚಿನ ಕೆಲಸ ಐದು ಒಟ್ಟಿಗೆ ಈ ಪರಿಸರ ಡಾಪನಂಚಿನ ಪ್ರತಿ ಒಂದು ಕೆಲಸ ಕಾರ್ಯದ ಒಟ್ಟಿಗೆ ಜೋಕುಲೆಗಳ ಪ್ರೋತ್ಸಾಹ ಕೊರ್ಪನ ಮುಖಾಂತರ ಕ್ರೀಡಾ ಚಟುವಟಿಕೆಗೆ ಪ್ರೋತ್ಸಾಹ ಕೊರ್ಪನ ಮುಖಾಂತರ ಈ ಪರಿಸರ ಎಡೆ ಕೆಲಸ ಮಲ್ತೊಂದುಲ್ಲೇರು ಇನ್ನು ಕೊಲ್ಯ ಬಿಲ್ಲವ ಸಂಘದ ಮುಖಾಂತರ ಈ ಪರಿಸರಡ್ ನನಾತ್ ಬೆಳವಣಿಗೆ ಆವಡು ನಮ್ಮ ಈ ಬಿಲ್ಲವ ಸಂಘನ ನನಾತ್ ವಿಸ್ತರಣೆ ಮಲ್ಪಡು ಅನ್ಪನ ಲೆಕ್ಕಡ್ ಪಿರಾಡುಪುನಂಚಿನ ಜಾಗನ ದೆತನೋಡು ಈ ಜಾಗದ ಮುಖಾಂತರ ಮಲ್ಲ ಒಂಜಿ ಬಿಲ್ಲವ ಸಂಘಕ್ಕೆ ಬೋಡಾಪುನಂಚಿನ ವಿದ್ಯಾ ದೇಗುಲ ಮಲ್ಪಡು ಅತಂದಾನ ಸಾಮಾಜಿಕವಾದ ಮಾದರಿಗಳ ಬೋಡಾಪುನಂಚಿನ ಒಂಜಿ ಮಂದಿರ ಮಲ್ಪಡು ಅನ್ಪನಂಚಿನ ಅಭಿಲಾಷೆ ಹೆಂಚಿನ ದೀತೆರ ಐನ ಮಾತೆಲ್ಲ ನಮ್ಮ ಮಾತೆಲ್ಲ ಸೇರಿದು ಒಟ್ಟು ಗೂಡಿಸವನಂಚಿನ ಪ್ರಯತ್ನ ಮಲ್ಪಡು ಪನ್ಪನ ಪಾತ್ರನ ಈ ಸಂದರ್ಭ ಪನ್ನೀರ ಇಚ್ಛಿಸುವೆ ನಮ್ಮ ಮಾತೆರ್ಲ ಈ ಒಂಜಿ ಸಂಘದ ಬೆಳವಣಿಗೆಗೆ ಕಾರಣ ಅವಡುನಾಂಡ ನಮ್ಮ ಮಾತೆಲ್ಲ ಐಕೆ ದಿನನಿತ್ಯ ಪ್ರೋತ್ಸಾಹ ಕೊರಡು ಇನಿ ರಾಮಾನುಜಂಚಿನ ಹಿರಿಯಕಲ್ನ ನೇತೃತ್ವಡ್ ಈ ಸಂಸ್ಥೆನೆ ಯಥಾ ವರ್ಷೋಡ್ದಿಂಚ ಕಟ್ಟಿದ ಬೆಲೆಪಾವನಂಚಿನ ಪ್ರಯತ್ನ ಮಲ್ದೇರು ನೇನು ದುಂಬು ಕೊನಪನಂಚಿನ ಪ್ರಯತ್ನ ಖಂಡಿತ ಯುವ ಜನಾಂಗ ಮಲ್ಪೊಡು ಯುವ ವಾಹಿನಿದಕ್ಕಲು ಸೇರದೆ ಮಾತೆರ್ಲ ಈ ಒಂಜಿ ಸಂಘಟನೆ ದುಂಬು ಕೊನಪನಂಚಿನ ಪ್ರಯತ್ನ ಮಲ್ದೇರು ಖಂಡಿತವಾದ ದುಂಬಾಗೆ ಈ ಪರಿಸರಡ್ ಬಾರಿ ಎಡ್ಡ ರೀತಿಯ ಚಟುವಟಿಕಾ ಕೇಂದ್ರ ಆಪನಕ್ಕೆ ನಮ್ಮ ಮಾತೆರ್ಲ ಸಹಕಾರಿ ಆಕ ನಮ್ಮ ಬಿಲ್ಲವ ಸಂಘದ ಹಿರಿಯಕಲ್ನ ಹೆಂಚಿನ ಯೋಜನೆ ಉಂಡ ಅದಕ್ಕೆ ಸಂಪೂರ್ಣ ಸಹಕಾರ ಕೊರ್ಪನಂಚಿನ ಕೆಲಸ ಖಂಡಿತ ಮಲ್ಪುಗ ಬಾರಿ ಸುಲಭದ ಕೆಲಸ ಆಯ್ತು ಕೋಟ್ಯಾಂತರ ರೂಪಾಯಿದ ಯೋಚನೆನ ದುಂಬುದಿ ಒಂದು ಕೆಲಸ ಮಲ್ತೊಂದುಲ್ಲೇರು ಬಾರಿ ಶೀಘ್ರ ನಂಗೆ ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಈ ಒಂಜಿ ಬಿಲ್ಲವ ಸಂಘಕ್ಕೆ ನನಾತ್ ಜಾಗ ಬೋರ್ಡ್ ಪನ್ಪನ ಲೆಕ್ಕಡ್ ಐಕ್ ಬೋಡಾಪನ ಯೋಜನೆಯನ್ನು ಮಲ್ತಿದ್ದೇರು ಮಾತ ಈ ಪರಿಸರಡುಪುನಂಚಿನ ಬಾರಿ ವರ್ಷೋಡ್ದಿಂಚ ಇತ್ತಿನಕುಲ್ಲ ಹೊಸ ಜನಾಂಗಡ ಹೊಸ ಜನರೇಷನ್ ಏರ್ ನಮ್ಮ ಪೂರೆರ್ಲ ಉಲ್ಲನ ನಮ್ಮ ಮಾತೆರ್ಲ ಈ ಒಂಜಿ ಅಕ್ಲ ಆಸೆಗೆ ಕೈಗೂಡ ಪನೊಂದು ಈ ಸಂದರ್ಭ ಪನೊಂದು ಯಾನ ಬನ್ನಗ ತಡ ಆತನು ದಯಮಲ್ತ ನಿಗ್ಲು ಮಾತೆರ್ಲ ಮಾಪ್ ಮಲ್ಪಡು ಯಾನ್ ದಯಬಂಡ ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ಹೆಂಗ್ಲ ಪೂಜಾ ಪೈಲ ಬಿಜೆಪಿದ ಜಿಲ್ಲೆದ ಅಧ್ಯಕ್ಷರು ಒಲ್ಲೇರು ಅದರೊಟ್ಟಿಗೆ ಬೇತೆ ಕಾರ್ಯಕ್ರಮಕ್ಕೆ ಎಂಗ್ಲೊಟ್ಟಿಗೆ ಪೋದಿತ್ತ ಬನ್ನಗ ತಡ ಅಂಡ್ ಈ ಕಾರ್ಯಕ್ರಮಕ್ಕೆ ಮಾತೆರ್ಲ ಸಹಕಾರ ಕೊನ ನಿಕ್ಲೆ ಮಾತೆರಿಗೆ ಹೃತ್ಪೂರ್ವಕ ಧನ್ಯವಾದ ಸಲ್ಲಿಸದೆ ಪಾತ್ರನಂತವೇ ಜೈ ಹಿಂದ್ ಜೈ ಏನೇ ದೇಶದಾದ್ಯಂತ ನಾರಾಯಣ ಗುರುಕುಲನ 125ನೇ ವರ್ಷದ ಸಂದೇಶನ ಸಾರು ನಂಚಿನ ಇನ್ನು ದಿನ ವಿಜಯಲಕ್ಷ್ಮಿ ಕಟೀಲ್ರೆ ಮಾರ್ಮಿಕವಾದ ಗುರುಕುಲ್ನ ಹುಟ್ಟುಡ್ದು ಬತ್ತಿನ 6 ಮಲ್ತನಂಚಿನ ದಾದ ಕಾರ್ಯಕ್ರಮಲು ಸಮಾಜ ಸುಧಾರಣೆಗೆ ಬೊಡಾದ ದಾದ ಮಾತ ಮಲ್ತೇರಿಂದ ಪನ್ಪಿನೇನೆ ಸ್ಥೂಲವಾದ ನಂಗೆ ಬಿತ್ತರಿಸ್ತೇನೆ ನಮ್ಮ ಮಾತ ಕೇಂಡ ಅಂಡ ಇನಿ ಕೊಲ್ಯ ನಾರಾಯಣ ಗುರು ಮಂದಿರದ ಇವತ್ತಿರ್ದು 34 ವರ್ಷದಿಂಚ ಈ ಭಾಗಡೆ ನಾರಾಯಣ ಗುರುಕುಲಿನ ಸಂದೇಶ ಶಿಕ್ಷಣದಿಂದ ಬಲಯುತರಾಗಿ ಸಂಘಟನೆಯಿಂದ ಬಲಯುತರಾಗಿ ಶಿಕ್ಷಣದಿಂದ
ಜಾಗೃತರಾಗ್ರಿ ಪನ್ಪನ ಸಂದೇಶನ ಪರಿಪೂರ್ಣವಾದ ಅನುಷ್ಠಾನ ಮಲ್ಪಡುಂದಾಂಡ ಇಂಚಿನ ಒಂಜಿ ಸಂಘಟನಾತ್ಮಕವಾದ ಇನಿ ಸದೃಢವಾದ ಇನಿ ಸಂಘಟನೆ ಕೆಲಸ ಮಲ್ತಂಡ ಅವು ಇನಿ ಅನುಷ್ಠಾನವರೆಗೆ ಸಾಧ್ಯ ಅಂದು ಪನಪೇನೆ ಕೊಲ್ಯ ಬಿಲ್ಲವ ಸಂಘ ನಾರಾಯಣ ಗುರು ಮಂದಿರದ ಆ ಮಾತಾ ಪದಾಧಿಕಾರ ನಕಲು ತೋಜಾದು ಕೊಡ್ತೇವೆ. ಸೋಮೇಶ್ವರ ಈ ಪರಿಸರ ಕುಗ್ರಾಮ ಇತ್ತನಂಚನ ಈ ಒಂಜಿ ಸಂದರ್ಭಡ್ ಈ ಪರಿಸರದ ಪ್ರಥಮ ಅಂತಡು 14 ಗ್ರಾಮನ ಇನ್ನು ಸರ್ವೇ ಮಲ್ಪನ ಮುಖಾಂತರ ಇನ್ನು ಶಿಕ್ಷಣ ವಂಚಿತರಾಯನಂಚಿನ ಅನೇಕ ಸಮಾಜದ ಬಂಧುಲು ನಾರಾಯಣ ಗುರುಕುಲನ ಸಂದೇಶದ ಪ್ರಕಾರ ಆ ಶಿಕ್ಷಣ ಪಡೆವಡು ಪನ್ಪಿನಂಚಿನ ಒಂಜೆ ಉದ್ದೇಶನದಿ ಒಂದು ಕರಿನ 34 ವರ್ಷ ದುಂಬು ಸ್ಥಾಪನೆ ಮಲ್ತನಂಚಿನ ಸಂದರ್ಭ ಇನ್ನು ಹಿರಿಯರಾಯನಂಚಿನ ಬಾಬಂಡಿತರು ಉಪ್ಪಡು ಇನಿ ಸುವರ್ಣರು ಉಪ್ಪಡು ಇನಿ ಕುಂಜಪ್ಪ ಮಾಸ್ಟರ್ ಉಪ್ಪಡು ಸಂಜುವಣ್ಣ ಉಪ್ಪಡು ನಾಗಪ್ಪಣ್ಣ ಉಪ್ಪಡು ಇನಿ ಮಸ್ತ್ ಅಂಚಿನ ಜನಕುಲು ಇನಿ ಅಕಲ್ನ ಸ್ವಾರ್ಥ ರಹಿತವಾಯಿನ ಜೀವನಡು ಸಮಾಜಮುಖಿ ಆಯಿನ ಚಿಂತನೆ ಬೋಡು ಸಮಾಜದ ಮಾತೆಲ್ಲ ಸಮಾಜದೊಟ್ಟಿಗೆ ಮೂಲುಪ್ಪುನಂಚಿನ ಏರು ಬಡವೆರುಲ್ಲೆರ ಅಕ್ಲೆಗೆ ಶಿಕ್ಷಣ ಕೊರಪನ ಮುಖಾಂತರ ಈ ದೇಶದ ಒಂಜಿ ಎಡ್ಡೆ ಉನ್ನತವಾಯಿನ ಒಂಜಿ ವ್ಯಕ್ತಿನ ನಿರ್ಮಾಣ ಮಲ್ಪಡು ಒಂದು ಪಂಡಿತನ ಚಿಂತನೆ ಆನಿ ಮಲ್ತನ ಸಲವಾದ ಅನೇಕ ನಮ್ಮ ತೂವಂದುಲ ಅನೇಕ ವರ್ಷದಿಂಚ ಇನ್ನು ಈ ಪರಿಸರಡ್ ಏರು ಶಿಕ್ಷಣ ವಂಚಿತರಾದರೆ ಏರು ಆರ್ಥಿಕವಾದ ದುರ್ಬಲ ಅಗಲಿಗೆ ಪೂರ್ಣ ಪ್ರಮಾಣದ ಸಹಕಾರವನ್ನು ಕೊರ್ಪನ ಮುಖಾಂತರ ಶಿಕ್ಷಣಗೆ ಮಹತ್ತರವಾಯಿನಂಚಿನ ಕೊಡುಗೆನೆ ಕೊರನಂಚಿನ ಒಂದು ಸಂಘ ಅವು ಇತ್ತು ನಂಡ ಕೊಲ್ಯ ಬಿಲ್ಲವ ಸಂಘ ಅಂತ ಪನ್ಯರೆ ಇನ್ನು ಹೆಮ್ಮೆ ಆವೊಂದುಂಡು. ನಾರಾಯಣ ಗುರುಕುಲು ಇನಿ ಅಸ್ಪೃಶ್ಯತೆಗೆ ಬೋಡಾದ ಹೋರಾಟ ಮಲ್ತನಂಚಿನ ನಂಗೆ ಮಾತಾ ಗೊತ್ತುಂಡು. ಒಂಜಿ ಕಾಲಡ್ ಆರ್ನ ಶಿವಗಿರಿತ ಮಠಕ್ಕೆ ಗಾಂಧೀಜಿ ಬರ್ಪನಂಚಿನ ಸಂದರ್ಭಡು ಗಾಂಧೀಜಿಲ ಆರ್ನ ಆ ಒಂಜನೆ ಕಾರ್ಯಕ್ರಮನ ಅಧ್ಯಯನ ಮಲ್ಪನ ಮುಖಾಂತರ ಇನಿ ದೇಶಕ್ಕೆ ಇನಿ ಎಡ್ಡೆ ಒಂಜಿ ಸಂತೆ ನಂಗೆ ತಿಕ್ಕದಂಡೆ ಐನು ನಮ್ಮ ಆರಿನ ತೂದು ನಮ್ಮ ಮಾತೆಟ್ಲ ಆರ್ನ ಅನುಷ್ಠಾನ ಮಲ್ಪಡು ಪಂಪಿನ ಪಾತ್ರನ ಆನಿದ ದಿನ ಪಂಡನವಲ್ಲ ಇನಿ ಪತ್ರಿಕೆಡ್ ಉಲ್ಲೇಖ ಇನಿ ನಮ್ಮ ತೂತ ಇನಿ ಈ ಭಾಗಡ್ ಇನಿ ಮಾತೆರೆಲ್ಲ ಸೇರ್ಸವನ ಮುಖಾಂತರ ಇನಿ ಧರ್ಮ ಗುರುಕುಲು ಇನಿ ವೇದಿಕೆಡುಲ್ಲೇರು ಈ ಭಾಗಡ್ ಇನಿ ಸೌಹಾರ್ದ ಒಂಜಿ ಕೂಟದ ಮಲ್ಪನ ಮುಖಾಂತರ ಮಾತೆರ್ಲ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರಂದು ಪನ್ಪುನಂಚಿನ ಚಿಂತನೆ ಇನಿ ಆ ಧರ್ಮ ಗುರುಕುಲ ಬೇತೆ ಬೇತೆ ಕಾರ್ಯಕ್ರಮನ ಮಲ್ಪನ ಮುಖಾಂತರ ಈ ತುಕೋಟದ ಭಾಗಡ್ ಮಹತ್ತರವಾಯಿನ ಕಾರ್ಯಕ್ರಮನ ಇನ್ನು ಮಲ್ತೊಂದು ಇನ್ನು ಮಾತಾ ಧರ್ಮದಕ್ಕೆಲ್ಲ ಈ ವೇದಿಕೆಗೆ ಸೇರಿಸೋನ ಮುಖಾಂತರ ಇನ್ನು ನಾರಾಯಣ ಗುರುಕುಲಿನ ಸಂದೇಶನ ಪರಿಪೂರ್ಣ ಮಲ್ಪನಂಚಿನ ಈ ಒಂಜಿ ಕಾರ್ಯಕ್ರಮಡ್ ಒಂದೇ ಜಾತಿ ಒಂದೇ ಮತ ಒಂದೇ ಗುರು ಪನ್ಪಿನೇನು ಇನಿ ನಂಗೆ ಮಾತ ಬಿತ್ತರಿಸೊಂದು ಇನಿ ಶಿಕ್ಷಣಗೆ ಮಹತ್ತರವಾಯಿನ ಕೊಡುಗೆ ನನಾತ್ ಕೊರಿಯರೆ ಇನಿ ನಾರಾಯಣ ಗುರು ವೇದಿಕೆ ಈ ಭಾಗಡ್ ಸಿದ್ಧರ ಆತಂಡು ಇನಿ ಈ ಭಾಗಡ್ ಎಕಡೆ ಸತೀಶರ್ ಪನ್ಲೆಕನೆ ಪಿರವಡು ಇನ್ನು ಒಂಜಾತ್ ಜಾಗೆನೆ ಖರೀದಿ ಮಲ್ಪನ ಮುಖಾಂತರ ಇನ್ನು ಶಿಕ್ಷಣಗೆ ಬೋಡಾಪಿನಂಚಿನ ಬೇತೆ ಬೇತೆ ಇನ್ನು ಚಂದ್ರಾಸ್ ಪಂಡಿತ ಉಸ್ಲ ಪಂಡೇರು ಇನ್ನು ಶಿಕ್ಷಣ ಖಾಲಿ ಶಿಕ್ಷಣ ಮಾತ್ರತ್ ವೃತ್ತಿ ಶಿಕ್ಷಣ ಕೊರ್ನಾಡ ಅಗಳ ಸ್ವಾಭಿಮಾನದ ಬದುಕನ್ನು ತೂಯರಿಗೆ ಸಾಧ್ಯ ಅಂದ ಪನಪನ ನೆಟ್ಟಡೆ ಅವ್ರ ಉಲ್ಲೇಖ ಮಲ್ತ ಖಂಡಿತವಾದಲ ಇನ್ನು ವಿಸ್ತೃತವಾಯಿನ ಒಂಜಿ ಜಾಗೆಯನ್ನು ಖರೀದಿ ಮಲ್ಪನಂಚಿನ ಆ ಸಂದರ್ಭಡು ಮಾತೆರೆಲ್ಲ ಸಹಕಾರನ ಜೊತನ್ನ ಮುಖಾಂತರ ನಮ್ಮಲ ಸಹಕಾರ ಖಂಡಿತ ಉಂಡೊಂದು ಈ ಸಂದರ್ಭಡು ಪನೊಂದು ನನ್ನದ ದುಂಬದ ಕಾರ್ಯಕ್ರಮ ನಿಕ್ಲೇಕ್ಕೆ ಪರಿಪೂರ್ಣವಾಯಿನಂಚಿನ ಸಹಕಾರ ನಮ್ಮಲ ಉಂಡು ಮಾತೆರಡಲ ಸಹಕಾರನ ಯಾಚಿಸವನ ಮುಖಾಂತರ ಕಾರ್ಯ ನಮ್ಮ ಮಾತಾ ಮಲ್ಪುಗಾಂದ್ ಈ ಸಂದರ್ಭಡು ಪನೊಂದು ಏನಿ ಈ ಒಂಜಿ ಧರ್ಮದ ಕಾರ್ಯಕ್ರಮಡ್ ಲೆತ್ತದ ನಡು ಪಾತೆರ ಅವಕಾಶ ಮಲ್ತುಕೊರನಂಚಿನ ನಾರಾಯಣ ಗುರು ಧ್ಯಾನ ಮಂದಿರ ಬೊಕ್ಕ ಕೊಲ್ಯ ಬಿಲ್ಲವ ಸಂಘದ ಮಾತಾ ಪದಾಧಿಕಾರನಕ್ಲೆಗೆ ಮೊಲ್ ಸೇರಿದಂಚಿನ ಮಾತಾ ಆತ್ಮೀಯರಿಗೆ ವಂದನೆ ಸಲ್ಲಿಸದು ಎನ್ನ ಪಾತ್ರವಂತವೇ. ಜೈ ಹಿಂದ್ ಜೈ ಭಾರತ್. ಕರಿನ ಅವೇತ ವರ್ಷದಿಂದ ಬ್ರಹ್ಮರ್ಷಿ ನಾರಾಯಣ ಗುರು ಮಂದಿರದ ಈ ಒಂಜಿ ಕೊಡಿ ಅಡಿಟ್ ಹಿರಿಯಕುಲು ಮಲ್ತದ ಪಾರ್ದನ ಚಿಂತನ ಉಂಡು ಮಲ್ತನ ಸಂಪ್ರದಾಯ ಗುರುಕುಲ್ನ ಪುಟ್ಟು ಬರ್ಬ ಕ್ರಮ ಪ್ರಕಾರವಾರ್ದು ವರ್ಷ ಬಾರಿ ಗೌಜಿ ನಡತೊಂದುಂಡು ಈ ವರ್ಷಲ ಅವೇನು ನಮ್ಮ ಈ ಮಹತ್ತ ಸಮಾಜದ ಬಿನ್ನೆರೆನ ಒಟ್ಟು ಸೇರಿಗೆಡು ಬಾರಿ ಅರ್ಥವತ್ತಾದ ನಮ್ಮ ಆಚರಣೆ ಮಲ್ತೊಂದುಲ್ಲ
ಗುರುಕುಲ್ನ ಬರ್ಬಗು ಪೊರ್ತುಗು ಇತದ ಪೊರ್ಲುಡು ಮಲ್ತುಕೊರ್ನಂಚಿಂತನ ಮಾತ ಬಿನ್ನೆರೆಗ ಸೋಲೈತದ ಸೊಲ್ಮೆಲೆನು ಸಂದಾಯ್ತ ಮನ್ಪಾಯರ ಬರೋಂದಲ್ಲೇರು ನಮ್ಮ ಸಂಸ್ಥೆದ ಪ್ರಧಾನ ಕಾರ್ಯಂತರಾಯನಂಚಿನ ಈಶ್ವರ್ ಸುವರ್ಣ ಕಣ್ಣೀರ್ ತೋಟ ಸಮಾರಂಭದ ಕೊನೆಯ ಹಂತೋಡು ನಮ್ಮಲ್ಲ ಇತ್ತೆ ಧನ್ಯವಾದ ಸಮರ್ಪಣೆ. ನಮ್ಮ ಈ ಕಾರ್ಯಕ್ರಮಡು ಅನಿವಾರ್ಯ ಕಾರಣದ ಹತ್ರ ರೆಡ್ಡಿ ಮೂಜಿ ಜನ ಅತಿಥಿ ನಗಲು ಭಾಗವಹಿಸಿರ ಆತಿಜಿ ಆ ನೆರೆದ ಹತ್ರ ನಮ್ಮ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಂತಿರೇನಿ ನಮ್ಮ ಶ್ರೀಯುತ ಶಿವಾನಂದ ಕಾಚರ್ ಅವರಿಗೆ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಮಹಿಳಾ ಮಂಡಲ ಅಂಜನೆ ಯುವ ವಾಹಿನಿದ ಪರವಾದಿ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತಂದಿಲ್ಲ. ಅಂಚೆನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸುವಂಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಮೆರೆಗಿಲ ನಮ್ಮ ಮಾತಾ ಸಂಸ್ಥೆದ ಪರವಾದಿ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತಂದಿಲ್ಲ. ಅಂಚೆನೆ ನಮ್ಮ ಗುರುವರಿಯರ್ನ ಸಂದೇಶದಂಚನೆ ಸೌಹಾರ್ದಡು ಉಪ್ಪಡು ಪನ್ಪುಣಂಚಿನ ನಮ್ಮ ಸಮಾಜಗೂ ಊರಿಗೆ ತೆರಿಪವನಂಚಿನ ಭಾವನಿರ್ದಾತ್ರ ಈ ಒಂದು ಕಾರ್ಯಕ್ರಮಗೂ ನಮ್ಮ ಪೆರ್ಮಣ್ಣೂರು ಚರ್ಚಿದ ಫಾದರ್ ಐನ ಶ್ರೀಯುತ ಫಾದರ್ ಸಲ್ದಾನ ಮೆರಿನ್ ಲೈದ ಅರೆಗಿಲ ಸಂಸ್ಥೆದ ಪರವಾದಿ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತಂದು ಅಬ್ದುಲ್ ರಶೀದ್ ಸೈಯದ್ ಮದನಿ ದರ್ಗಾ ಅಧ್ಯಕ್ಷರು ಮೇರೆಗಿಲ ನಮ್ಮ ಮಾತಾ ಸಂಸ್ಥೆ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಗುರು ಸಂದೇಶ ಕೋರಿದ ಬೈದ್ಯರಿ ಶ್ರೀಮತಿ ವಿಜಯಲಕ್ಷ್ಮಿ